ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ. ಮಾಣಿಕ್ಯವೀಣಾಮುಪಲಾಲಯಂತೀ ಮದಾಲಸಾ ಮಂಜುಳವಾಗ್ವಿಲಾಸ ಮಾಹೇಂದ್ರ್ಯ ನೀಲದ್ಯುತಿ ಕೋಮಲಾಂಗೀ ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ, ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ. ಸ್ವಾಗತ ಸುಸ್ವಾಗತ. ಮಧೂರು ಶ್ರೀ ಮಹಾಗಣಪತಿ, ಕಲಾಮಾತೆ ಶ್ರೀ ಶಾರದಾಂಬೆ, ಕಣಿಯೂರು ಶ್ರೀ ಚಾಮುಂಡೇಶ್ವರಿ, ಕಡಂಬಾರು ಶ್ರೀ ಮಹಾವಿಷ್ಣುಮೂರ್ತಿ, ಉದ್ಯಾವರ ಮಾಡ ಶ್ರೀ ಅರಸು ಮಂಜಿಷ್ನಾರ್ ದೈವಲು, ಕಾಜೂರು ಶ್ರೀ ಮಹಾಗುಳಿಗ ದೈವ, ಅರಿಯಾಳ ಶ್ರೀ ಮಲರಾಯ ಬಂಟ ದೈವಲಿನ ಮನಸಾರೆ ಸುಗಿತೊಂದು ತುಳು ಹಾಸ್ಯಮಯ ನಾಟಕ ಆರು ಪಲ್ಲೆಕ್ಕ. ತೆರಿಯೊನುಲಾ ತೆರಿಯೊನುಲಾ ಏ ಪೊಲ ಆಪುಜಿ ಎನ್ನಿ ಲೆಕ್ಕ. ನೆನೆತೊನುಲಾ ನೆನೆತೊನುಲಾ ಆಪುಜಿ ನರಮಾನಿ ಪಂಡಿ ಲೆಕ್ಕ. ಏ ಆಸೆನೇ ದುಕ್ಕೊಗು ಮೂಲ ಪನ್ಪಿನ ಪಾತೆರ ಕೇನ್ಲ. ನಲಿಪುವ ನಮ್ಮ ಭೂಮಿಡು ಮಾತಲ ಆರು ಪನ್ಲೆಕ್ಕ. ಮಿತ್ತು ಇತ್ತಿನಾರಿನ ಸೂತ್ರ ತೆರಿದಿಜ ಅವೇನು ಮಾತ್ರ. ಬದುಕುವ ಈ ಭೂಮಿಡು ಮಾತಲ ಆರು ಪನ್ಲೆಕ್ಕ. ತೆರಿಯೊನುಲಾ ತೆರಿಯೊನುಲಾ ಏ ಪೊಲ ಆಪುಜಿ ಎನ್ನಿ ಲೆಕ್ಕ. ಆರು ಪನ್ಲೆಕ್ಕ, ಆರು ಪನ್ಲೆಕ್ಕ, ಆರು ಪನ್ಲೆಕ್ಕ, ಆರು ಪನ್ಲೆಕ್ಕ. ತರಕು ಮೈತಿ ನೀರು ಎಪ್ಪೋಲ ಕಾದುகு ಜಪ್ಪು ತೂವನ್ಲ. ಬದುಕುದ ರೀತಿ ನೀತಿನ ತೆರಿದು ಬದುಕೊನ್ಲ. ನಮ್ಮ ಮಲ್ತಿ ಪಾಪ ಪುಣ್ಯೋದ ಕರ್ಮೋದ ಫಲನು ಪೂರ ತಿಂಪುನಿ ಸಂಬಂಧೋಡು ಏರು ಏರೇರ. ಇತ್ತಿ ಸೊತ್ತು ನಮ್ಮ ಒತ್ತು ಯಾನು ಎನ್ನ ಪನ್ಪಿನತ್ತು. ಏ ಇತ್ತಿ ಸೊತ್ತು ನಮ್ಮ ಒತ್ತು ಯಾನು ಎನ್ನ ಪನ್ಪಿನತ್ತು. ಆಂಡಲ ನನ್ನ ತೆರಿಯೊನು ಮಾತಲ ಆರು ಪಲ್ಲೆಕ್ಕ. ತೆರಿಯೊನುಲಾ ತೆರಿಯೊನುಲಾ ಏ ಪೊಲ ಆಪುಜಿ ಎನ್ನಿ ಲೆಕ್ಕ. ನೆನೆತೊನುಲಾ ನೆನೆತೊನುಲಾ ಆಪುಜಿ ನರಮಾರಿ ಪಂಡಿ ಲೆಕ್ಕ. ಏ ಆಸೆನೇ ದುಕ್ಕೊಗು ಮೂಲ ಪನ್ಪಿನ ಪಾತೆರ ಕೇನ್ಲ. ನಲಿಪುವ ನಮ್ಮ ಭೂಮಿಡು ಮಾತಲ ಆರು ಪನ್ಲೆಕ್ಕ. ಮಿತ್ತು ಇತ್ತಿನಾರಿನ ಸೂತ್ರ ತೆರಿದಿಜ ಅವೇನು ಮಾತ್ರ. ಬದುಕುವ ಈ ಭೂಮಿಡು ಮಾತಲ ಆರು ಪನ್ಲೆಕ್ಕ. ತೆರಿಯೊನುಲಾ ತೆರಿಯೊನುಲಾ ಏ ಪೊಲ ಆಪುಜಿ ಎನ್ನಿ ಲೆಕ್ಕ. ಆರು ಪಲ್ಲೆಕ್ಕ, ಆರು ಪಲ್ಲೆಕ್ಕ, ಆರು ಪಲ್ಲೆಕ್ಕ, ಆರು ಪಲ್ಲೆಕ್ಕ. ಡ್ರೈವರ್ ಸುಧಾಕರಿ ಯಾನೇ ನಿನ್ನ ಸಾಧನೆ ಕಾತೋದಿದ್ದೆ. ಏನಂದ ಬರ್ರೆ ಬಂದದು ಐದು ರೂಪಲ್ ಪಣಿಯರ್ ಪೋಂಡ ವಿಷಯ ಮಸ್ತ್ ಉಂಟು. ಕೇನ್ನಾಥ ಪುರ್ಸೊತ್ತು ಎಂಕುಲನು. ಸರಿ, ಅಪ್ಪಗೆ ಅಲ್ಲಿ ವಿಷಯಕ್ಕೆ ಬರುತ್ತೆ. ಯಾರು ಸಿಟ್ಟಿಟ್ಟು ದೇವಸ್ಥಾನದ ಕೈತಲ್ಲಿ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಓಪನ್ ಮಾಡ್ತಾ ಇದ್ದಾಗ ಈ ನಿನ್ನ ಸಂಘಟನೆಯ ಜವಳಿಯನ್ನು ಸೇರಿಸಲು ಪ್ರತಿಭಟನೆ ಮಲ್ಪರೆ ಅಂದಿ ಅಂದಿ ಪವಿತ್ರವಾದ ಕ್ಷೇತ್ರ ಅಪವಿತ್ರ ಬಂದ್ರೆ ಈ ಸುಧಾಕರಿ ಜೀವ ಹಿತ್ತಲಾಟ ಬಿಡೈ. ದೈವ ದೇವರ ತಂದು ಆ ಗುಂಡೊಡಿತರ ಕಲ್ಲು ಕೈ ಮುಗಿ ಬರ್ತಾ ಈಗ ಚೂರದ ಬುದ್ಧಿ ಬುದ್ಧಿ ಉಂಟಾಗಲಿಕ್ಕೆ. ನಾಗರಾಜರ ಗುಂಡೊಡಿತನ ಕಲ್ಲಡು ಕಲಾಕಾರನಿಗೆ ದಿಂಜಿನದೆ ಇನ್ನು ಈರು ವರಿದರೆ ಯಾರು ವರಿದ ಈ ಸಮಾಜ ವರಿದಂದು. ಸುಧಾಕರ, ದೈವ ದೇವರು ಬಂದು ಬೊಬ್ಬೆ ಪಾಂಡ ಪಂಜಿ ದಿಂಜಲ್ಯ ಕಾಲಕು ತಕ್ಕ ಕೋಲ ಕಟ್ಟೋಡು. ಕಾಲకు ತಕ್ಕ ಕೋಲ ಕಟ್ಟಲು ಬಂದು ಏಸಿಗೆ ತಿಂದು ಬದುಕಲು ಸಾಧ್ಯ ನಾಗರಾಜ. ಸುಧಾಕರ, ಏನ ಪಾತ ಒಂದು ಬಂದು ಅಕಲುಂಡ ಏನಕ್ಕೆ? ಅಕ್ಕಲುಂಡಿ ಅಕ್ಕಲುಂಡು ಈಲ ಬೈದ ಅಪ್ಪನ ಬಂದಿದ್ದೆ ಯಾಲ ಬೈದ ಅಪ್ಪನ ಬಂದಿದ್ದೆ ನಂಗೆ ಮುಲು ದಾಳ ವ್ಯತ್ಯಾಸ ಇಜ್ಜಿ. ಉಂಡಿಯ ಉಂಡು ವ್ಯತ್ಯಾಸ ಯಾರು ಪಂಡಿನ ಹಳ್ಳಿದ್ದ ದಿಲ್ಲಿ ಮುಟ್ಟ ನಡಪಡು ಪಂಚಾಯತ್ ಮೂಲ ನಡಪಡೆ. ನಾಗರಾಜರೇ, ಈ ಸಮಾಜಡು ಈರು ಪನ್ನಕ ಯಾವ ಪನ್ನಕ ಓ ಉಲ ನಡಪುಜಿ ಅವು ಏಳು ಪನ್ನಕ ನಡಪನ ಬಂದು ಹೊತ್ತು ಬಂದಾಗ ಹೊತ್ತಾವು. ಹೊತ್ತು ಬರ್ತಾ ಬರ್ತಾ ಮೆಟ್ಲೆ ಪುರ ಹೆಚ್ಚಿನ ರಜೆ ಓ ರಣೆತ್ತ ಮಾರಿ ಇನ್ನು ನಾಗರಾಜ ಒಟ್ಟು ಅಂತೀನಿ ಹೆಚ್ಚಿನ ಏಡಗಿಂದಿನಿ ದಲಿತ ದಲಿತ ಕೆಂಡ ಬೊಕ್ಕ ಮೂರು ಮ್ಯಾನೇಜರ್ ಆಗಿ ಮೆತ್ತ ಕೂದಾಡ ಹೆಚ್ಚಿನ ದನಿ ಮಾವು ನೇರ ನಿಕಲ ಮೂರು ಮೂರ ಕೆಂಡ ದನಿ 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 ಮತ್ತೆ ಅದೇ ತಾನೇನು? ಓ. ಹಾ? ಅದು ದಲಿತ ಕೇಂದ್ರ ರಜಾಂಡ ರಜಾ ನಮ್ಮ ಸೇಕರೆ ಟ್ಯಾಂಕರ್ ಡ್ರೈವರ್. ಅಂದ ಅಂದ. ಅಲ್ಲ, ಗಡಿಗಟ್ಟ ರಜೆ ಅಂತ ನೈಕ್ ದನಿ ಬಂದ್ಬಿಡಿ ಗಡಿಗಟ್ಟ ರಜೆ ಮಲ್ಪೊಚ್ಚು ಮಾರ ನಿಕ್ಲೆ ಬೊಕ್ಕ ಸಂಬಳ ಕೊಟ್ಟು ಬಣ್ಣ ಬೊಕ್ಕ ಒಬ್ರು. ಈ ಅಜ್ಜ ನಿಕ್ಕಂತೆ ಸಾರಿ ಕಟ್ಟು ಬೇರೆ ಬಂತು ಜನ ಆತ್ಮರ್ತು ತಕ್ಕೊಡು. ತೊರ್ತುದಕ್ಕಿರ ಅಂದದ ಫುಟ್ಬಾಲ್ ಎದುರು ಮಾತಾಡಿ. ಹೊಸದ ಮೂರು ಮೂರು ಹೊಸದ ಇನ್ನೇ ಪುಡಾಡಿ ನೀನು ದಡವಡ ಪುಡ ಉಂಟಾ ಪುಡಾಡಿ ನೀನು. ಹೌದಾ ನೀ ಮಾಲ ಬಟ್ಟಗೆ ತೂಗೊರ್ನೆ ಬುಡ ಒಂದೇ ಪೋಯಿ ಮಾತ ಗೊತ್ತು ಖಂಡಿತ ಬಕ್ಕೆ ಕಿವಿ ಓದ್ತಿದೆ ಬತ್ತಕ್ಕೆ. ಅದು ಮೀನು ಇಂಜಿ ಸಾವಿರದ ಮ್ಯಾನೇಜರ್ ನಂದ ಜಾಬ್ಸ್ ಬೇಕು. ಏಕೆ ಮ್ಯಾನೇಜರಿ? ಒಕೆ ನಾಗರಾಜ ಕ್ಲಾಸ್ ಮಾಡಿದ್ರೆ ಮ್ಯಾನೇಜರ್ ಅದ. ಕೇಸ ಇಂಕ ಒಂಜಿ ಗಡಿ ಗಡಿ ನೆನಪಂತೊಂದು ಪ್ಲೇ ಯಾನ್ ಮ್ಯಾನೇಜರ್ ಆತ ಮುಲ್ತ ಇಲ್ಲದ ಬೇಲೆ ಆತ ಲಾರಿ ಕ್ಲೀನರ್ ಇಲ್ಲ ಗೊತ್ತ. ವಂಡೇಜಲ್ ಮ್ಯಾನೇಜರ್ ಅಂತೇನೆ ಮಾತೆಲ್ಲ ಮ್ಯಾನೇಜರ್ ಮ್ಯಾನೇಜರ್ ಕೊಂಚ ಬೇಜಾರು ಉಂಟು. ಈತ ಪೊರ್ಲದ ಮ್ಯಾನೇಜರ್ಗೆ ಪ್ರಾಯ ನಲ್ಪ ಕರಿನಲ್ಲಿ ನನ್ನ ಮದ್ಮೆ ಆಗ್ತೈತೆ ಅವೇ ಬೇಜಾರು. ಮದ್ವೆ ಸೇರಿ ದೆಪ್ಪರಲ್ಲಿ ಈಗ ಕುದರಿಂಚಿ. ಎಣ್ಣೆ ಹೋದರೆ ಏನೇ ಗೊತ್ತಿದೆ ಪುದು ಕೇಸ ಇದೆ. ಪೊದು ಕೇಸರೆ. ಹಾ. ಇನಿ ಮುಟ್ಟ ಏರೆಗಂಡ ಒಂಜಿ ಪೊದು ಮಾಲ್ತಾರೆ. ಏರೋಡ್ನುವೆ ಇನಿ ಮುಟ್ಟ ಏರೆಗಂಡ. ಏರೋಡ್ ನೀವು ಪೊದು ಏರೆ ಬಂತು. ಐಶ್ವರ್ಯ ಇಲ್ಲ ಅಭಿಷೇಕ್ ಇಲ್ಲ ಪೊದು ಅಂತ ನೇರ್ಮೆ. ಹೆಚ್ಚಿನ ಕೋಡೆ ರಾತ್ರಿ ಅಭಿಷೇಕನ ಹೋಗಿ ಗೌರ್ಮೆಂಟಿಗೆ ಕಂಡನಿ ಹುಡುದಿ ಭಯಂಕರ ಗಲಾಟೆ ಭಯಂಕರ ಗಲಾಟೆ ಅಂದ್ರೆ ಗೌರ್ಮೆಂಟಿಗೆ ಫೋನ್ ಒಂದೇ 12 ಗಂಟೆ ರಾತ್ರಿ ಹೊಟ್ಟೆ ಮಾತಿರ್ದೆ ಅಂಚೆಂಟು ಒಂಜಿ ಸಮಾಧಾನ ಅಂತದ್ದು ಒಂಜಿ ಇನ್ನೊಂತದ್ದು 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 ಬಿಡಿ. ಸಮಾಧಾನ ಅಂತ ಅತ್ತಿ ಈ ತಕ್ಲಿಗಳ ಗಲಾಟೆ ಆಗುಂಟು. ಗಲಾಟೆ ಅವು ಖುಷಿ ದೇಶ ಅತ್ತಿ ಇದು ಗಲಾಟೆ ದಾರಿಗೆ. ಹೆಚ್ಚಿನ ಒಡ್ಮೆ ಈ ಗಲಾಟೆ ಒಂಜಿ ಎಂಚಿ ಅಭಿಷೇಕ ಪಾಪ ಮಾಡ ಬಯ್ಯ ಮುಟ್ಟ ದೊಂಬುಡು ಕಲ್ಲಿಗೆತ್ತದು ಇಲ್ಲದೆ ಬಂದಾಗ ಬೊಡೆದಾಯಿನಾಲ್ ಒಂಜಿ ಗಂಜಿ ದೀಜಿನ ಎಂಚಿನ ಇಲ್ಲ ವೆಚ್ಚ ಜಂಬೆ. ಅಭಿಷೇಕ್ ಕಲ್ಲಿಗೆ ಇಲ್ಲದೆ ಬಂದಾಗ ಹೋಗ. ವಾ ಅಭಿಷೇಕ್. ಹ? ವಾ ಅಭಿಷೇಕ್. ಅಭಿಷೇಕ ನಮ್ಮ ರಾಮಣ್ಣ ನಮಗೆ ಅಂದ್ರೆ ಐಶ್ವರ್ಯ ಇರು. ಐಶ್ವರ್ಯ ನಮ್ಮ ಮೀನುಮಾರನ ಪೂಮಕ್ಕನ ಮಗಲ್ಲ. ಈ ರಕ್ಷೆಗೆ ಫೋನ್ ಮಾಡ್ಕೊಂಡು ಎತ್ತು ನಾನು ಒಂಜಿ ಮದುವೆ ಅನ್ಬಿಟ್ಟೆ. ಏರೋಡ್ ನಿಕ್ಕೆ ಬದುಲು ತಿಂದು ನಿಕ್ಕದ ಬಣ್ಣ ಸರವಡ ಒಂಜಿ ಕೊಂಡು ಹೋಯ್ತು ನಾನು. ಹೌದಾ? ಅವ ಆ ಮಾತ ಬಣ್ಣು ಬಲ್ಲ ಕಾಲು ಬಿಟ್ಟು ಬಿಡುತ್ತಾರೆ. ಹಾ, ಹಾಲು ಬಡ್ಸೋಡಿ ಎಂಗಿಲ್ಲ ದಾಯನ್ ಗೊತ್ತು ಅದು ಅದು ಬೊಣ್ಣ ಕೊಡಿದೆಗಳು ಬಣ್ಣಗ ಮಾರ ಈ ಅಕ್ಲಿನ ಇಂಚೆ ಉಂಚಿನ ಇಂಚೆ. ಆ ಸರವಡು ದಾದ ಕೇಸಣ್ಣ ಇತ್ತ ಬಣ್ಣ ಕಟ್ಟಕಲ್ ಬಣ್ಣಗ ಅಂಚ ಆನದ ಆನ ಕಡೆ ತಕ್ಕ ಇಂಬೆ ಆನದ ಒಂಜಿ ಎಂಚ ಪೊಡು ಡೀಸೆಂಟ್ ತೋಜಾಡ್ದ ಅಂಚ ಆನ ಒಂಜಿ ಡೀಸೆಂಟ್ ತೋಜಾಡ್ ಬಂದ ನಾನು ಸರವ ದಲ್ಪ ಗೇಟ್ ದಲ್ಪ ಇಂಚ ಒಂತೀನಿ. ಇನ್ನಿನಗಲ ಕುಟುಂಬದ ಅಗೇಲು ಹೋಗ್ತೀನಿ ಅಂದವ ಅಂದವರು ಒಂದು ಎರಡು ಹೌಸ್ ಐದು ಮಕ್ಕಳು ಈಗ ಮಂಗಲ ಇಂಚು ಬೊಣ್ಣದ ಬೇಜಾರು. ಇತ್ತ ಖುಷಿ ಆಗಲ್ಲ ಹೆಣ್ಣು ನಗ. ಏತ ಗುದ್ದಿ ಈತ ಗುದ್ದಿ ಗುದ್ದಿ. ಬರ್ಕೊಂಡು ಗೊತ್ತೇ ಇರುತ್ತೆ ತಟ್ಟೆರೆ ತಟ್ಟೆ ನಿಕ್ರಡ್ ಬಿಡ್ತೀವಿ ಅವು ಈ ಬಡ್ಸೊಣ್ಣಿ ಉಂಡು ಕಥೆ ಉಂಟು ಕೇಳಿ ಅಲ್ಲಿಂದ ತೀಯತ್ತೇನು ಎಂಕ ಆಲಿಸ್ತಾ ಇಲ್ಲ ಅಲ್ಲಿಗ್ಲೇ ಅನಿಸ್ತಾ ಇಲ್ಲ ಇಲ್ಲದಾಗ್ಲೇ ಆಗಲೇ ಇಲ್ಲದಾಗ್ಲೇ ಪುಡಿಸ್ತಾ ಇಷ್ಟದ ನನ್ನ ಮದ್ಮೇನೆ ಅಂಚೆ ಮದ್ಮೆ ಬಂದು ಯಾಂದ ಮಂಡ ಅಲ್ಲ ಜಾತಕ ಅನ್ಕೊಂಡು ಗುರುಜಿಲ ತೋಜೆ ಜಾತಕ ತೂಯಿನ ಗುರುಜಿ ಒಂಜೆ ಬಂದ ತಕ್ಕ ಈ ಪುಣ್ಣನ ಮದ್ಮೆ ನೀನು ನಟದಿನ ಮಗ ಏನು ಮಾರ ಆತ್ಮಲ್ಲ ಗುರುಜಿಯರು ಗುರುಜಿ ಗೊತ್ತಿಜಿ ಕಾಂಡಿ ಹೇಳ್ಕಂಡೆ ಠೀಡೋರ್ ಪೇರ್ ಮಾರೆ ಶ್ರೀ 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 ಮಾರ್ತಾಂಡ ಗುರೂಜಿ ಆಜನ ಏಸು ಲಾಜಿಡು ಹೋದ ಹೋದ ಆಜಂಡ ಜಾತಕ ದೈವಾದ ಮಾರೆ ನಿಕ್ಕ ಮಗ ಪೊಣ್ಣು ಸೆಟ್ ಆರುಂಡ ಆಜ ನೇರ ಗೊತ್ತಿರ ನಿಕ್ ಗುರುಜಿ ಒಂತೆ ಸಮಯ ನಿನ್ನಲಾಕ ನೆನ್ನ ಪಿರೋಡ್ ಬತ್ತಂದು ಕೊಂಚ ಪೊಜುವ ಪಿಳ್ಳಿಗೆ ಸೌಂಡ ಕೊಂಚ ಪೊಜುವ ಪಿಳ್ಳೆ ನಟೇರು ಗೊತ್ತರ ಗುರುಜಿ ಪೊಣ್ಣು ದೈವ ಅಖಂಡ ಬ್ರಹ್ಮಚಾರಿಗೆ ಅವು ತಿಕ್ಕದ ಹೇಳ್ಬೇಕಾದ ಸೈಬುಣವಾಗ ಅಂಚೆ ಒಂಜಿನ ಸೆಟ್ ಆದ ಲಾಸ್ಟ್ ಸೋತು ಸುಣ್ಣ ಅದು ನಟ ಇರುಗಿದೆ ಇತ್ತ ಎಂಡ್ರಿಂಗಿನ ಕಂಡ ನಿನ್ನ ಬಂಡ ಅವರ ನಿಕ್ಕೊಂದು ಇಸಾನ್ ಪ್ಯಾನ್ ಈ ಗುರುಜಿನ ಕೈತರ ಬೇರೆ ಇಲ್ಲಿ ಗುರುಜಿನ ಸುದ್ದಿಗೆ ಬೇರೆ ಇಲ್ಲಿ ಯಾರ ನಡೆ ಹೋಗುಜಿನ ಒಂಜಿ ತಿಂಗಳ ಬೋದು ನೀ ಕ್ಯಾಮಲ್ ತೋರು ಕೇಸಣ್ಣ ಒಂದ್ ತಿಂಗಳಲ್ಲಿ ಎನ್ನ ಮದ್ವೆ ಬರ್ನ ಗುರುಜಿ ನಡೆ ಬಿಡ್ಲೆ ಎನ್ನ ಇಲ್ಲ ಗ್ಯಾಮ್ ಒಕ್ಕಲ್ ಎಣ್ಣೆ ಇಲ್ಲ ಪಾಡದ ಕೊಟ್ಟು ನಂದ ಅಂಜ ಬರೋ ಹೆಂಗೆ ಧೈರ್ಯ ಇರ್ಪುಜಿ ಗುರುಜಿ ನಡೆ ಹೋಗ ಹೆಂಗೆ ಅಂಜ ಒಟ್ಟರೆ ಸೊಂಡ ಹೆಂಗೆ ನಂಬಿಕೆ ಆಡ್ಪುಜಿ ಎಣ್ಣೆ ಎದುರುಡು ಅಮ್ಮೆರ ತರ ಕೈ ಇದ್ಕೊಂಡು ಇತ್ತದ ಕಾಲ ಅಂಚ ಅದು ನಂಬಿಕೆ ಹೋಯ್ತಲ್ಲ ಬಿತ್ತು ನಂಬಿಕೆ ವಿಶ್ವಾಸ ಬರೋದು ಅಣ್ಣ ಅಣ್ಣ ಇತ್ತೆ ಯಾ ನಡೆ ಗುರುಜಿ ನಡೆ ಹೋಗುಜಿ ಅಮ್ಮೆರ ಮಿತಾಜ ಅಣ್ಣ ಯಾನ್ ನನ್ನ ಆ ಗುರುಜಿ ನಡೆ ಹೋಗುಜಿ ಮುಗಿಜ ಯಾ ನಿನ್ನ ಅಮ್ಮೇನೆ ಅಮ್ಮೆ ಚಿತ್ತಿಂಗ್ ಅರಿಂಚಿನ ತೆರೆ ಕೈ ಲಗಡಿ ಕೊಡಿಯಣ ನಾವು ಕೂಡ ಸೈ ಎಡೆ ಇತ್ತದ ಇತ್ತದ ಪೊಂಡ್ಲೆ ಉಂಡತ ಇತ್ತದ ಪೊಂಡ್ಲಿಗೆ ಆಣು ಸ್ಟೈಲ್ ಬೋರ್ಡಿಗೆ ಆಣು ಸ್ಟೈಲ್ ಬೋರ್ಡ್ ಇನಿ ಉಂಟೆ ನನ್ನ ಪರ್ದೆ ತೂತಿನತೆ ಪಿರಿತು ತೂತಿ ಯಾನ್ ಸ್ಟೈಲ್ಗೆ ಏರು ಬನ್ನಿ ಅಪ್ಪೆ ಅಪ್ಪೆ ಪೆದ್ದಿನಗ್ಲಿಗೆ ಪೆರುಗುಡಲೆ ಬೋರ್ಲಿ 500 ಪಂಡು ಸುಖೈಜಿ ನಾ ಇತ್ತದ ಪೊಂಡ್ಲಿಗೆ ಇಷ್ಟ ಇಷ್ಟ ಆಪುಡಂಜಕ್ಕೆಲ್ಲ ವಿಷಯ ಇದು ಇಂಜಿನ ಉಂಡ ಎಲ್ಲ ನಮ್ಮ ದೇವಸ್ಥಾನಗೂ ಪೋತು ತೀರ ಪೋತ ಎಲ್ಲ ಹೋಯ್ ನಾವು ದೇವಸ್ಥಾನ ಉಡ್ಲ ಉಡ್ನ ಕೊಡೋದ್ರ ಬೈಜೇರು ನಮ್ಮ ನಾಯಿ ಕಾತಲ್ಲ ಕಾತಂದುಲ್ಲ ಕಾತಂದುಲ್ಲ ಆಗ್ಲು ಬೈಜೇರು ನಮ್ಮ ಅಲ್ಪ ಬೊಣ್ಣು ಕೊಡ್ತೇವೆ ಬತ್ತೀರಿ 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 ಅವಾಗ ತೂದು ಒಂದು ಸ್ಟೈಲ್ ಇಟ್ಟು ತೂಂದ್ಲಾಗ ತೂದು ತೂಂದ್ಲಾಗ ಬತ್ತೀರಿ ಬತ್ತೀರಾ ಇದು ತುಯ್ಯೆ ತೂದಿಲ್ಲ ಮನೆ ಮನೆ ಈ ಇಂಕಿರೆ ದೇವಸ್ಥಾನ ಪತ್ರ ಬೇರೆ ಅಂಚೆ ಬರತ್ತಿದ್ದಂಗೆ ಅಂಚತ್ತವು ಒಂಜಿ ತೂ ಬತ್ತಿರದ ಇತ್ತಲ್ಲಿ ಬತ್ತಿರ ನಮ್ಮೊಂದು ಸ್ಟೈಲ್ ಅದು ಬತ್ತಿರ ತೂದು ತೂಯ ಮುಸುಂಟು ಕೊರೋನಾ ಬತ್ತಿಲ್ಲ ಒಂದು ಕೊರೋನಾ ಸ್ಟೈಲ್ ಒಂಜಿ ಸ್ಟೈಲ್ ಒಂದು don't care don't care ಬಲಾರು ಬತ್ತಿರದ ತೂದು ಸ್ಟೈಲ್ ತೂಂದ್ರಾಗ ಬಂತದ ಬೊಕ ತೂಂದ್ರಾಗ ಮಲ್ತದ ಸ್ಟೈಲ್ ಡಂಚಿಂಚಿ ನಡಪು ಜೋರು ಬಣ್ಣಗ ಇಲ್ಲದ ಕಕ್ಕುಸು ಇಲ್ಲ ಹೋಯ್ ಅಂಜತ್ತು ಮರ ಸ್ಟೈಲ್ ನಡಪರೆ ಸ್ಟೈಲ್ ಉಂಟು ಬಂದರು ರಾಮಸರ ನಿನ್ನ ಈ ಬಳತ ಬುಗೆಲ್ ಉಂಡದ ನಿನ್ನ ಬಲತ ಬುಗೆಲ್ ಅಷ್ಟು ಡಿಗ್ರಿ ಸೆಲ್ಸಿಯಸ್ ವಿತ್ತುಕೊಂಡು ఒక ಎಡತ ಬುಗಿಲ್ ಉಂಡದ ಐನ 30 degree Celsius down ಉಂಟು ఒక ಸೆಂಟರ್ ಪೊಸಿಷನ್ ಇಂಚ ದಿವೋಡು ಇಂಚ ಸ್ಟೈಲ್ ನಡಪು ಕಡೆ ಬಂತು ನಿತ್ತನತ ಒಂಜಿ ಆಂಧ್ರ ವಾಯ ಐನಕಲಕ ಪೋಂಡ ಇಂಕ ಆಂಧ್ರ ನಡಪುರ ಸ್ಟೈಲ್ ಬರ ಕಲ್ಕೊಟ್ಟಿದ್ದ ಜವನಿ ಕಲ್ಬೋಡು ಬೊಕೊಂಜಿ ಈ ದೇವರೇ ಕೈ ಮುಗಿ ನಿಂಜ ನಾನ ಸ್ವಾಮಿ ಓಲ್ ಬಾ ನಿಕ್ ದೇವರ ನಾಜ ಬೊಣ್ಣು ಸೆಟ್ ಇತ್ತವರ ಅಂಜತ್ತೆ ಮೇತೆ ಕೈ ಮುಗಿನಿಲ್ಲ ಜವನಿ ಸ್ಟೈಲ್ ಶುರು ಮಾಡಿದೆ ನೇಟ್ ಹೋತಲ್ಲ ಬಸ್ ಹೋತಲ್ಲ K S R T K S R T ಈ ಮಲಬಾರ್ ಕೇರಳ ಬಸ್ ಐಟ್ ಒಂಜಿ ಈ ಬಸ್ ಒಂಜಿ ಗಂಟೆ ಆಗುದು ಸೈಡ್ ಕಟ್ ಅಂಜನೆ ಕೈ ಮುಗಿನಿ ಗಂಟೆ ಇಂಚ ಒಪ್ಪುನದ ಕೈ ಮುಗಿಲ್ಲ ಅಂಜನೆ ಯಾನು ಭಯಂಕರ ಅಡ್ಡ ಬಡ್ದು ಮುಂಡವರು ಈ ದೂರ ಹಂಗಂದು ಕಲ್ ಕಲ್ತಂದು ಏತಿಲ್ಲ ಒಬ್ಬ ಎಲ್ಲ ಪೊಣ್ಣು ತೀರ್ಕೊಂಡಾಗ ಈ ಪ್ಯಾಂಟ್ ವಾಟರ್ ಅವೆಟ್ಟೆ ಅವೆಟ್ಟೆ ಸರ್ ಇದನ್ನ ಇಲ್ಲ ಪರಾತ್ ರೇಡಿಯೋ ಉಂಟಾ ಅದೇ ಈ ರೇಡಿಯೋ ಕೊಡ್ಲಿ ಆ ಪ್ಯಾಂಟ್ ಹೊಡ್ಜಿ ಅಮೀರ್ ಖಾನ್ನ P K picture ಲಕ್ಕ ಮಿಂಚ ರೇಡಿಯೋ ಗೊತ್ತಾ ಟೇಪ್ ರೆಕಾರ್ಡ್ ಹೌದೇ ಪಿರೋದ ಹಂಗೆ ಮರಲಾತಿರ್ನಿ ಅಂಜ ಬಣ್ಣದ ಈ ಪ್ಯಾಂಟ್ ಬಾಡ್ರಲ್ಲಿ ಬಂಡ ಇಂಚಿನ ಪ್ಯಾಂಟ್ ಬಾಡ್ರಲ್ಲಿ ಅಂದು ಇಂಜಿನ ಸಮ ತುಳಗ ಏತು ಜಾಂಬುಳಿಸ್ ಪ್ಯಾಂಟ್ ಸ್ಟೋರ್ ಬಂಡು ಒಂಜಿ ಇಂಟ ಲಾರಿ ಬಂಡು ಜೀನ್ಸ್ ಬಾಡು ಜೀನ್ಸ್ ಪದ ಪೆನೆ ನಾಲ್ ದಿನ ನುಂಗುಜಿಗೆ ನೋಡಿ ಜೀನ್ಸ್ ಬಾಡು ಬೊಕ್ಕುಂಜಿ ಈ ಬಾಡಿನ ಜೀನ್ಸ್ ಎಂಚೊಪ್ಪೊಡು ಬೊಂಡ ಇನ್ನ ಸೊಂಟು ಇತ್ತ ಜಾರುಂಡ ಬೂರ್ಂಡ ಇತ್ತ ಜಾರುಂಡ ಬೂರ್ಣ ಒಂಜಿ ವೇಳೆ ಜಾರುಂಡ ನಿಕ್ಕು ಅಂಚೆ ಪೂರ ಜಾರ್ ಜಿಮ್ಮೆವು ಅವನು ಸೆಂಟರ್ ಲಾಕ್ ಉಂಡದ ಮತ್ತೆ ಮತ್ತೆ ಬೆಲ್ಟ್ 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 ಬೊಗುಂಜಿ ಸೇ ಈ ಪಾಡಿನ ಜೀನ್ಸ್ 100 ರೂಪಾಯಿ ನಮ್ಮಲ್ಲಿ ಉಳ್ಳಾಯಿ ಪಾಡಿನ ಚಡ್ಡಿ ಮಾತ್ರ 300 ರೂಪಾಯಿ ಪಾಡು. ಹೌದು ಜಾಕಿ ತೋಜೋಡು ಜಾಕಿ ತೋಜೋಡು ಕಿತ್ತೋ ಜೋಡು. ಬಾಕಿ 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 ತೋಜು ಅಲಕ್ಕ ಊರು ಅವತ್ತಿ ಬೇತೆ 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 ಸ್ಟೈಲ್ ಇಂಚಿನ ಕುಜಲ್ ಮರವು ಅವರ ಇತ್ತಿನ ಸ್ಟೈಲ್ ಯಾ ಸ್ಟೈಲ್ ನನ್ನ ಮಾತಿರ್ಲತ್ತೆ ಆ ತೆಲುಗು ವಿಚಾರ ಬಟ್ ದಂಡ ಬಟ್ ದಂಡ ನಿಕ್ಕರಡ್ಡು ಬೊಟ್ಟು ದಂಡ ಬೊಟ್ಟು ದಂಡ ವೀರ್ಯ ವೀರ್ಯ ಸ್ಟೈಲ್ ಹೊರಗಲ್ಕೊಂಡು ಅಂಚೆ ಬರ ಕುಜಲ್ ಅವು ಅಂಚೆ ನಾವು ಪ್ಯಾಸನ್ ಪೋಂಡವು ಪ್ಯಾಸನ್ ಇತ್ತೆ ಉಂಡತ ಇನ್ನ ರೆಡ್ಡಿ ಸೈಡ್ ಉಂಡತ ಇನ್ನು ಫುಲ್ ಕೆತ್ತು ಕಿತ್ತು ವೈಟ್ ಕೊಟ್ಟು ಎಂಗೆ ವೈಟ್ ಅಂಡ್ ಅವು ಸೆಲ್ಡ್ ಬರ ಕೆತ್ತುವೆರು ಇನ್ನು ರೆಡ್ ಸೈಡ್ ಕೆತ್ತಿದ್ದು ಈ ಮೇಟ್ ಬ್ರೆಜಿಲ್ ಬರ್ರು ಈ ಮೇಟ್ ಇಟಾಲಿ ಬರ್ರು ಬಜಿಲ್ ಓಕೆ ಬಜಿಲ್ ಓಕೆ ಮೇರ ಬದರ್ದೆ ಈ ಮೇಟ್ ಏರು ಓವ ಮೇರ ಬದರ್ರಿ ಇಟಲಿ ಇಟಲಿ ಅತ್ತಿ ಇಟಾಲಿ ಎಲ್ಲ ಪ್ರಾಬ್ಲಮ್ ಎಲ್ಲ ಇಟಲಿ ಮೇರ ಬದರ ಅವು ಪಿರೋಡ್ ಬರ್ರು ಒಳ್ಳೆ ಸ್ಟೈಲ್ ಚೇಂಜ್ ಉಟ್ಟೆಗಿನ ಮಗೆ ಮಗೆ ಇದು ಬರ ಕಲ್ಪೋಡು ಇದು ಬರ ಕಲ್ತ್ರ ನಿಮಗೆ ಗ್ಯಾರಂಟಿ ಪೊಣ್ಣು ಸಟ್ಟ ಅದು ಯಾನ್ ಒಂದು ರೂಪಾಯಿ ಪೊಣ್ಣು ತೂದ್ರೆ పంತು ಯಾವ ಆಡ್ಬು ಜಾಸ್ತಿ ಆಪುಂಡು ಐಗೆ పంತು ಕೈತಲ್ದೇನೆ ಮಾಕಲ್ ಎಡ್ಬುದ ಸರ್ಪ್ರೈಸ್ ಪೊಣ್ಣು ಪೊಣ್ಣು ಕಡೆದ ಪಂತಾರ ಊರು ಇನ್ನಿಸೆ ಪಂತೆ ಒಟ್ಟ ಬರ ದೈವದ ಆಗಲಿ ಓ ಬರದ ಜನಿ ಇಂಚೊಂಜಿ ಕುಲ್ಗಿತ್ತದ ಇಂಚೊಂಜಿ ಕುಸ್ ಫೇಸ್ಬುಕ್ ಮೂಜಲೆ ಕೈ ಹೌದು ಅವ್ನು ಆತನಾಗ್ಲಿ ಅಂದ ನಲ್ಪ ಸಲ ಸಂಬಳ ಮ್ಯಾನೇಜರ್ ಮ್ಯಾನೇಜರ್ ಒಂದೇ ಒಂಜಿ ಲಾರ್ ದೆಪ್ಪುನಟುಲ್ಲೆ ಒಂಜಿ ಲಾರ್ ದೆಪ್ಪುನಟುಲ್ಲೆ ಹೌದು ಅವು ಸುಮಾರು ವರ್ಷ ಅಂಡಿ ಪನ್ಪುಂಡೆ ದೈಜದ ಎತ್ತು ಅವು ಮಾಡಲ್ ಬೋತು ಈ ಬಂತು ಬೊಸ ತೊಯ್ದ್ರಿ ಇನ್ನು ಸಾಧಾರಣ ಓಕೆ ಆಯ್ತು ಎಲ್ಲ ಬೋದು ಪೊಣ್ಣನ್ ತೂಪುನು ಓಕೆ ಅನ್ಬಿಟ್ಟು ಬರ್ದು ನೀ ಕಿಸಣ್ಣ ಇತ್ತ ಪೊಣ್ಣು ಬರೋದು ಓಕೆ ಅನ್ನತ್ತ ಈ ವೈಕಲ್ ಜಾ ಪೊಣ್ಣನ ಜಾತ ಕೊಂಚ ಗೊತ್ತಾರ ಕೂಟ ಕೂಟ ಜಾತಕದ ಐತೆ ಎಲ್ಲ ಗುರುಜಿ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್ ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ Sun premium refine sunflower oil family star. ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ. ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ. 20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ. ಹಾಯ್ ಚಂದು. ಚಂದು ಎಂಚೊಲ್ಲ ಎಂಚೊಲ್ಲ ನಂಚಿನಕಲು ಇಪ್ಪುರೇಟೆ ಇನಿ ಅವೇತ ಪ್ರತಿಭೆಲು ಮೂಲೆ ಗುಂಪಾತೀನಿ. ಚಂದು ತುಲಾ ನಿನ್ನ ತಂಗಡಿಗೆ ಯಾರು ಪಂಪಿನಂತ ಬಂದೆ ಈ ದಾದ ಪಂಪ ಈ ದಾದ ಪಂಪ ಕೇಳಿ ಬಾಲೆ ನನದ ವಿಷಯ ನೀ ಯಾನು ಬಂತೆ ಕರೆಕ್ಟ್. ನನಗೆ ಹೆಚ್ಚಿನ ವಿಷಯ ಇತ್ತಲ್ಲ ಅವಿ ನೀರೇ ಪರಡು ದಾಯ ಬಲ್ಲೆ ಕೆಲವರಿಗಂತೂ ಪಂಪಿನಗಳು ಪಂಡನೇ ಅರ್ಥ ಬಿಂದೋಜೋಡು. ಹಾ ಡ್ಯಾಡಿ, ಕುಡೊಂದು ವಿಷಯ. ಎಲ್ಲಂಜಿ ದೀಪಾವಳಿ ಬರ್ತದೆ. ಈ ಸರ್ತಿದ ದೀಪಾವಳಿಗೆ ಎನ್ನ ಡ್ಯಾಡಿ ಕೊಂಚ ಗುಡ್ ನ್ಯೂಸ್ ಕೊರಡು. ದಾದ ಕೊಡು ಕೇನೆ ದಾಲಜಿ ಡ್ಯಾಡಿ, ಈ ನಮ್ಮದಲ್ಲಿ Mallika badminton state level select ಆಗ್ತದೆ. Okay done. Thank you daddy. ತುಲ ಮಗ ಇದು ದೂರ ಬಿದ್ದಾನೆ ಪ್ರಾಕ್ಟೀಸ್ ಅನ್ನ ಪೋಲಿ ದಾದ ಟೆನ್ಷನ್ ಇದೆ ಆರಾಮ್ಸೆ ಪ್ರಾಕ್ಟೀಸ್ ಮಾಡ್ತು ಬಲಿ ಡ್ಯಾಡಿ ಬಣ್ಣ next the badminton champion ಅವು ಏತ ಮಗ. Okay daddy, thank you, bye bye. Chandu ಯಾರು ಬಂದ್ಬಿಡು ಬಂಡೆ ಈ ದಾರ ಬಂದ್ಬಾ ಐನ ಆಟ ಬಂದ. ದಾದಣ್ಣ ಈ ದಾದ ಬಂದಿಲ್ಲ ಅಂಚೆ ನಾನು ಕಾಲೇಜ್ ಹೋಗ್ನ ಬೊಡ್ಚ ಸರಿ ಎಲ್ಲರದ ಬಗ್ಗೆ ನಾನು ಕಾಲೇಜ್ ಹೋಗುಜಿ ಈ ಬೇಲೆಗಳ ಪೋಚಿ. ಅಣ್ಣ ಈ ದಾದ ಬಂದಿಲ್ಲ ನಕ್ಕಣ್ಣ ಎಂಕ ಬೋಡದು ಈ ಏರೇರ್ನ ಕೈಕಾರ್ ಬತ್ತನ ಅಗತ್ಯ ಇಜ್ಜಿ. ನಿನ್ನ ಶ್ರಮದ ಫಲ ಉಂಡೆ ಪಂದಾಂಡ ಯಾನ್ ಏ ಪಗ್ಲ ಏರಗ್ಲ ಪೋಡಿಜಿ. ಈ ನಾಗರಾಜ ಸರಕ್ಕೆ ಈ ವಾತಾವರಣ ಈ ಊಟಕ್ಕೆ ಮಾತ್ರ ಕೊಡುವುದಿಲ್ಲ ರೀ. ಅದಕ್ಕೆ ಎನ್ನ ಪಾತ್ರ ಮೀರಿದ ತುಂಬ ಬಂದಿಲ್ಲ. ತೂರ್ವೆ ತೂರ್ವೆ ನೀನು ಓಡಿ ಬಿಟ್ಟ ತುಂಬ ಗೊಬ್ಬರ ಬಂದೆ ಯಾವ ತೂರ್ವೆ ಕೇಶವ ನಿನ್ನ ಮಗಲು ದದರ ಒಂದು ಗೊಬ್ಬ ಗೊಬ್ಬರ ಬಿದ್ದಾಡಿದಲ್ಲಿಯ ಆಟ ಪನ ಎನ್ನ ಪಾತ್ರ ಮೀರಿದ ಗೊಬ್ಬರ ಪಾಯಲ್ನಾಡ ಎಲ್ಲ ದಾನಿಗಾಲಿಗೆ ಗೊಬ್ಬರ ಬಂದು ಕೈ ಪದ ಪದಾರ್ಥ. ನಿಂಡೆ ಹೆಸರು ಬಂದ್ಕೊಂಡಾನೆ ನಿಂಡೆ ಹೆಸರು ಬಂದದ ಆಡ ಪಾತ್ರ ಬೋಜು ಬಂದು ನಿಕ್ಕದ ಪನ್ಪುಣ ಅರ್ಥ ಬುದ್ಧಿ ಆಡ ಪಾತ್ರ ಬೋಜು ಒಂದು ಅರ್ಥ ಆಗಿದೆ ನಿಕ್ಕೆ. ಮೂಕು ಮುಟ್ಟ ಗಂಗದ ಪಾರ್ದು ಮುದ್ದಾಗಿ ಬೊಬ್ಬೆ ಮಾಡೋರು ಅಕ್ಕಡ ಮುಟ್ಟಡ 5 ರೂಪಾಯಿ 100 ರೂಪಾಯಿ ಕೇಂದ್ರ ಪೂದು ಪದ್ದು ಬರ್ಬಾರತ ಚೂರಾಡಲ ಜೋಕ್ಲೆ ಬಗ್ಗೆ ಯೋಚನೆ ಮಾಡ್ತಾರ ಇರು ಇರ್ದಾಯ ಯೋಚನೆ ಮಲ್ಪರು ಯಾನೋರಿ ಅಪ್ಪೆಜ್ಜ ನಾನು ಹಾಯೋರಿ ಬಾಯಿ ಬರೋದಿನ ಪಶು ಇಂಚಾದೆ ನಮ್ಮ ಈ ಮಾತೆಲ್ಲ ಸಸರಾದ ಪೋಯಿನಿ. ಅಲ್ವೇ ಅಂದು ಯಾರು ಕುಡ್ಚಲೆ ಅಲ್ಲ ಈಗಲ ಕುಡ್ಚಲೆ ಅಮ್ಮೆ ಪದ್ದು ಸಾದಿರಿ ಬೂಂಡಲ ನಿಕ್ಲೇರ ಸಾದಿರಿ ಬಾರ್ದಿಚ್ಚು ಸಾದಿರಿ ಬಾರ್ದಿಚ್ಚು ಮನ ಅಕ್ಕ ಕಾಸು ಮಗ ಅಕ್ಕಲ ಸ್ವಾರ್ಥ ಓಡೋದು ಕಾಲ ಮಾಡೋಣ ಎಲ್ಲದಲ್ಲಿ ಅಕ್ಕಲು ನಿಕ್ಲಿ ಇರುವುದಲ್ಲ ಹೆಚ್ಚು ಕಮ್ಮಿ ಮಂತಿರ್ದ ಈ ಕುಚ್ಚಲ ಅಮ್ಮದು ಏ ಲೆಚ್ಚು. ಏರ್ನ ಗಾಡಿ ಇಂಚಿನ ದಣ್ಣ ಪುದರ್ ಪುರ ಹಣ್ಣು ಏರ್ನ ಪುರ ಹೆಚ್ಚ ಹಿಂದಿಗಾರ ಪೂಜಾ ಪೊಲೀಸ್ ಎಂಚಿನ ಹಿಂದಿ ಬಾ ಈ ಗುಜರಾತ್ಗೆ ಮಾರೆ ಲಾರಿನ ಪದ ಓದಿನಿ ಹಿಂದಿ ಭಾಷೆ ನಿನ್ನ ಭಾವ ಓದಿನಿ ಹೆಚ್ಚು ಹಿಂದಿ ಭಾಷೆ ಹಿಂದಿ ಕಲ್ಪಡೆ ಪಲ್ಲಮ್ಮ ಹಿಂದಿ ನಮ್ಮ ರಾಷ್ಟ್ರ ಭಾಷೆ ಹಿಂದಿ ಕಲ್ಪನೆ ಮಂಗಳ ಕಲಂದ್ರೆ ಹೆಚ್ಚಿನ ಪೊಲೀಸರ ಫೋನ್ ಕೊಟ್ಟರು ಹುಚ್ಚು ಇಂಗ್ಲಿಂದಿಯರ್ ಪೂಜಿ ಹಲೋ ಕುರ್ಜಿ ಹಲೋ ಸರ್ ಲಾರಿ ಕುದ್ದೆ ತೋರದ ಹೋಗುದು ಭಾರತ್ ಮಾತಾ ಕಿ ಜೈ. ಏನೇ ನೀರತ್ತೆ ಇಲ್ಲ ಚೇಂಜ್ ಅಲ್ಲ ಅತ್ತಿ ಬರಲ್ಲ ಎತ್ತಿ ಹೆಚ್ಚಿನ ಬಾರೆ ಎತ್ತು ಬೊಕ್ಕೆ ಆಟ ಮಣ್ಣೆ ಬೊಕ್ಕೆ ಅದು ಮೊನ್ನೆ ಹೊಡೆದ ಫೋನು ದೇವಸ್ಥಾನ ಬೈದಿನಿ ನಮ್ಮ ಬೇರೆ ಲೇಟ್ ಮಾರೆ ಬೇಗ ಬೇಗ ಸಂತರದೆ ಮಾರೆ ನಿನ್ನ ಪ್ಯಾಂಟ್ ಮಾಡ್ರ ಅಂತಿರತ್ತೆ ಅರೆ ಬರ್ತೀನಿ ಪ್ಯಾಂಟ್ ಅತ್ತಿ ಅಂಚತ್ತೆ ಜೀನ್ಸ್ ಮಾಡ್ರ ಅಂತಿರತ್ತೆ ಅದಪ್ಪದ ಊರ್ಚಿ ನೀವು ಚಿಂಗುನಿ ಆಫೀಸ್ ಬರೋಣ ತಂದು ಕೆರ್ವೇರಿ ಇಂದು ಸಮ ತೂಲ ಮಾರೆ ಹೋಟೆಲ್ ಹೋಟೆಲ್ ವೆಯ್ಟರ್ ಲಕ್ಕದೋಜು ನೀ ಅವಿರಿಗೆ ಹೋಟೆಲ್ ಬೋದು ತಂಚೆ ಸರಿ ಹಲೋ ಎಚ್ಚರ ನಿನ್ನ ಸುತ್ತ ನನ್ನಿ ಮೂದನಿ ಆದನಿ ಆಂದನಿ ಓಂದನಿ ಸರಿ ದನಿನ ಫೋನ್ ಹತ್ರ ಹೊತ್ತಾಗ್ತದೆ ಹೆಚ್ಚಿನಿ ನನ್ನ ಫೋನ್ ತೀರೋ ಬತ್ತದ ಧೂಮಕ್ಕೆ ಫೋನ್ ಈಗ ಧೂಮಕ್ಕೆ ಫೋನ್ ಮಾಡೋಣ ಮಾರೆ ದನಿ ಕೈಯಲ್ಲಿ ನಿಜ್ಜಿನದೆ ಇಂಚಿನ ಹಾಕಲ ಬಂತದ ಮಾರೆ ಬರ್ಪೆ ಮಾಡಿದ್ರಿ ಏನು ಆಪುಜಿ ಇಂಕದಾರೆ ಆಫೀಸ್ ಬರ பொண்ணு தேர போன படிச்சா ಎಲ್ಲ போய் ಅದು ಅಂಚೆ ಒಂಜಿ பொண்ணு ಇಂಚೆ ಬರೋದು ಕೇಸಣ ಕೇಸಣ ಅವು ಅವು ಹೂನೆ ಕೇಸಣ ಇಲ್ಲ ದೇವರ ಫೋಟೋ ಮೂರು ಸೈಜ್ ರ್ಯಾಂಕ್ ಬರ್ಕಲಿ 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 ಏ ಉನಕ್ಕೆ என்ன பைத்தியமா ಅಲ್ಲಿಗೆ ಗೊತ್ತೆ ನಡಪನೆ ಇಟ್ಟ ದಾದಾಗೆ ಮೇ ಬಯಲ್ಸಂದ ಎಡ್ಡೋಡಿಗೆ ಗುರ್ತದೆ ಎಡ್ಡೋಡಿಗೆ ಬರಿಕೆಲ್ಲಿ ಬರಿಕೆ ಬರಿಕೆ ಬರಿ ಸೆಟ್ಟಲ್ಲ ಪೂರ ಸೆಟ್ಟಲ್ಲ ಬಲೆ ನಿನ್ನ ಬರಿಯು என்ன ಅವ ನಿನ್ನನೆ ಬರಿಯು என்ன பேசுற ವಸಂತ ನಿನ್ನ ಬರಿಯು ಇದು ಸುವರ್ಣ ಸುವರ್ಣ ಹೆಚ್ಚಿನ ಸೆಟ್ಟ ಒಂದು ಹೊಸ ಬರಿ ಕೊರೋನಾದ ಒಕ್ಕದ ಹೆಚ್ಚಿನ ಬೇಸಿರ ಬರಿ ಬರಿ ಸೆಟ್ಟ ಇಲ್ಲ ಮಾತಿರು ಒಂದು ನಿನ್ನ ಪುದರ್ என்ன ಆ ನಿನ್ನನೆ எதுக்கு ಇಂಜನ್ ಬುದರಲ್ಲಿ ಎದಕ್ಕೆ ಎದಕ್ಕೆ ವೇಸ್ ವಸಂತ ವಸಂತ ವೇಸ್ ಎದಕ್ಕೆ ಅಲ್ಲಿಲ್ಲ ತಪ್ಪಗಳು ಮತ್ತೆ ಎದಕ್ಕೆ ಈ ಆ ಎನ್ನ ಬದುಕು ಈ ಏಪ ಬರ್ಪ ಎನ್ನ ಅದಕ್ಕೆ ಅಂದುಲ ತಿಕ್ಕಿದ್ರೆ ನಿಕ್ಕು ಈ ಲಾಗಿರ್ಬೋದು ಸುದಿಕ್ ಎದಕ್ಕೆ ನಿಕ್ಕಿದ್ದ ಪಪ್ಪ ನಮ್ಮಿರುಂಟು ಡ್ಯಾಡಿ புரியாது ಬಾರಿ ಬೇಜಾರ್ ಸಂಗತಿ ಪುರಿಯಾದ ಸೈದಿ ಅವು ಜತ್ತಿ ನಡೆ ಆಡ ಪುರಿಯ ನಿಕ್ಕೆ ಡಿ ಡಿ ಟಿದಲ್ಲ ಬಾಡ್ರೆ ಸೈ ಕೂಡ ಕೂಡ ಸೈತ ಬಂದು ನಿತ್ತೆ ನಿಕ್ಕಿತ್ತೆ ನಮಕಿತ್ತೆ ಬಾರೆ ಗಡ ಬೇರೆ ಬಿಡ್ತೀನಿ ಬಾರೆ ಹತ್ತಿ ದಾರೆ ದಾರೆ ಬೇರೆ ಸಮ್ಮಲೆ ತಮ್ಮಲೆ ನಿಕ್ಕಿತ್ತೆ ಮಾಮು ನಾ ಮಾಮು புரியல ಬೋಡಲ್ಲಿ ಉಚ್ಚಿ ಆಗ ಒಯ್ಯೋಟ ಒಂದು ಸಮ್ಮಲೆ ಒಯ್ಯೋಟ ಮಲ್ಲ ಪುರಿಯಲೆ ನಂಜದ ಬಿಡ್ತೀನಿ ನಮಗೆ ಮಾಮೂಲ ಕಾಜನ ದಾರೆ ಇಟ್ಟು ಈ ದಾರ ಬಂಡ ಮಾಮೋದ ವೆಹಿಕಲ್ ಸೆಟ್ ಮಾತೆ ಕ್ಲಾಪ್ ನೇನು ಜಾಗೆ ಜಾ ಅದು ಮೇನ್ ಬಿಡು ಜಾಗೆ ಆಸ್ತಿ ಬಿಡು ಬಿಡು ಒಂದು ನಿಖಿಲಿಗೆ ಜಾಗೆ ಆಸ್ತಿ ಕಂಡ ತೋಟದಾಲುಂಡ ரொம்ப எனக்கு ರೈತ್ಯ ರೈತ್ಯ ಒಂದೇ ಕರೆಂಟಿಗೆ ಇದೆ ನನ್ನ ನಾಲು ತೀರಿಜಿ ಕೆಸನ ಪೊಲೇರು ಮದ್ವೆ ಅದು ಎನ್ನ ಇಲ್ಲದಲ್ಲಿ ತಪ್ಪು என்ன கையா பிடிக்கிற ಯಾದಗೆ ಅಮ್ಮೇರು ಪುರಿಯ ಸೈದಿನತೆ ಒಂತೆ ಮೊಲ್ಲ ಕಾಯ್ಟ್ಲ ಪುಡಿಯ என்னய்யா ಅದ ಎಣ್ಣೆ ಅದು ನಮ್ಮ ಕುದುರೆ ಚೆನ್ನೈ ಚೆನ್ನೈ நீங்க குதிரை விடல் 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 ஏ எனக்கு எப்பவோ கல்யாணம் ஆயிருக்கு ಹಾ ಮಂಜಲ್ ಕಜಿಕೊಂಡು ஏ புருஷ ஒன்னானா ஊதல கைய கால ವೆಟ್ಟಿಡುವ ಗೊತ್ತಾಯ್ತಾ ನಾಳೆ ಊರುಡಿ ಫಲೆಯಲ್ಲಿಗೆ ಪುರ್ಸೆ ಆ ಊರುಡಿ ಎಟ್ಟಿ ಮಾರ್ನಿಗೆ ಆತಿನ ಈ ಐದು ಒಂಡೆ ಚಲ್ಪೊಟ್ಟಿ ಆಯ್ತು ಹೊಸ ತೆತ್ತಿದಲ್ಲ ಅವ್ರು ಯಾವ ಪಾಠ ಬರ್ಪೆ ನಮ್ಗೆ ಕುಯ್ಬಲ ಎನ್ನಂಗೆ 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 என்னம்மா ಗೊತ್ತಾಡ ಪಲೆ ಪುರ್ಸೆ ಪುರ್ಸೆ ಅತ್ತಿಯ ಆ ಎನ್ನಮ್ಮ ಬಂಡೆ அம்மன் சரளா, ஏன் இப்படி கத்துற? யார் உனக்கு என்ன செஞ்சாரு சொல்லு. அந்த பையா என்ன கைய புடிச்சு இழுத்துட்டா. இந்த பையன் உன்னை கைய புடிச்சு இழுத்துட்டானா? ஆமா. நீ ஒரு கல்யாணம் முடிச்ச பொண்ணு தெரிஞ்சிட்டு உன்னை கைய புடிச்சு இழுத்துட்டானா? ஆமா. ஆமா. ஏய், என் பொண்டாட்டிய கைய புடிச்சு இழுத்துட்டேடா. ஆமா. நீ ஒரு வயசான ஆளு, தெரிஞ்ச ஆளு, அப்படி இருந்துட்டு என் பொண்டாட்டிய கைய புடிச்சு இழுக்கும் போது பாத்துக்கிட்டே இருந்தேடா. ஆமா ஆமா. சொன்னாலும் ஆமா ஆமா ஆமா. டேய், ஆதலா வீதலா சுதலா அகாதலா தலாதலா பாதாளத்துக்குள்ள நுழைஞ்சிருந்தாலும் என் பொண்டாட்டிய கைய பிடிச்சு இழுத்தவனா வாழ்க்கையிலே உயிரோட இருக்க விடவே மாட்டேன். ಮಲ್ಲೆ ಮಲ್ಲೆ ಅವನಿಗೆ ನಾ ಒಂಚೂರು ಜನ ಸರಿ ಇದೆ ಒಂಚೂರು ಮೆಕ್ಕೆಲ್ಲ ಕೋಪಡುಲ್ಲೆ ಎನ್ನ ಬಾಯಿ ಮಲ್ಲ ಮಾತೆ. என்ன லங்கா ಅಂದಂದವೇ நக்கலா ಅಕ್ಲು ಮಾತ್ರ ಒಂದು ಸ್ವಂತ. இந்த கர்நாடகா, கேரளா, கோவா, ஆந்திரா, மகாராஷ்டிரா, குஜராத் டூரு பிஜு ஹனிமூன் இந்தியாவில் இருக்கிற எல்லா ஸ்டேட்டை சுத்தி நுழைஞ்சி அதை அரைச்சி குடிச்சு வந்த ஆளுதான்டா. குடிச்சு குடிச்சு மல்லஜி முன்னாடியே வச்சு என் பொண்டாட்டிய கைய பிடிச்சி இழுக்கிறீங்களா? உங்களை தூக்கி விடுவேன். ಇಂದೊಂದು ಮಾತ್ರ ಗೊತ್ತಿತ್ತು ದಾದರ ಬಿಡುವೆಗೆ என்ன மப்பா ಅಜಿಪ್ಪ ಅಜಿಪ್ಪ திமிரா பையனுக்கு வந்துட்டோ நம்ம தாதனை பூஜித்து நான் உண்மையில இல்லை. இனிமே உங்களுக்கு ரெண்டு பேருக்கும் எந்த மாப்பம் கிடையாது கிடையாது கிடையாது. அஞ்சு அஞ்சதல்ல இவர கரண்ட் போன மாத்திர கடை ஜெர்மிச்சு போணும் கடை தாது பண்ணே கடை தாது. எது சொன்னாலும் கேட்க மாட்டீங்க நீங்க. நான் யாரு தெரியுமாடா? அந்த கபாலிக்கு அண்ணே, இந்த பாவலிக்கு தம்பி. வெற்றியில அவ்வளவுதான், எனக்கு கடுப்பு ஏறுதுடா. எதுக்கையா என் பொண்டாட்டிய கைய புடிச்சு இழுத்த போட்ட ஆர் என்ன கண்டனி? ஆமா. ಯಾನು ತುರುಟೇ ಪಾತೇನೆ, ಯಾನು ತುಳುನಾಡ್ದಾಲೆ ನಿಕ್ಲಾಗ ತಮಿಳು ಬರ್ಪನ ಬಂದ ಯಾನು ತುಯಿನೆ ಪಾತದು ಈರ ಪುದರಿಚ ಪೊದು ಕೇಸ ಪೊದು ಬುರ್ಚಿ ಖಾಲಿ ಕೇಸವೇ ಕೇಶವಣ್ಣ ಯಾನು ಏನ್ ಬಂದೀರೆ ಗೊತ್ತುಂಡ? ಏನ್ ಮಾಡಿದ ಮಲ್ಲಿಕ ಸರ್ ಅಪ್ಪ ಗೊತ್ತಾರೆ ಮಲ್ಲಿಕ ಸರೋವತ್ತೆ ಯಾನು ನಾಗರಾಜನ ಮೆಗ್ದಿ. ಏನ್ ನಾಗರಾಜ ನಟ್ಟೆ ನಾಗರಾಜೇ? ಅಯ್ಯೋ ನಟ್ಟುನ ಎತ್ತೆ ಈ ಇಲ್ಲದ ನಾಗರಾಜನ ಮೆಗ್ದಿ ಯಾನು. ನಾಗರಾಜನ ಮೆಗ್ದಿಗೆ ನಿನ್ನ ದಣಿನ ಮೆಗ್ದಿಯ ಹತ್ತು ಸಾಂಗ್ ಬೇಲೆ ಅರೆ ಮೆಗ್ದಿ ಉಂಡು ಬಂದಿನಾಡು ಫೋಟೋ ಅಲ್ಲ ಯಾವಡು ಯಾರು ಪದ್ದಿನ ಸಂಜೆ ಕೊಟ್ಟು ಹೆಂಗೆ ಗೊತ್ತಿಜಿಗೆ ಮಂಡಿದೆನ್ನ ವಿಷಯ ನಾನು ನಿಕ್ಲೆ ಪಣೇನೆ ದಾಯ ಗೊತ್ತುನೆ ಇರು ವರ್ಷ ದುಂಬ ಎಂಕ್ಲೆ ಮಸ್ತ್ ಪಾಪದಕ್ಕೆ ಎಂಕ್ಲೆ ಉನ್ನೇನೆ ಗತ್ತಿಜೆ ಕೊಂಚ ಆಸೆ ಅಪ್ಪ ದಾದ ಗಟ್ಟಿ ನೋಡು ಅಂಚತ್ತೆ ಮಸ್ತ್ ಕಾಸು ಬೋಡು ಮಲ್ಲ ಇಲ್ಲು ಬೋಡು ಮಸ್ತ್ ಜಾಗ ಬೋಡು ಪಂಡದು ಆ ಸಮಯ ಮೇರೆ ಪರಿಚಯ ಬೇರೆ ತಮಿಳ್ನಾಡು ಗುರುವಾರ ಪುರ ಎಂಕ್ಲೆ ಇಲ್ಲ ಕುಂಟು ಮಾರನ್ನು ಬಂದಿದ್ದೇವೆ ಮೇ ಮಧುರದಾಯಿ ಉಂಟು ತರೆದು ಬಂದೇ ಬರಂದಿತ್ತಿನದ ಅಂದೆ ಎಸ್ ಆ ಜಾಗೆ ಕಾಲಿಂದ ಮೇರೆ ಪಂಡೇರು 14 ಎಕರೆ ಜಾಗ ಉಂಟು ಪಂಡೇರು ಮೇರೆ ರಂಗ್ ರಂಗದ ಪಾತ್ರಗು ರಂಗದ ಡ್ರೆಸ್ ಅವಕ್ಕೆ ಅನ್ನು ಬರ್ಲಾದು ಎನ್ನ ಮನಸ್ಸಿನ ಬೇರೆ ಕೊಡ್ದು ಅನ್ನಡ ಪಣದ ಬೇರೆ ಮದ್ಮೆ ತಮಿಳುಗೆ ಬಲ್ತೀನಿ ಅಡೆತ್ತು ತಿಂಗಳು ಕರೆದಿಪ್ಪು ಏನ್ ಬಲ್ತೀನಿ ಬೇ ತಪ್ಪಲೇ ಹೋದು ಅಯ್ಯೋ ಬಲ್ತೀನತ್ತೆ ಅಡಿಗೆ ಟ್ರೈನ್ ಇಡ್ ಪೋಯಿನಿ ವಂಡಿಲೇ ಹೋಣದೆ ಮರ್ಯಾಲ ಅಡ್ಬೋತೀನಿ ಇವಾಗ ಚಂಡಿ ಒಂದು ಬಂಡಿ ಬಂಡ ಟ್ರೈನ್ ಇಂದ ಕೇಸವನ ಅದು 14 ಎಕರೆ ಜಾಗ ಉಂಟು ಪಡೆದ ಅವಳು ಹೋದು ಮೇಲೆ ಕಾಲು 14 ಸೆಂಟ್ ಜಾಗೆ ಪೂರ ವಾರ್ದು ಮುಕ್ಕುದಿದ್ದಾರೆ ಮಾರಿ ಪತ್ತ ನಾವು ಅವೊಂದು ಈತ ಬೇರೆ ಬತ್ತಿನ ಇದಕ್ಕೆ ಕೇಸವನ ಏನ್ ಅನ್ನಿದ್ದೆ ಮಸ್ತ್ ಮಲ್ಲೆ ತೆಗೆತ ಏನು ಬಂದು ಏನು ಮಂಗೆ ಅಂತೀನಿ ನಾನು ಮಲ್ಲದಲ್ಲ ತಿಂದು ದೋರ ತಿಂಚು ಅಯ್ಯೋ ಅಂಚತ್ತೆ ಏನ್ ಅನ್ನಡ ಕಾಸು ಮಸ್ತ್ ಉಂಡಿಗೆತ್ತ ಅಂಡವಟ ಕಾಸು ಉಂಡು ಓಲೋಳು ಸಾಗದಿದ್ದ ಹಾಗೆ ಗೊತ್ತಿಜ್ಜಿ ಸತ್ಯ ಬಂತೆ ಏನ್ ಅನ್ನಡ ಕಾಸಿತ್ತು ನಾವು ಏನ್ ಕತೆ ಸತ್ಯ ಅಂಪೆ ಮಾಡಿದ ಇದು ಫಸಲು ಉಂಟಾ ಎಂಚಿನಾತ ನೀರು ಫಸಲ್ ಬರೀ ಉದಾನ ಜಾಗೊಂಡೆ ಒಂಜಿ ಜಾಗ ಹಿಡಿಲ್ಲ ಆ ಫಸಲ್ ಹತ್ತು ಬನ್ನಿ ಫಸಲು ಫಸಲು ಓ ಬಾಳೆ ಅಟ್ಲಿ ನೆನಪಿ ಎಂಗಡಿ ಪಯ್ಯ ಪಯ್ಯಂಗಡಿಗೆ ಅಂದ ಎಂಗಡಿ ಪಯ್ಯೋಡು ಹೆಂಗ್ ಕೂಡ ವಲ್ಲೆ பையன் உன் கூட வந்தது ಹೆಂಗ್ ಕೂಡ ವಲ್ಲೆ என்னடி பேசுற பையன் உன் கூட தானே வந்தது ಹೆಂಗ್ கூட ವಲ್ಲೆ பையன் சொன்னல எனக்கு அது முக்கியம் இல்ல எனக்கு என் மகன் தான் முக்கியம் பையனை சீக்கிரம் கூப்பிடு நேட்டு புனி மரத்த மில்லு கூப்பிடு கூப்பிடு மூஞ்ச பாக்குற பையனை கூப்பிடு சொன்னல பையா குடிக்க பண்ணாங்க பையா ತಗ್ಗು ಕಾರತ ದನ್ನ ಆಯ್ತು ಅಡಿಕಬಹುದು ಬಾಲ ಜಾಮಾತ್ ನಾನು ಹೆಚ್ಚಿನ ಪುದರ್ದಿಯಾ ಕಾಸ್ಟ್ಲಿದ ಪುದರ್ ಪೊಯ್ಯೇ ಪೊಯ್ಯೇ ಮಗ ಒಂಟ ಪಾರ್ರೆ ಅವು ಬಾಲೆ ಗೊಬ್ಬರಿ அதான் அது என்ன விஷயம்னா இங்கெல்லாம் நிறைய போர் வண்டி ஆள்காரர்ல வர்றாருல அங்க வந்துட்டு నీకు చూడ్ల తుళు వరపు జమే ತುಳು வரும் కొంచెం పొర్రు இருபது துளு வறுப்புண்டா அது எஞ்சின விஷயம் வேண்டா இங்க பூரா மட்டும் பூரா மஸ்த போர் இருந்த காடி தக்கல வறுப்புண்டா போர் இல்ல காடி ஆமா அந்த போர்ல போர் காடுது அந்த போர்ல தண்ணி வராட்டி இருந்தா நீர் பத்தி ஆமா அந்த பைப்ல அப்படியே உடுத்து போப்புடத்தா முண்டி விடுது போய் ஆமா அந்த பைப்புகளே என் மக பூரியர வல்லிந்தா ಸತ್ಯ ಅನ್ಪೆ ಈಂಡತ್ತ ಆ ಕೋಲ್ ದೆತ್ತದ ಕೊಂಚ ಮಲ್ಲ ಕಂಗು ಕಟ್ಟ ಯಾ ಆಯ್ ಬೂರ್ ನಂಚಿದ ಬೂರು ಮೂಲು ಓಲ್ಲ ಇಜ್ಜಿ ಆಯ್ ಬೂರ್ ನಂಜು ಗುವೇಲ್ಗೆ எனக்கு இருக்கிறது ஒரு மகன் ಅಪ್ಪು ಅಪ್ಪು ಇರು ಬಿಕ್ಕಿ ತಿಂದಾರಪ್ಪ ಬಿಕ್ಕಿಟ್ಟು ಬಿಕ್ಕಿಟ್ಟು ಬಿಕ್ಕಿ ತಿಂದೆ ಅಂದ್ರೆ ಲೇಸ್ ತಿಂದಾರ ಲೇಸಿನ ಪೀಸ್ ಪೀಸ್ ಬಂದು ತಿಂದೆ ನಮ್ಮ ಟ್ರೈನ್ ಬಂದಾಗ ಗಡದ ಮಾಮೀರ ಗೊಂಜಿ ಚಾಕಿ ಕೊರಿಯರಪ್ಪ ಚಾಕಿ ಕೊಟ್ಟಿದ್ದೀರಿ ಮಗ ಇರ್ಬೋನಾಗ ನಂಬರ್ ಕೊಟ್ಟಿದ್ದಾರೆ ಓ ನಂಬರ್ ಕೊರಿಯರ್ ಎಂಕ ಮರತೆ ಪೋಯಿನತ್ತ என்ன ನಂಬರ್ ನಿನ್ನ ನಂಬರ್ ತಮ್ಮನ ನಂಬರ್ ಅಂದೇ ಅವು ಟ್ರೈನ್ ಸೀಟ್ ನಂಬರ್ வண்டி நம்பர் ஐயா அது வண்டி நம்பர் அவள் பொறுப்பாள புண்டி நம்பர் ಅಪ್ಪು ಇರಿಡ ಬಂದಾಗ ದಾನೆ ಕೊಡ್ತಾಯಿನಿ ಅಮ್ಮ ಅವನು ಬಿಡಂಗಿ ಬೋಲ್ಜು ಕಾರಣದ ಕಾರು ಏನ್ ಅಣ್ಣನದ ಒಕ್ಕೇನು ಉಲ್ಪ ಬಂದಗಿ ಇದೇ ಅಟ್ಟ ಕಾರ್ಜ ನೀ ಸಂಕ್ರಾಂತಿ ಕೊಂಚ ತೆತ್ತೀನಿ ಇಸ್ಕೋವಾ ಓವ ಅಮ್ಮ ಅದಕ್ಕೆ ಏಟು ಗ್ಲಾಸು ಗ್ಲಾಸ್ ಆಂಡವಾ ಗ್ಲಾಸ್ ಹೋನವ ಗ್ಲಾಸ್ ಬರ್ತಿತ್ತು ಕೊಂಚ ಕಾಲಿಡು ಹೊಸತ್ತ ಬಾರಿ ಗ್ಲಾಸ್ ಬರ್ತದೆ ಆಮ ದೇವರ ಬಾಲೆತ್ತ ಬಾಲೆತ್ತ ಫಂಕದ ಬಾಲೆತ್ತ ಒಂಜಿ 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 ಗ್ಲಾಸ್ ತರ್ತೀನಿ ತೀರು ಒಂಜಿ ಗ್ಲಾಸ್ ತರ್ತೀನಿ ತೇ ಒಂಜಿ ಗ್ಲಾಸ್ ಹೊರಿದ್ದೀನಿ ಪೂರ ಗ್ಲಾಸ್ ಬಾರಿ ಗ್ಲಾಸ್ ಬಿತ್ತದ ಅಮ್ಮ ಐತಂತ ಕಿಜನ ಐತಂತ ಕಿಜನ ಮ್ಯಾನೇಜರ್ ಮ್ಯಾನೇಜರ್ ಹೆಚ್ಚಿನ ದೇವತೆಗೆ ಅಂದ್ರೆ என்னடா மகனே அது தமிழ்நாடு இது கர்நாடகம் இங்கெல்லாம் வரக்கூடாது வந்துருச்சுன்னா வண்டி எல்லாம் அப்படி அந்த பக்கம் இந்த பக்கம் வண்டி வரலாம் ಅಯ್ಯೋ ಬಾಲೆ ತಪ್ಪತ್ತು ಮೇರೆ ತಪ್ಪು ಆ ಅಪ್ಪಗನೇ ಅರ್ಧ ಬಂಜಿನ ಕುಲಂದ ಹಾಕೊಂಡಿತ್ತಿ ವಸಂತ ಒಂಜಿ ವಿಷಯ ಇಂಗೆ ಗೊತ್ತಾಯ್ತು ತಮಿಳ್ನಾಡು ಪೆದ್ದು ಇಲ್ಲ ಕರ್ಮ ಇನ್ನ ಪೆದ್ದಿದ್ದೀನಿ ಯಾನೆ ಬಾಲೆ ಪುಟ್ಟಿ ಬುಕ್ಕ ಬಾಲೆನ ಬಂಜಿನ ಕುಲದ ಪಪ್ಪಾಗ ಅಕ್ಲ ಪಪ್ಪಾಗ ಅಕ್ಲ ಕೊಂಡಾಟ ಮಾಡ್ತದೆ ಅಂಚೆ ಅಭ್ಯಾಸ ಆಗ್ತದೆ. ನೋಡಿ ಯಾನ್ ಕೆನ್ಪುಜಿ ಪಂಡ ಹಿರಿಯಾಕ್ಲು ಬೇಕಾದ್ರೆ ಯಾ ಪಂಪಡ ಜನ ಕೊಡತ್ತ ಯಾನ್ ಪಂಪ ಮೈ ಬರಿಕುಂತಿ ಯಾನ್ ಹಿರಿಯ ಬರಿಕುಂತು ಬಾಲೆ ಇಂಚುವಲ ಮಗ ಬಾಲೆ ಇಂಚುವಲ ಅವು ಏರು ಅವು ಏರು ಕಪ್ಪು ಕಪ್ಪು ಕೊಡುದ ಏರು ಇನ್ನ ಅಮ್ಮೆ ಅಂಚಿನ ಅಮ್ಮೆ ಹಾಕೊಂಡು ಅರ್ಥ ಉಂಡು ಅಮ್ಮೇರ್ ಬಂಡ ಏರು ಅಮ್ಮೇರ್ ಬಂಡ ಪಿತೃ ದೇವೋಭವ ಅಂಚಿನ ಪಿತೃ ದೇವೋಭವ ಹಾಕೊಂಡು ಅರ್ಥ ಉಂಡ ಪಿತ್ತು ಜಾರ್ ದಾದಾಗಿನಿ ಹಾಗೆ ಅಮ್ಮೇರ್ ಬದಲ್ದ ಅಮ್ಮೇರ್ ಬದಲತ್ತಿ ಮಂಡೆ ಒಂಜೇ ಲಕ್ಕೊಂಡ ತಂಚ ಮತ್ತೆ ಗ್ಲಾಸ್ ಮಗ ಅರ್ಥ ಮಾಡ್ನ್ಯಾ ಅವಳ ಬಾಲೆ ತಪ್ಪತ್ತು ಮೇರೆ ತಪ್ಪು ದಾಯ್ತು ಅರೆ ಪರ್ಪಿನ ಅಭ್ಯಾಸ ದಾನೇ ನಾನು ತೋಪಿನಿ ಈ ನಾನೇ ಬಂದಿದ್ದು ಬಗ್ಲೆ நிறைய ஆளு சொல்லக்கூடாது அது பெரியண்ணே சின்ன தம்பி தம்பி என்ன விஷயம்னா எனக்கு ஒரு தண்ணி அடிக்கிற பாசம் அப்படியே குவார்டர் எடுத்து வந்து தண்ணி கீழே வச்சு கிளாஸ் ஊத்தும் போது அந்த கிளாஸ் கீழே விழுந்துருச்சா விழுந்ததுக்கு அப்புறம் அந்த மகன் தானா வந்ததுக்கு அப்புறம் அந்த கால் கொஞ்சம் அடி ஆயிடுச்சா அதுக்கு அப்புறம் எதுவுமே ஆமா மாமா ಚೂರು ಬಾಲಿದ ಕಾರ್ ಕಂತಿನಪ್ಪ ಅದಕ್ಕೆ ಬಾಲ ಕುಪ್ಪಿ ಗ್ಲಾಸ್ ಪೂರ ಬೆಚ್ಚಡ್ ತಲುಪುನಿ ಅಂಚ ಅಪ್ಪು ಇಡೀ ಬಲ್ಲಿ ನಮ್ಮ ಓಡೆ ಬೈತೀನಿ ಇದು ಗೊತ್ತುಂಡೆ ಓಡೆ ಬೈತೀನಿ ನಾವು ಗೊತ್ತುಂಡ ಏನಂದ ನಟರಿಗಾರಪ್ಪ ಓ ಗೊತ್ತುಂಡು ಈಗ ಮಾವು ನಡಿಗೆ ಓ ಅಕ್ಕುಲತ್ತೀನ ಮಾಮ ಇಡಿ ಬಲ್ಲೆ ಅಪ್ಪು ಇಡಿ ಬಲ್ಲೆ ಅಕ್ಕುಲತ್ತೀನ ಮಾಮು ಏನು ಬಲ್ಲೆ ನಟದಿರ್ಗಾರ ಮಾಮು ಇರ್ಲಿ ಅಂತ ಅಂತಲೇ ಕೇಶವಣ್ಣ ಏನು ಅನ್ನಡ ಪಾತ್ರೆಗೆ ಮಸ್ತ್ ಪೋಡಿಗೆ ಇರುವ ವರ್ಷ ಕರಿದು ಬರ್ತೀನಿ ಇದು ಇರುವ ವರ್ಷ ಕರೀದು ಬರ್ತೀನಿ ನಂತರ ಭತ್ತನ ಮುಳು ಗಡಿಬಿಡಿ ಅವನು ಇಲ್ಲಿ ಬೊಗ್ಗ ಆ ಬೋಡಿ ಆಯ್ತು ದಾಯ ಮಂಡ ಕಾಲ್ಪುಣಿ ಇಕ್ಕಿ ದಾಲ ಬೋಡಿ ನಿತ್ತೆ ನಿಕ್ಕಿ ದಾಲ ಬೋಡಿ ಬನ್ನು ಕಾಲು ಇಲ್ಲಿ ಬೊಗ್ಗು ನಡತ್ತ ಅನ್ನಡ ಪಾತ್ರೆ ಇಲ್ಲಿ ಬೊಗ್ಗನ ವ್ಯವಸ್ಥೆ ಐಕಿ ದಾಲ ಮಂಡ ತೇಲ್ಕೊತಿ ಮಂಡಿ ಸ್ವಲ್ಪ ದಾಲ ಅನ್ನಡ ಪಾತ್ರೆ ಇಲ್ಲಿ ಬೊಗ್ಗನ ವ್ಯವಸ್ಥೆ ವಾಯ್ ಮೊದಲೈತೆ ನೀನ ಮುಂದೆ ಬರೋ ಮಂಗಡಿಗೆ ತಂಗಡಿಗೆ ತಂಗಡಿ ಎನ್ನ ತಂಗಡಿ ತೀರ್ದು ಇರುವ ವರ್ಷ ಕರೆಂಡು ಅಂಚ ಪನ್ನು ಚೆನ್ನ ನಿನ್ನ ತಂಗಡಿ ಜೀವಡು ಉಳ್ಳಲಣ್ಣ ಜೀವಡುಲ್ಲ ಬೆಟ್ಟ ನೆತ್ತರೆ ಲತ್ತ ಪ್ರಾಯ ಏನವರು ಕುಂಟು ಮಾರ ಪರ್ದೇಶಿಗೆ ಬೈತ ಅಪಗ ನಿಕ್ಕ ನಿನ್ನ ಪರಾಯಣ ನೆನಪಾತಿದ್ಯಾ ಗಾನ ಮಲ್ಪಣ ಪನು ಅಪಗ ಎನ್ನ ಹಣದಾಣ ಸರಿ ಇದ್ದಾನೆ ಹಣ ಇತ್ತ ಅಂಚತ್ತು ಎಡ ಪಾತ್ರ ಅಧಿಕಾರ ಉಂಟು ಯಾರು ಗಾನ ಮಾಡೋಣ ಮಲ್ಪೆ ಅಣ್ಣ ಹಾನಿದ ಆದನೆ ತೆರಿಯಂದ ತಪ್ಪು ಮಲ್ತದೆ ಯಾರು ಮಲ್ತಿನ ತಪ್ಪುಗು ಮಾಪು ಕೇಳುದಿಲ್ಲ ಇಲ್ಲ ಆಚರಿಸಿದ ಮಾತ್ರ ಮನುಷ್ಯಲ್ಲ ಸರಳ ಎನ್ನ ತಂಗಡಿ ಸರಳ ಎಲ್ಲ ದಾನಿಗೆ ಊರ್ದ ಜನಗಳು ಬಂದುವೇರಿ ನಾಗರಾಜನ ತಂಗಡಿಗೆ ಗತಿ ಇಜ್ಜಿ ಆ ಪಾತ್ರ ಬರಿಯರ ಬಲ್ಲಿ ಪಂಡ ಒಂದೇ ಒಂಜಿ ಉದ್ದೇಶ ಬೋಡಾದೆ ಈ ಇಲ್ಲಡನಿಗಳೇ ಜಾಗ ಕೊಡೋದಿಲ್ಲ ಆಡ ಒಂಜಿ ವಿಷಯ ಪಾಡಿ ನುಪ್ಪು ಪಂಡಿ ಪಾತ್ರ ಕೇಂದ್ರ ನಾಯಿ ಲೆಕ್ಕ ಕೊಡಲಿಕ್ಕೆ ಓಲಂಡಲ ಅಧಿಕ ಪ್ರಸಂಗ ನೀ ಮಲ್ತಾರೆ ಜಾಗ್ರತೆ ಇದು ಮಚ್ಚ ಮುಚ್ಚ ಪಾಡಿ ಮೆಯ್ ಕೈ ಪಾದ ಪಾತ್ರ ಕೈ ಕೈ ಕಟ್ಪೆ ಬದ್ಮಾಶ್ ನಡವಳೆ ಆ ಕೋಣೆದಾಡೆ ಪೋಪಿನವಡ ಕೋಣೆದ ಮಾತು ದೆಪ್ಪುನವಡು ಏರಂಡಲ ಮಾಡ್ತಾ ದಾಂಡ ಒಯ್ಯರಿಯನ ತರಲ ಜಾರ್ದು ಪೋನ್ ಜಾರ್ಗತ್ತೆ ಕೆಚ್ಚಿ ಕೆಸದ ಕಣ್ಣು ತೋಚಿ ಕಣ್ಣು ಅಂಜು ತಿಂಗಳ ಹೋದ ಹೆಂಗ್ ಗೊತ್ತು ನಾ ಹೇಳ್ಬೇಕು ಆರೋಮದಂಚಿ ಏರ್ಲ ಪೋಯಿರವಲ್ಲ ವಸಂತ ಭಕ್ತಿನ ಹತ್ರ ಬರ ಪೂರ ಭಕ್ತಿ ಪೋಡಿ ಕಟ್ಟವನೆ ನೀ ಪೋಡಿ ಕಟ್ಟ ಪುಣಚ್ಚಿ ಮೇ ಬಂದ್ರೆ ಬುಲ್ಲೆ ಏರ್ಲ ಕಡೆ ಪೋಚಿ ಪುಣಚ್ಚಿ ಮಾರ ಕೋಣದ ವಿಷಯ ಇನಿ ಮುಟ್ಟ ಏರೆಗ್ಲ ಗೊತ್ತಿಜ್ಜಿ ಎಂಗ್ಲೆಗ್ಲ ಗೊತ್ತಿಜ್ಜಿ. In your quest for the perfect home, choose the address that stands apart. Landtrades Solitaire. It's where you deserve to live. Heaven Rose, a household in Mangalore. ಈ ನಡತೆ ನಿಕ್ ಮೂದಾದ ಬೇರೆ ಅಂಕಲ್ ಇಂಕ ಉಲೆ ಗೆಜ್ಜೆ ಶಬ್ದ ಕೇಳ ಕಂಡು ಅಂಚ ಪಿದೆ ಬತ್ತ ತೂನಗ ಅಲೆ ಅಲೆ ಉಳ್ಪಡ್ದ ಶಬ್ದ ಕೇಳನುಂಡು. ಗೆಜ್ಜ ಗೆಜ್ಜದ ಶಬ್ದ ಕೇಂಡ ಅತ್ತೆ ಗೆಜ್ಜದ ಶಬ್ದ ಅತ್ತೆ ಲತ್ತು ಪ್ರಾಯ ಬೆಚ್ಚನೆತ್ತಿರಿ ಕಣ್ಣಿಗೆ ನಿದ್ರೆ ಊರ್ಜಿ ಸತ್ಯ ಬನು ಈ ನಡು ರಾತ್ರಿ ಏಳು ತಕ್ಕದ ಪಾಠ ಬರ್ರ ಪಟ್ಟ ಪನಿ. ಅಂಕಲ್ ಬಾಯಿಗೆ ಬತ್ತಲಕ ಪಾತ್ರಣ ಜಾಗ್ರತೆ ಪ್ರಾಯದ ಕೊಪ್ಪನ ಮರ್ಯಾದೆ ಮಾಡ್ಕೊಡಾವು. ತಾನವರ್ಪೈ ತಾನವರ್ಪೈ ಐದು ಎಳ್ಳೆ ಕನ್ನಡ ಮಾಡ್ಬೇಯ ಆಗ ಮಾಡ್ಕೋ ತಾದಣ್ಣ ಆ ರಾನಮ್ನೆ ಬಾಯಿಗೆ ಬತ್ತಲಕ ಪಾತ್ರನುಲೇರು ನಾನು ತೂಪಾತ ನಾಚಿಕಾಪು ಜನಿಕ್ ಚಂದು ತಂಗಡಿ ತಂಗಡಿ ಬಂದೆ ತಲೆಗೆ ತುಂಬುದು ಬಲಿ ಬರೋಚಿ ಎಲ್ಲ ತಾನಿ ಒಂದು ಹೇಳಿದ್ರೆ ತಂಗಡಿ ರಾಜು ಪೋವಲೆ ತಪ್ಪು ಅಂತೆ ತಪ್ಪು ಅಂತೆ ನಿಖಿಲ ಈ ಸಲಿಗೆ ಪಾತ್ರನಿಲ್ಲ ಅವು ಯಾರು ಮಾತ್ರ ತಪ್ಪು ಮಾತೆಲ್ಲ ಈ ಊರ್ ದಾಖಲೆ ಒಟ್ಟಾರ ದಾಖಲೆ ಮಾತಲ್ಲ ಈ ನಾಗರ ಸೊರಕ ನಾಗರ ತುಂಡ ಕೋಪಂದುಲ್ಲಿ ಅಚ್ಚಿತರ ನಿಖಿಲ್ ಎಂದ ಪಾತ್ರ ಮೀದು ನಿಖಿಲ್ ದುಂಬು ಹೋಗುಲ್ಲಾರೆ ದುಂಬು ಹೋಗುನಕಲು ದುಂಬು ಪೋಣ ನಾಗರಾಜ. ಇತ್ತೆ ಗೊತ್ತಾ ನೆಂಕಿ ಅಕ್ಷತ ನಡು ರಾತ್ರಿ ಏಳು ಚಕ್ಕಂದ ಬಾರ್ರ ಬರ್ರ ಬಂತೀನಿ ನೆಂಕಿತ್ತ ಗೊತ್ತಾ ನಾಗರಾಜ ಏಳು ನಾನ ಎಂಟಲ್ಲಿ ತಿರುಗಿ ಬಂದು ಬಾಯಿಗೆ ಬತ್ತಲಿಕ್ಕೆ ಪಾತರಿಸಿ ಯಾರು ರಿಕ್ಷಾ ಬರೋದಪ್ಪನಾಗ ಕೇಶವನ ಟೈಟ್ ಆದ ಬಸ್ ಸ್ಟ್ಯಾಂಡ್ ಕೂಟಿರ್ತೀರಿ ಅಂಚ ಅರಿಲ್ಲ ಮತ್ತೆ ಬಂದಾಗ ಇರ್ನ ಬಾಯಿ ಬತ್ತನ ವೇದ ಪುರಾಣ ಮತ್ತೆ ಕೇಂಡೆ ಕೇಂಡತ್ತ ವೇದ ಪುರಾಣ ಪುರ ಕೇಂಡತ್ತ ನನ್ನ ದಾಳಿ ಮಾಡೋದು ಮುಂದುದ ಹೋಗತನಿಕ್ಕೆ ಈರು ಪಲ್ಲಕ್ಕ ಪೋಯಾರೆ ಈರು ಪಲ್ಲಕ್ಕ ಬರ್ರೆ ಅವು ದುಮ್ಮಾಡಿ ನನ್ನ ಆಪುಜಿ ಸತ್ಯನ ದೆಂಗಾರೆ ಬಾರ್ದು ಅಕ್ಷತ ಪಕ್ಕ ಚಂದನ ಬಾಯಿ ಮುಚ್ಚರ ಪ್ರಯತ್ನ ಬರೋಚಿ. ಈ ಬಟಾರುಡು ದಾದ ಗುಟ್ಟದ ಕತೆ ನಡಕೊಂಡ ಆಯ್ತ ಪಿರೋದ ಕತೆ ಯಾ ನಾಡ್ದು ಬರ್ತವೆ. ಈ ಒಟಾಡು ಆ ಶಬ್ದ ಕೇಳಿ ಈ ಶಬ್ದ ಕೇಂಡು ಬಂದು ಏರಂಡಲ ಆ ಕೋಣದಾಡ ಗೋಪಿಯೋಡ ಕೋಣದ ಪಾತು ಬೆತ್ತದು ಆ ಜಾಗ್ರತೆ ನಿಕ್ಲಿಗೆ ವಾ ಶಬ್ದ ಕೇಂಡಲ್ಲ ನಿಕ್ಲು ಮಾತ ನಿಶಬ್ದ ಆದಿಪ್ಪಡು. ಅತ್ತಾಂಡ ಅತ್ತ ಆಂಡು ಬಂದಿಯಾ ನಿನ್ನುವೆ ಕೇಶವ ಮೂಕು ಮಠ ಗಂಗೆ ಸರ್ ನಿಂಗಿದು ಲೇಲೆ ಬಾಂಡ ಯಾವಂದಿಯಾ ಪುಂಬಾಯಿ ಜೋಕ್ಲೆಗೆ ನನ್ನೊಡೆ ಎಂಚ ಗೌರವ ಕೊಟ್ಟು ಬಾಟಡ್ ಬಂದ್ಬಿಡಿಲ್ಲ ಚೂರು ಕಲ್ಪದು ಕೊಡು ಬಾನೆ. ನಿಕ್ಕದಾನೆ ನಿಕ್ಕದಾನೆ ಒಂಜಿ ಒರ್ರಾಡ್ಸಲ್ ಬಣ್ಣ ನಿಕ್ಕದ ಅರ್ಥ ಅನ್ಕೋಬೇಡ. ಇನ್ನೇ ಸರಿ ಬಂದ್ಬಿಡ ಆಗ ಪಾತ್ರೆ ಹೋಗಿ ಬಂದು ಅಂಚನೆ ನಮಕ್ ಬದುಕಿನ ಮುನು ವಾ ಸ್ವಾತಂತ್ರ್ಯ ನಿಜ ಸ್ವಾತಂತ್ರ್ಯ ಉಂಡು ಉಂಡು ನಿಕ್ಲು ಪ್ರತಿಯೊಂದಿಲ ನಾಗರಾಜ ಪಲ್ಲಕ್ಕೆ ಕೆಂದಳು ಆಗ ಬೋರ್ಡ್ ಬದುಕು ಮೂರು ಮಾತೆಲ್ಲ ಅದಕ್ಕೆ ಬೋರ್ಡ್ ಇದೆ ನಾಗಣ್ಣ ಈ ಬಿಟ್ಟಿ ಲಂಚಿನ ಎತ್ತಿಲ್ಲ ಅವು ಆರು ಪಲ್ಲಕ್ಕ. ನಾನು ಎತ್ತೀನಿ. ಎನ್ನಲ್ಲಿ ಎತ್ತಿನ ಎಂಚಲ ಎತ್ತೀನಿ ದಾಗೆ ಪುದರಿಜ್ಜ ಗೊತ್ತು ಜರ. ಗೊತ್ತಿದ್ದಿನ ಕೇಂದ್ರ ತೇರಿ ನೋಡು. ಅಪ್ಪ ಪನ್ನಟ ಮಲ್ಲಿಕ ಬಂದ್ಲೆತ್ತಲೆ ಇವೆ ಎಲ್ಲಿಯಟ ಮಲ್ಲೆ ತಗೊಂಡ. ಯಾನ್ ಮಲ್ಲೆ ತಗೊಂಡಿನತ್ತೆ ಮಲ್ಲಿಕಾ ಎನ್ನ ಪುದರ್ ಮಲ್ಲಿಕಾ. ಅಣ್ಣ ತುಯರ್ ಎಲ್ಲಿಯಟ? ತುಯರ್ ಎಲ್ಲಿ ಯಾನ್ ಲಿಂಗ್ ಒಂಚೂರು ಬುದ್ಧಿ ಈ ನಮ್ನೆ ಬಾಲತ್ತದ ಚೂರಲ್ಲ ಬುದ್ಧಿ ಉಂಡ ನಿಕ್ಕು. ನಾನೆಲ್ಲ ಬುದ್ಧಿ ನಾನೆಲ್ಲ ಬಂದ್ಬೇಡ ಅವನಿಗೆ ತುಯಿನಾಗ ಬಂದ್ಬಿಡು. ತೂಪಿನಗ್ಲಿಗೆ ಉತ್ತಮ ನಿಕ್ಕು ಬುದ್ಧಿ ಇಜ್ಜಿ. ತೂಪಿನಾಗ ಇಷ್ಟು ಸಮಯ ನಾನು ಸೈಪುನ. ನಿನ್ನ ಸೃಷ್ಟಿಯ ಸಮಯ ತೂಪಿನಗಲ್ಲ ಸೈಪಿನ. ಸೈಡಪ್ಪ ಸೈಡ್ ಪೋಯ್ ಪೋಯ್ ಪೋಯ್. ಈ ಓಡೆ ಉಮ್ಮಿಲಿಗೆ ಏರಿಯಾಡ. ಇತ್ತ ಉಮ್ಮಿಲಿಗೆ ಏರ್ಪಿದಾನಿ. ಮಗ ಉಮ್ಮಿಲಿಗೆ ಏರ್ಪುನ ಬ್ಯಾಟ್ ಪತ್ತೊಂದ. ಒಂದು ಇತ್ತ ಉಮ್ಮಿಲಿಗೆ ಏರ್ಪುನ ಬ್ಯಾಟ. ಮಗ ಹೆಕ್ಕಲೆ. ಸೆಕ್ಕಲ್ ಒಂದು ಗೊಪ್ಪುನ. ಗೊಪ್ಪುನ. ಇಂದು ಗೊಪ್ಪುನ? ಈ ಒಟ್ಟೆ ಮಾತ ಗೊಪ್ಪುನ? ಐದು ಬಿರ್ಕುದ? ಬಿರ್ಕಿನ ಯಾರು ಕೊಯ್ಯದಾಲ್ ಬೇರೆ ಗೊಪ್ಪನತ್ತು. ಗೊಬ್ಬೆರ. ಐಕೆಂಟೇತ? ನಿಜ ಮಾತ್ರ ಈಗ ಎಲ್ಲಿ ಬಾಲ್ಟ್ ಗೊಪ್ಪನೇತ? ನಾನು ಆಟೆಲ್ಲಿ ಬಾಲ್ಟ್ ಅಲ್ಲ ಗೊಪ್ಪು. ಜಾನಿ ಇಟ್ಟು ಮೇಲೆ ಬಾಲ್ಟ್ ಗೊಪ್ಪ. ಓ ಅಂಚೆ ನೀವು ವಾಲಿಬಾಲ್ ಪ್ಲೇಯರ್ ಅತ್ತ? ಓ ಓಲೆ ವೇಲೆ ತಪ್ಪ ಮಲ್ಲ ಬಾಲ್. ಮಲ್ಲ ಬಾಲ್ಗೆ ವಾಲಿಬಾಲ್ ಬಂದ್ವಿ. ಆ ನಿಜ ಮಾತ್ರ ಐದು ಬರ ಹಾಕುನಟ. ಇಂತ ಬರ ಹಾಕುನಟ. ಇಂತ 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 ಹಾಕುನಟ. ಅಂಗು ಅಂತದಲ್ಲ ಹಾಕುದ. ಮಲ್ಲ ಬಾಲ್ ಅತ್ತ. ಹಂಗ ಇಂತ ತಿರ್ತು ದೀಪನು ತಿರ್ತು ದೀಪನಟ. ಇಂತ ತಗುನು. ಅಂತ ಎಂಕಟ್ಟ. ಅಂತ ఒకటి ఉన్న బాల్ ఓడి ఓడబో. ಹಾ ಇತ್ತ ಗೊತ್ತಾ ಈ ಫುಟ್ಬಾಲ್ ಪ್ಲೇಯರ್. ಓ ಮಂಜಿ ಪೊಟ್ಟು ಬಾಲ್ ಅಚ್ಚ ಎಟ್ಟೆ ಬಾಲ್ ಇತ್ತಲ್ಲ. ಮಲ್ಲ ಬಾಲ್ ಕಾರಡ್ ಗುಟ್ಟುನದ ಅವಕ್ಕೆ ಫುಟ್ಬಾಲ್ ಬಂದ್ವಿ. ಅವನಿಗೆ ಮತ್ತೆ ಗೊತ್ತಾ ಅವನಿಗೆ ಮತ್ತೆ ಎಲ್ಲಿ ಆಯ್ತಾ ಯಾರು ಗೊಬ್ಬನ ತೋದವೆ ಅಪ್ಪ ಗೊತ್ತಾಗ. ಮಲ್ಲೆ ಮಲ್ಲೆ ಹೆಂಡು ಈತ ಮಲ್ಲೆ. ಅವನು ಇಕ್ಕೆ ಅಂಡು. ಒಪ್ಪಿದೆ ಓಚಿ ಕೊಡೋಣ ಬಂದ್ಬಿಡು. ಬೊಕ ಇಂಚು ಕೊಡು ಇಂಚು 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 ಇಂಚ ಸ್ಪ್ರೆಡ್ ಆಪು. ನಿಕ್ಕ ಆಲ್ರೆಡಿ ಬತ್ತಿಲ್ಲ ಕೆನ ತೋಜು. ಈ ಅಂಗನಾಡಿ ಹೋಗ್ನ. ಮುಖ ಎಲ್ಲಿಯ ಬಾರ್ದ? ಯಾನ್ ಅಂಗನವಾಡಿಗ? ಎನ್ನ final year degree ಆತನ್ಗೆ? ಹಾ. Final year degree ಆತನ್. ನೀನು ಬಿಂಗ್ರಿ ಎಟ್ನೇ ಬೈಲಾತೀನಿ. ಇದು ಅಂಗನವಾಡಿ ಹೋಗಿನ ದಾಕೆ. ಮಗ ಎಲ್ಲಿಯ ಬಾರ್ದ? ಅವು ಪುರೈತನ ಫ್ಯಾಷನ್ ಪುಣ್ಯ. ಆತನ ಬತ್ತಲೇನೆ ಹುಡುಗರ ಮಾತ ಬೇರೆ ಬಾತನು. ಮಗ ಬೊಕ್ಕಡಾಕಲಿ ದೂರ ಬಾರ್ ನಂಗಲ್ಲ ಹುಡುಗರ ಮಾತ. ಆಯ್ ಕೊನೆ ಇಂಗಿ ಕೊನೆ ಇಂದು. ಕೊನೆಗಳ ಇಂಚಿನ ಮಾತ ತಗೊಂಡಂಗ ವರ ಕೊನ ಕೊನ ಕೊನ. ತುಲಾ ಉಂದುವೇ ಕಡೆ ಎಂಡ ಕೋಟಿ ಅಂಚತ್ತು ಎನ್ನಡ ಮಾತನ್ನು ಒಂಚೂರು ಮಿತ್ತು ತಿರ್ತು ತೂದು ಮಾತೆ ಬಾರೆ. ಮಿತ್ತು ತಿರ್ತು ತೂಯಿನಡೆ ಗೊತ್ತಾಯಿ. ಎನ್ನ ಸ್ಟೇಟಸ್ ತೂದು ಮಾತಾಡು ಬಾ. ನಾನು ಸ್ಟೇಟ್ ಮಾತು ನೆನ್ನ ಸ್ಕೂಲ್ ಬಸ್. ನಾ ಒಂಚೂರು ಇಂಚುವಲ್ಲ ಚೂರು ಬಾ. ಈತ ಸಮಯ ಈ ತಮಿಳ್ನಾಡ ದಿತ್ತಿ ತಮಿಳ್ನಾಡು ಇತ್ತು ಈತ ಶೋಕಡೆ ತುಳು ಮಾತಿರೋದು ಈಗ ತಮಿಳ್ ಒಂಚೂರು ಅರ್ಜ. ತಮಿಳ್ ಅರ್ಜಿ. ತಮಿಳ್ ಅರ್ಜ. ತಮಿಳ್ ತಮಿಳ್ ಬರ್ಪುಜಿ ಅವಳು ಬೈಜೋಣ కొంచెం ಉಮ್ಮಿಲ್ ಬರ್ಪುನು. ఒక ಪಪ್ಪ ಇಂತೆಂತ ಹಾಕೊಂಡು ಮಗ ಯಾನಂತೇನಡ ಯಾನಂತೇನಡ ಮಗ ಬೊಕ್ಕ ನಿಂಗೆ అవుండా అవుండా. ಬೀಡಿ ಕಟ್ಟು ಯಾನು ಯಾರು ಬೀಡಿ ಕಟ್ಟುನಾ? ಬೀಡಿ ಕಟ್ಟಿ ಬೀಡಿ ಎತ್ತು ಅವತ್ತು ಅಂತೂ ತೆಮ್ಮಡ ನಿನ್ನ ಕೆಂಪುದ ಕಾರಿಡು ಈ ಒಂದು ಹುಡುಗಿ ಲೋಕಲೊಂದು ಪಾತ್ರೆ ನಿಂತೀನಿ ಮಗ ನನಗೆ ಆಯಿಲ ಉಂಬಿಲ ಅವ ಆಯಿಲ ಉಂಬಿಲ ಅವನತ್ತು ಮಗ ಅವು I love you. ನೀಂಡದ ಅವು ಅನ್ಕೊಂಡದ ಆ ಹುಡುಗಿ ಏನು ಮಾಡ್ಕೊಚ್ಚಿ ಪರಬೇಡಿ ಮಾಡ್ಕೊ ಅದು ನೀನು ಅನ್ಕೊಂಡೇ ಅಪ್ಪಾಜಿ ಅದು ಇಂತ ನಡ್ಕೊಂಡು ಮಣ್ಣಾಗ ನಿಕ್ಕು ಇಲ್ಲಾಗೈತದ ಅಪ್ಪ. ಒಂದು ವೇಳೆ ಈ ಲವ್ ಮಾಡ್ತದ ಮತ್ತೆ ಪಿನ್ನ ಅಜ್ಜಿನ ಮೀನು ತೂದಲ ಅವನು. ಹಾ ದೊಡ್ಡ ದೊಡ್ಡ. ಹಾ ನಿಕ್ಕನಾಗ ಅವಳು ತುಲಾ ಎರಡ ಮಾತನ್ನು ಒಂಚೂರು ಜಾರು ಮಾತಾಡ ಗೊತ್ತಿಲ್ಲದ. ಹಾ ಮಾತಾಡ ಮಾತಾಡ ಎಂಡ ಮಾತಾಡ್ಚಿ ಯಾನ್ ಎಕ್ಕಡೆ ಬಂದೆ ಉಂದುವೇ ಕಡೆ ಸೀದಾ ಉಂಡು ಬಿದಾಯಿ ಬರ್ಪಿನ ಅವತ್ತು ಉಂಡಿನ ಜಾಗ ಹೋಗ್ಚಾರ? ಜಾಗ ಹೋಗ್ತೀರ? ಅಯ್ಯೋ ಕುಲ್ದಿನ ಜಾಗ ಹೋಗ್ಚಾರ? ಒಂಜಿ ಕೊರ್ನಗ ನಾವು ಅವು ಅತ್ತೆ ಮನಸ್ಸು ಮಲ್ಪೆರ ಕುಲ್ದಿತ್ತಾರತೆ ಆ ಜಾಗ వచ్చారని ಆ ಜಾಗ వచ్చిన ಮಗ ಈ ಜಾಯಪನು ಅವ ಯಾನು ಮನಸ್ಸು ಮಲ್ಪನೆ ಬಂಗೋಡಿಗೆ ಒತ್ತೋಡಿಗೆ ಅಪ್ಪ పోచమ్మ నెట్టుకోవాలి పోచి ದಾದ ಮರ್ಮಲೆ ಮರ್ಮಲ್ ಏನ್ ಮರ್ಮಲ್ ಈ ಮಗಳ ಮರ್ಮಲ್ ಮರ್ಮಿನ ಸಂಬಂಧನ ಪೂರ್ಣತೆ ಮಸ್ತ್ ದೂರದಿಲ್ಲ ತಾನೆ ಅಂದಿ ಇದು ಮಗೇಂದೇವು ಹತ್ತು ಹತ್ತು ಅನ್ನದೆನ್ನ ಬಾಲೆ ಈನ ಬಾಲೆ ಆ ಬಾಲಿಗೆ ಏಳು ಎಂಟು ಮಾತ್ರ ಚೂರು ಕಲ್ಪಲೆ ದಾದನ ತೆರಿಯಂದ್ರ ಬಾಲೆ ಅಪ್ಪ ಅಂದಪ್ಪ ಆ ಇಂಗಿ ದಾಲ ತೆರಿಯನ ಬಾಲೆ ಈದೆ ದಾಲ ತೆರಿಯನ ಅಪ್ಪೆ ಅದೇ Shut up! They ಯಾನ್ ಪಂಪಿನ ಸರಿಯಾದ ಕೇಳಿ ನಿಕ್ಕಲು ನಟ್ಟೊಂದು ಬೈದರೆಂದು ಎನ್ನ ಡ್ಯಾಡಿ ನಿಕ್ಲೆ ಧರ್ಮದ ಉಪ್ಪುಗಳೊಂದಿಲ್ಲ ಗೊತ್ತಲ್ಲ ನಿಕ್ಕಲ ಖುಷಿ ವಾಸಿ ಮಿನಿ ಮಲ್ತಾರ ಭಕ್ತಿನ ಸಾಧನೆ ಪುಂಡತ ಹಾ ದಾದ ನಿನ್ನ ನಿನ್ನ ದಾದನ ಕೇಳಿ ಈ ಎಂಜಿ ಕಮ್ಮನಿ ಆಗ್ಲಿ ಬಂದು ಕೊರ್ಪುನಿ ನಿಕ್ಕೆ ನಿನ್ನ ಸ್ಥಿತಿಗತಿನಿ ಏರಾರು ಬಂದು ಕೊರುದು ಕೂಡ ಅಕ್ಲೆ ಪಂಡ್ರೆ ಪೊಪ್ಪೆ ದಾದಿ ಮೊನೆ ತೂಕಿನಿ ಮೊನೆ ತೂಚಮ್ಮ పోలే ಇಲ್ಲ ಚಂದು ಯಾ ನಿಕ್ಕಲ ಪಂಪು ನೀತೆ ನಿನ್ನ ನಿಲೆಟ್ಟು ಈ ತಡ ನಿಕ್ಕಿ ಎಡ್ಡೆ ಇಜ್ಜಿಂದಣ್ಣ ನಿಕ್ಕಲ ಅವೇ ಸಾದಿ ಅಣ್ಣ ಅವು ಏನ ಫೋಟೋ ಪಂಪು ಜನ ಹೆಂಗೊತ್ತಾಂಡಿ ಎನ್ನ ಅತ್ತಿಗೆ ಅತ್ತಿನರ್ನ ಎನ್ನ ಮದುವೆ ಅತ್ತಿನರ್ನ ಅಣ್ಣ ಎನ್ನಡ ಒಂಜಿ ವಿಷಯ ಪನೀರ ಮರತ್ಕೊಂಡು ಯಾನೂರಿ ಆಣನ ಪ್ರೀತಿ ಮಲ್ತೊಂದುಲ್ಲೆ ಮಸ್ತ್ ಎಡ್ಡೆ ಅಣ್ಣ ನಮ್ಮ ಮಾತ ಕಷ್ಟ ನಾನು ತೆರಿದಿನಾರು ಈ ಒಪ್ಪಿಗೆ ಕೊಂಡ ಯಾನ ಅರೇನೆ ಮದುವೆ ಅಣ್ಣ ಇದಾದ ಬಂಪ ಅಣ್ಣ ಅಣ್ಣ ದಾಯಿಗಣ್ಣ ಸರಿ ನಿಕ್ಕಿಷ್ಟ ಇಜ್ಜಂಡ ಎಂಕಲ ಈ ಮದುವೆ ಬೊಡ್ಚಿ ನಿನ್ನ ಇಷ್ಟನೇ ಎನ್ನ ಇಷ್ಟ ಅಣ್ಣ ಸತ್ಯಣ್ಣ ಒಪ್ಪಿಕೊಂಡ ಅಂಕಿತ್ನ ಕಾಲ್. ಹಲೋ ಅಂಕಿತ್, ಎನ್ನಣ್ಣೆ ನಮ್ಮ ಮದುವೆಗೆ ಒಪ್ಪಿಗೆ ಕೊರಿಯೆ. ಅಣ್ಣ ಅರ್ಪಿದೆ ಅಂತಂದಿರು ಉಲೈ ಲೆಪ್ಪಡ. ಅಂಕಿತ್ ಉಲೈ ಬಲೆ, ಎನ್ನಣ್ಣೆ ಒಪ್ಪಿಗೆ ಕೊರಿಯದು ಉಲೈ ಬಲೆ. ಅಣ್ಣೆ ಆಗ ಪಾತೆರ ಬಾಯ್ ಬರ್ಪುಜಿ ಆಂಡ ಮನಸ್ಸು ಮಾತ್ರ ಮಸ್ತ್ ಎಡ್ಡೆ. ಅಕ್ಷತ ಬಾಯ್ ಬರಂದ ಪೂರ ಅವು ದೇವರ ನಿಚ್ಚೆ ಅರಿನ್ ತೂನಂಗೆ ಗೊತ್ತಪುಡು ಆನ ಮನಸ್ಸು ಮಸ್ತ್ ಎಡ್ಡೆ ಬಂದು. ಸರ್ ಏನು ಅಂಕಿತ್ ಬಂದೆ ಪಪ್ಪ ಮಗ ಒರೇ ಮಗೆ ಇಂಚಿಪ ಕೊಂಚ ಆಕ್ಸಿಡೆಂಟ್ ಅಕ್ಲೆ ನಾನು ಕಲೆ ಅಂಡೆ ಇತ್ತೇನೋರಿ ಅನಾತೆ ಆ ಸರ್ ಇಂಕ್ ಫಾರಿನ್ ಜಾಬ್ ಸೆಟ್ ಆತಂದೆ ಜಸ್ಟ್ ಕಂಪನಿದ ವೀಸಾಗೋಸ್ಕರ ಕಾತೊಂದಲ್ಲ ವೀಸಾ ಪತ್ತಿ ಕೂಡಲೇ ಅಂಕ ಫಾರಿನ್ ಪೋಂದಲ್ಲ ಅಂಚ ಫಾರಿನ್ ಪೋನಾಗ ಅಕ್ಷತನ ಮದುವೆ ಒಟ್ಟಿಗೆ ಲೆತ್ತೊಂದು ಪೋಡೊಂದಿಲ್ಲ ಕೆಲ ಮದುವೆಗೆ ಒಪ್ಪಿಗೆ ಕೊಡು ಸರ್. ದಾದಾಗೆ ಅಣ್ಣ ಎಂಕ್ಲೆ ಮದುವೆಗೆ ಒಪ್ಪಿಗೆ ಕೊರಿಯ ಪನೊಂದಿಲ್ಲ. Thank you sir, thank you, thank you so much sir. Sir ಅಂಚನೆ ಕೊಡೊಂಜಿ ರಿಕ್ವೆಸ್ಟ್ ಯಾನ್ ಫಾರಿನ್ ಒಪ್ಪನೆಕ್ ದುಮ್ ಆಡಬಿಟ್ಟ ಯಾನ್ ನಿಕ್ಕಲ್ನ ಇಲ್ಲ ರೂಪನೆಕ್ ನಿಕ್ಕಲ್ನ ಅಭ್ಯಂತರದಲ್ಲಿ ಸರ್. ಏ ಅಂಚ ದಾಲ ಇಜ್ಜಿ ಈಗ ಏತು ವರ್ಷ ಬೋಡೋಣ ಪೊಲಿ ಅಣ್ಣನ ಅಭ್ಯಂತರ ದಾಲ ಇಜ್ಜಿ ಅತಣ್ಣ. ಮಸ್ತ್ ಖುಷಿ ಆಯ್ತು ಸರ್. ಸರ್ ಅಪ್ಪಗ ಏನು ಬಿದಾಡು ಹೆಂಗೆ ಅರ್ಜೆಂಟ್ ಚೂರು ಬೇಲಂಡು ಮದುವೆದ ಮುಹೂರ್ತ ತೋದು ನೆಕ್ಸ್ಟ್ ಟೈಮ್ ಬರ್ಪೇನೆ. छोकरी बहुत अच्छा है। ओ हो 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 कार्तिक अग्रवाल सेठ जी, कैसे तुम? मैं ठीक हूँ, आप कैसे हैं? मैं ठीक हूँ। चल उल्लेख तू बदल बोला। ಬೊಚ್ಚು ನಾಗರಾಜ್ ಬಾಯ್, ಈ ವಟಾರ ಟೆಂಡು, ಈ ವಟಾರದ ಹವಾ ಬಹುತ್ ಅಚ್ಚ. ನಮ್ಮ ಮೂಲ ಪತ್ರಿಕ. ಸರಿ ಈ ಪಲ್ಲೆ ಕಣವಡೆ ಆ ಸೇಠ್ಜಿ ಯಾನೆ ನೀನು ಬರ್ರೆ ಬಣ್ಣ ವಿಷಯ ದಾದ ಗೊತ್ತಾ ನಿಕ್ಕೆ? ಗೊತ್ತಿಗೆ ಪಳ್ಳ ಇದೆ. ನಾಗರಾಜ್ ಬಾಯ್, ಈ ಮಾಲೋಲಂತ ಪಳ್ಳೆ ಇತ್ತದ ಡೀಲಿಂಗ್ ಮಲ್ಪುಗ ಉಂದತತ್ತದ ಮಾರ್ಕೆಟ್ ರೇಟ್ 2 ಕರೋಡ್ ರೂಪಾಯಿ. ಸೇಠ್ಜಿ ಈ ಒಂಜಿ ಪಾತ್ರೆಗೆ ಎಂದಿದ್ದನ ನಿಧಾನವೇ ಪ್ರಧಾನ ಬಂದು ಈ ಪಲ್ಲೆಕ ನಿನ್ನ ರೇಟ್ 2 ಕರೋಡ್ ಅತ್ತು 4 ಕೋಟಿ. ನಾಗರಾಜ್ ಬಾಯ್, 4 नहीं 5 ಕರೋಡ್. 5 ಕೋಟಿ ಬರ್ತ ಈ ಕಾರ್ತಿಕ್ ಅಗರ್ವಾಲ್ ಸೇಠ್. ಅವಂದು ಇತ್ತಿತ್ತ ಲೆಕ್ಕನವದಾನೆ 1 ಕೋಟಿ ಜಾಸ್ತಿ ಬಲ್ತೀನಿ. ನಾಗರಾಜ್ ಬಾಯ್, ಆ ಮಾಲ್ದೊಟ್ಟಿಗೆ ಏಗರ್ಕ ಚೋಕ್ರಿ ಎಂಕು ಮಾಡು. ಈ ಬಾರಿ ಮಲ್ಲ ಕುದಿಕೆ, ಬಾರಿ ಮಲ್ಲ ಕುದಿಕೆ ನಿನ್ನ ಕಾಸುಂಡು ನಿನ್ನ ಕಾಸಿಗೆ ಎದುರಿತನ ದಾದುಂಡು ಬಣಿಗೆ ಅಂಚಾರ ಯಾರು ಪಡ್ಬೇಕು ಸರಿಯಾದ ಕೇಳಿ. ಸುರೂಕು ಕಾಸು 5 ಬುಕ್ಕ ಮಾಲ್, ಆ ಮಾಲ್ ದೊಟ್ಟಿಗೆ ಆ ಇಲ್ಲದ ಚೋಕಿ ನಿಕ್ ಎಂಚ done done. The Ocean Pearl Inn. Welcome to hospitality. Another landmark from the Ocean Pearl Group. Ideally located and well-equipped hospitality destination in the heart of the Mangaluru city. Find everything you need with aesthetic appeal and comfort in premium and deluxe rooms. Asian House. is the city's first fine dine pan-Asian restaurant featuring Chinese, Thai, Japanese and Indian cuisine. Sagar Ratna is delighting its customers with authentic South Indian vegetarian cuisine, which are cooked fresh. Experience a world-class hospitality. The Ocean Pearl Inn, Vijay Kapikad, Mangaluru. B. Devdas Ganapati Pai Enterprises, one stop shop for all your interior needs like plywood, laminates, veneers, doors, modular kitchen and wardrobe. Our specialities, we have more than 500 full sheet laminate display and 200 veneers full sheet display. Also have widest range of cabinet handle, main door handles and locks. Glass shutter for kitchen, pantry, lift ups and magic corner, wardrobe and wardrobe accessories. Visit today. B. Devdas Ganapati Pai Enterprises near New Chitra Talkies, Dongarakeri, Mangaluru. Mobile 9886 725 347 or 9945 043 788. Deepavali ಪರ್ಬ ತುಳುನಾಡ ತುಡರ್ ಪರ್ಬ. ದೀಪಾವಳಿ ಪರ್ಬ ತುಳುನಾಡ ತುಡರ್ ಪರ್ಬ. ಮನಸದ ಮಂಟಪ ಸಿಂಗರಿಪು, ಸಡಗರ ಸಂಭ್ರಮಡು ಆಚರಿಪು. ಕಪ್ಪು ಕೊಳೆದು ಬಾಳ್ವೆಡು ಬೊಲ್ಪು ನೆಗದು ಮಿನ್ಕೊಡಿನಿ. ದೀಪಾವಳಿ ಪರ್ಬ ತುಳುನಾಡ ತುಡರ್ ಪರ್ಬ. ದೀಪಾವಳಿ ಪರ್ಬ ತುಳುನಾಡ ತುಡರ್ ಪರ್ಬ. ಸಾಲು ಸಾಲು ತೊಡರು ಈ ಜಾಲಡ ಅರ್ಲಾದ ಸುಗಿಪು. ಗೇಲು ನಿತ್ಯ ಗೇಲು ಈ ಬರಡಂದ ನಟೊನ್ನ ಮದಿಪು. ಸಾಲು ಸಾಲು ತೊಡರು ಈ ಜಾಲಡ ಅರ್ಲಾದ ಸುಗಿಪು. ಗೇಲು ನಿತ್ಯ ಗೇಲು ಈ ಬರಡಂದ ನಟೊನ್ನ ಮದಿಪು. ರಂಗು ರಂಗೋಲಿ ಬಾನುಡಿನಿ, ತೆಲಿಕೆ ನಲಿಕೆ ಜಾಲಡಿನಿ. ಸಂಪತ್ತು ಸೌಭಾಗ್ಯ ಉತ್ಕರ್ದು ಬುಳಬೆನ್ನಿ ಬೇಸಾಯ ಏರ್ಕಾದು. ಕಲೆ ದಿಂಜಿ ನೆಲೆ ಉಂದಿ ತುಳುವೆರೆ ತುಡರ್ ಪರ್ಬ. ದೀಪಾವಳಿ ಪರ್ಬ ತುಳುನಾಡ ತುಡರ್ ಪರ್ಬ. ದೀಪಾವಳಿ ಕಪ್ಪು ಕಳೆದು ಬಾಳ್ವೆಡು ಬುಲ್ಬು ನೆಗೆದು ಮೀನ್ ಕಡಿನಿ ದೀಪಾವಳಿ ಪರ್ವ ತುಳುನಾಡ ತುಡರ್ ಪರ್ವ ದೀಪಾವಳಿ ಪರ್ವ ತುಳುನಾಡ ತುಡರ್ ಪರ್ವ. ಎಲ್ಲ ಕಾಂಡಿರೋದು ನಡೀಲಿ ಬಿದೈ ಮರಾಡು. ಚಂದು, ಓ ಚಂದು, ನಮ್ಮ ಚಂದು, ರಾತ್ರಿ ಬಿದೈ ಜಬರ ಏನು ಕಾಪುಂಡಿ ಇದ್ರಿ ಮಾರೆ. ನಿಕ್ಕು ಪರ್ಪೋಗ ಬಸ್ ಆಗಿ ಅಂತ ಮಾತೆಲ್ಲ ಸೇರಿದು ದೀಪಾವಳಿ ಗೌಜಿನ ಆಚರಣೆ. ಚಂದು, ನಿನ್ನಲೆಕ್ಕನೆ ಎಂಕಲ್ ಆಸೆ ಉಂಟು ಮೇ ಚಂದು. ಈ ಬಿತ್ತಲಗಳು ಅಟರ್ದಾಗಲು ಮಾತು ಒಟ್ಟಿಗೆ ಸೇರಿದು ತೆಲ್ತೊಂದು ನಲ್ತೊಂದು ಉಪ್ಪೊಡು ಎಂಕಲ್ ಆಸೆ ಉಂಟು. ಅಣ್ಣ ಇರುವೆ ಕಣ ಕಣ ಅದೇ ಒರಿಯುಂಡ. ಬಾಬಾ, ಒಂಜೇ ಒಂಜೇ ಒಂಜಿ ಮಾತ್ರೆ ತಿಂದರೆ ಒಂಜೇ ಒಂಜಿ ಮಾತ್ರೆ ಇಡ್ಲಿ ಬೋಡು ಇಡ್ಲಿ. ಏಳು ಮಣಿ ನಿನ್ನ ಅರ್ಧ ಅಂದ್ರೆ ಇಡೀ ಪುಚ್ಚ ಬೋಕೆ ಇಡ್ಲಿ ಅರ್ಧ ಇಡ್ಲಿ ಇಡ್ಲಿ ಇಡ್ಲಿಯಾ ಇಡ್ಲಿ ಬುಕ್ಕ ಕೊರ್ಪೆ ನೆರೆ ತಿನ್ಲೆ ಸುರುಕು ಅಪ್ಪು ತಿನ್ಲೆ கொண்டாட்டி ஒரு தாதனை கொஞ்சம் தின்பலாக கொண்டாட்டி உன் கொண்டாட கொஞ்சம் ஜாஸ்தி ஆயிடுச்சு. சும்மா இரு, நான் சொல்றேன். ஏடா மகனே, உன் உடம்புக்கு நல்லதானே குளிரா? அது சாப்பிடுறா சாப்பிடுறா மகனே. இங்க பாரு, ஒரு நல்ல பாட்டு படிக்கிறேன், அந்த பாட்டோட நீ சாப்பிடணும். புரியுதா? முன்னாலே போனாலே பின்னாலே வாரேன், பின்னாலே பாத்ரூம் பாடல. அப்படி இல்லடா, இன்னொரு நல்ல ஒரு பாட்டு. சின்ன மணி சின்ன மணி சின்ன மணி தொண்ணூத்தி குஜம் மணி. நல்ல மகதானா? வாடா வாடா பையா பொய்யா வாடாடலைக்கு பிக்காப்புல. என்ன ஒரு ஆளு, நல்ல மக அவன். நீ அப்படியெல்லாம் செய்யறது நீ தான். ஏன் கொண்டாட வந்து நீ சொல்லு, அவர்கிட்ட சொல்லு. வாட மகனே, வாட தம்பி. நான் சொன்னேன் உன் குரல் ಅಟ್ಟ ಮಾಡ್ತಿ ಪುಯ್ ಮಾತು ತಿನ್ನಿರ ದಾನೆ ವಾಲೆಗೆ ಅಪ್ಪು ಅಟ್ಟ ಮಾಡ್ಕೊಟ್ಟಪ್ಪ. ಉಂಡಾದ ಬಾವಲಿಯಾ? என்ன நல்ல மக, சூப்பரான மக, அப்போ பொப்பாட்டு மக, அப்போ முத்து மக. ಒಂಜಿ ತನ್ನ ಜಾರತೆ ಅದೇ ಆಫೀಸ್ ಅಡಿ ಮತ್ತೆ ಅರಬೇಕೇನು ಅಂತ ಜಾಲ ಡೊಂಬರ ನಾವು ನಿಕಲ ಹಠಪ್ಪ ಹಠ ಕಟ್ಟಪ್ಪಿ ಹಾ ಕಟ್ಟ ಕತ್ತಿ ಹಠ ಬಾಲ ಮಾತು ತಿನ್ನಿರ್ನಿಕ್ಕೆ ಏನು ಜೆ ಪನ್ಪೆ ಕೋಡಿ ರಾತ್ರಿ ನಿಂಗೆ ನಿದ್ರೆ ಇಜ್ಜಿ. ಆಮ ಮ್ಯಾನೇಜರ್ ಆಡ ರಾತ್ರಿ ಅಡಿ ನಿದ್ರೆ ಮಕ್ಕ ಮಾತ್ರ ಆಗದೆ ಬೇಕು ಹೆಚ್ಚಿದೆ ಬಾಲಿಗೆ ಚಿನ್ನದ ಮಾತ್ರೆ ಹೆಚ್ಚಿದೆ ವಾ ಪ್ರಾಯಡು ಆ ಮಾತ್ರೆ ಕೊರು ಪುಣ್ಯ ಏತು ಬ್ರ್ಯಾಂಡ್ ಅಲ್ಲ ಬಾಲೆ ಬಾಲೆನತೆ ಅವಳಂದಪ್ಪಿ ಅಂಚ ಅಂಚ ಆಮ ಮ್ಯಾನೇಜರ್ ಮಣಿ ನಿಂಗುಜಿ ಮಣಿ ನಿಂಗ ದೊಂಡೆಡ್ದಿ ಕಳ್ಳದಾದನ್ಪ அப்படி இல்ல சென்னை குளிக்க பர்புஜி ಚೆನ್ನೈ ಗುಳಿಗ ಪರ್ಪುಜಿ ಎಂಕಲ್ನ ಊರ್ದ ಗುಳಿಗೆ ಸಮ ಪರ್ಪು ಹೆಚ್ಚಿನ ಚೆನ್ನೈ ಗುಳಿಗೆ ಬೇ ಚಿನ್ನದ ಮಾತ್ರ ಅಲ್ಲೇ அப்படியா அப்படி ಒಂಜಿ ಜೋಕ್ಲೆಗ್ ಅವಳು ಜೋಕ್ಲೆಗ್ ಇಂಚ ಗೊತ್ತು ಒಂಜಿ ಒಣಸ ಅವಳು ಮಾತ್ರ ಅವಳು ಎಂಚಿನೆಲ್ಲ ಅವಳು ಜೋಕ್ಲೆ ಒಂಜಿ ಮಂಗಿ ಮಾಡ್ತು ಕೊರುಡಿಯ அப்படியா அப்படி ಎತ್ತಿನ ಮಾತ್ರ ಎಂದ ನಿಗ್ಲ ಗೊತ್ತಿಜ ಗೊತ್ತಿಜ ಎಂಚಿನ ಗೊತ್ತಿಜೆ ಪಲ್ಲೆ ಇಂದ ಇತ್ತೆ ನಿನ್ನ ತೋಚ್ಪ ಎಂಚ ಕೊರು ಪುನೋದು ಎಲ್ಲಿದ್ದ ಕಂಚನೆ ಕೊರದು ನಾನು ಇಂದ ಮಂಗ ಮಂಗೆ ಹೊತ್ತು ಕೊಡ್ಲೆ அப்படி சொல்ற அப்படி இல்ல இந்த பிர்சு ಬಿರ್ಸೆ ಯಾನ್ ಮನ್ಪುನ ಈ ಬಜ್ಜಿ ಪೆತ್ತು ನಾನು ಹುಷಾರಿಲ್ಲ ಆ, ಹುಷಾರಿಲ್ಲ. ಒಬ್ಬ ಹುಷಾರಿಲ್ಲ ಅದೇ ಕೊಡಿ. ಅಂಚತ್ತು ಈ ಉಸಾರ ಅಂದ್ರೆ ಈ ಬಿರ್ಸೆಂಡ ಯಾನ್ ಪನ್ಲಕ ಮನ್ ಪ್ರಾಬ್ಲಮ್ ಇಂದ ಇತ್ತೆ ಅನ್ನ ಕೈ ನಿಂಚ ಮಾತ್ರ ಉಂಡು ಅಂಚತ್ತು ಎನ್ನ ಇಂಚ ಪತಂದ್ರ ಬಿಜದ ನಿಕ್ಕೆ ಮಾತ್ರ ಉಂಡು ಮಾತ್ರೆ ಮಾತ್ರೆ ಮಾತ್ರ ಆಗುತ್ತೆ ಇருக்கு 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 ಕೈಪೇನಾ ಕೈಪೇಣ ಕಣ್ಣು ಮುಚ್ಚಿದ ಬರ್ಲೆ ಕಣ್ಣು ಮುಚ್ಚಿಲ್ಲ ಬಾಯಿ ಎಣ್ಣೆ ಆಯ್ತಾ ಬೆದ್ದು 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 ಮುದ್ದು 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 ಬಾಯಿ ಮುಚ್ಚಿದ ಪಾಡ್ಯಾನ ನಮ್ಮ ಮೂಗುದ ಪಾಡ್ಯಾನ ತೆಬಿಟೆ ಪಾಡ್ಯಾನ ಅದ ಆಯ್ತು ಡಬ್ಬಿಡ್ ಪಾಡ್ಲಿ ಖಾಲಿ ಅಚ್ಚ ಮಾತ್ರ ಮತ್ತ ಖಾಲಿ ಬದಲ್ರ ಮತ್ತ ಎನ್ನಲ ಕಿಂಚ ಬಾಯಿ ದಿಯರಪ್ಪ ಒಳ್ಳೆದಿಲ್ಲ ಎಂಕುದಾನೆ ಪಣ್ಣು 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 ಬೆದ್ದು ಬೆದ್ದು ಅಮ್ಮೇರ್ನ ಮರ್ಯಾದೆ ಪ್ರಶ್ನೆ ಸೇಡಾ ಖಾಲಿ ಖಾಲಿ ದೇರಾಪ್ನದ ಎನ್ನಲ ಕಿಂಚ ಪರ್ರೆ ಅಪ್ನ ಎಂಚ ಮೆನೇಜರ್ ಮಂಡೆ ಮೆನೇಜರ್ ಸೂಪರ್ ಆನ ಮಂಡೆ ಆமா ಈರ್ದಾಯಿ ಮಾತ್ರ ಬಂದು ಮತ್ತೆ ಮಾತ್ರ ತಮ್ಮೆಲ್ಲ ಮಂಗೆ ನಾನು ಓಡ್ ಮಾತ್ರ ಬರ್ತೀನಿ இல்லையா ಮಂಡೆ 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 ನೋಡು ಮಂಡೆ உடம்புக்கு நல்லது என்ன காசு மண் போட நாட்ட பூர போகணும் நீ மாத்திரம் ಆಂಡಲ ಮಾತ್ರ ತಿಂದು ಜತ್ತ உன் மொபைல் ரிங் ஆகுதா என்ன போன் என்ன போன் பாரு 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 மெல்ல போடு நீ போட போட்டோ ನೀರು ಮಗಿತ್ ಮಂಗೆ ಮಂಡೆ ಬಿಡು ಮಂಡೆ ಬೆಟ್ಟದ ಮಂಕು ಮಾತ್ರ ಬಾರಿ ಸಾಕ್ಲಿ ಇಂದಲ ಬಿತ್ತಿಲ್ಲ ಬಾರಿ ಮಲ್ಲ ಬೆಟ್ಟಿಷ್ಟು ಇದಾದರೆ ಖಾಲಿ ಚಹಾ ಮಾರನ ತಂದೆ ಪೆಟ್ಟಿಗಳ ವಿಚಾರ ಮಿತ್ತೆ ನಮ್ಮ ಮೇರೆಗೆ ದಯನ ಆಗಿಂದ ಈಗ ಕುಲ್ಲರಲ್ಲಿ ಎತ್ತಿಜೀರ್ ಬರ್ರೆ ಚಾತ ಕಾಸು ಚಾತ ಕಾಸು ಹಾಕಣ ಹಾಕೋಣ ಮಾರೆ ಹೊಸ ಎರಡು ಆಗ್ತಿದ್ದ ಈಗ ನಮ್ಮ ದಿನ ಸರಿ ಸಂಗೀತ ಅಂಜ ಇನ್ನಂತದ್ದು ಮೂಗಿರ್ಬಿ ಅದು ಬಾಯಿ ಬರನ್ನ ದೊಡ್ಡ ಮೂಗಿರ್ಮ ഓടി പാത്തിരുന്നു ഓടി പാത്തിരുന്നു ಪಾತಿರೋಡ ಮೂಕು ಕಿರ್ಮ ಮೂಕು ಕಿರ್ಮ ಪಾತಿರು ಫ್ರಂಟ್ ಆಫ್ the ಎದುರು ಜಲ ಈ ಮೂರು ಈ ಚಂದ ಏನಂತಲ್ಲ ಮೇನ್ ಮನೆ ಚಂದ ಚಂದ ಮನೆ ಮುಂದೆ ತುಲೆ ಕಿರುಂಬು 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 ಮೂಕಿ ಮೂಲ ಆಯಂತು ವಿಂಚ ಕಿರುಂಬು ಎಂಚ ಇಂಚ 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 ಮೂಕುಲಿ ಮೂಲ ಮುಂಚೆ ಗಿರ್ಮುಡ ಬೆತ್ತಲ ಗಿರ್ಮುಡ ನಿಮ್ಮ ಮುಂಚೆ ಹಲೋ ಹಲೋ ಕಟ್ ಕಟ್ ಕೇಳೊಂದು ಹೆಚ್ಚಿನ ರೇಂಜಿ ಕುಜಾನ್ ರೇಂಜ್ ಅಂಚು ಫೋನ್ ಅಂಚನೆ ಪತ್ತೊಲ್ನೆ ಅವೇ ಹಲೋ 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 ಅಯ್ಯೋ ಬೋಂಡು ಅವಳು ಚಿಕ್ಕುದಿ ದಾದಾ ಅವು ನಿನ್ನ ಕರ್ಮ ಅಂತೆ ನಮ್ಮ hello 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 ನಮಸ್ತೆ ಮೇಡಮ್ ನಮಸ್ತೆ ನಾವು ಕ್ಲೀನ್ ಬೋಲ್ಡ್ ಕಂಪನಿಯಿಂದ ಕಾಲ್ ಮಾಡ್ತಿದ್ದೇವೆ. ಏನು ಸರ್? ಕ್ಲೀನ್ ಬೋಲ್ಡ್ ಕಂಪನಿಯಿಂದ ಕಾಲ್ ಮಾಡ್ತಿದ್ದೇವೆ ಮೇಡಮ್. ಹಾ ಹಾ ಹೇಳಿ. ನಮ್ಮ ಹೆಸರು ಸರಳ ಅಲ್ಲ ಮೇಡಮ್? ಹೌದು ಸರಳ. ತಮ್ಮದು I T company ಅಲ್ಲ? ಏನು ಸರ್? ಐಡಿಯಾ ಸಿಮ್ ಅಲ್ಲ ತಮ್ಮದು? ಹೌದು ಐಡಿಯಾ ಸಿಮ್ಮು. ಮೇಡಮ್ ನಿಮ್ಮ ನಂಬರಿಗೆ ನಮ್ಮ ಕಂಪನಿಯಿಂದ 2 ಕೋಟಿ ರೂಪಾಯಿ ಬಹುಮಾನ ಬಂದಿದೆ ಮೇಡಮ್. ಅರ್ಥ ಆಗಿಲ್ಲ, ಇನ್ನೊಮ್ಮೆ ಹೇಳಿ. ತಮ್ಮ ನಂಬರಿಗೆ ನಮ್ಮ ಕಂಪನಿಯಿಂದ 2 ಕೋಟಿ ರೂಪಾಯಿ ಬಹುಮಾನ ಬಂದಿದೆ. ಅಯ್ಯೋ 2 ಕೋಟಿ ರೂಪಾಯಿಯಾ? ಅದಕ್ಕೆ ನಾನೇನ್ ಮಾಡ್ಬೇಕು ಸರ್? ನೋಡಿ ನಾವು ಇಮೇಲ್ ಅಡ್ರೆಸ್ ಕಳಿಸ್ತೇವೆ. ಓ ಆಮೇಲೆ ಕಳಿಸ್ತೀರಾ? ಆಮೇಲೆ ಅಲ್ಲ ಮೇಡಮ್, ಇಮೇಲ್ ಅಡ್ರೆಸ್ ಕಳಿಸ್ತೇವೆ ನಮ್ಮ ನಂಬರಿಗೆ. ನೀವು ಆ ನಂಬರಿಗೆ ವಿದಿನ್ 3 ಡೇಸ್ ಒಳಗೆ 5 lakhs ಹಾಕಿದ್ರೆ 20 ದಿವಸ ಒಳಗೆ ತಮಗೆ 2 ಕೋಟಿ ರೂಪಾಯಿ ಸಿಗ್ತದೆ ಮೇಡಮ್. ಈಗ 2 ಕೋಟಿ ಸಿಗ್ಬೇಕಂದ್ರೆ ನಾನು 5 lakhs ಹಾಕ್ಬೇಕಾ? ಹೌದು ಮೇಡಮ್. ಸರಿ ಹೀಗೆ ಮಾಡಿದ್ರೆ ಹೇಗೆ? ನನಗೆ 2 ಕೋಟಿ ಸಿಕ್ತಲ್ಲ, ಅದೆಲ್ಲ 5 ಲಕ್ಷ ಲೆಸ್ ಮಾಡಿ ಬಾಕಿ ಕೊಡಿ. ಸಾರಿ ಮೇಡಮ್, ಹಾಗೆಲ್ಲ ಮಾಡೋಕ್ಕಾಗಲ್ಲ. ನಮ್ಮ ಕಂಪನಿ ಪ್ರೊಸೀಜರ್ ಇದೆ ಮೇಡಮ್, ಸೊ ಹಾಗೆಲ್ಲ ಮಾಡೋಕ್ಕಾಗಲ್ಲ ಮೇಡಮ್. ವಿದಿನ್ 3 ಡೇಸ್ ನೀವು 5 lakhs ಹಾಕಿದ್ರೆ ನಮಗೆ 20 ಡೇಸ್ ಒಳಗೆ 2 crores ಬರ್ತದೆ, 2 ಕೋಟಿ ಬರ್ತದೆ ಮೇಡಮ್. ಸರ್ 5 ಲಕ್ಷ ಹಾಕಿದ್ರೆ 2 ಕೋಟಿ ಹಣ ಕಂಪನಿಗೆ ವಾಪಸ್ ಹೋಗುತ್ತೆ. ವಾಪಸ್ ಹೋಗುದು ಬೇಡ, ನನಗೆ ಸಿಗುವ ಹಾಗೆ ಮಾಡಿ ಸರ್. ಸೊ ನೀವು ಹಾಕ್ತೀರಿ ಮೇಡಮ್, 3 ಡೇಸ್ ಒಳಗೆ ಹಣ ಹಾಕ್ಬೋದು ಮೇಡಮ್. ಸರಿ ಹಾಕ್ತೇನೆ ಸರ್. ಬಾ ಏಟು ಬಾತಿರುವಲ್ಲಪ್ಪ ಸರ್. ಖಂಡಿತವಾಗಿ ಮೇಡಮ್. ಹಾಗಾದ್ರೆ ಸರಿ ಹಾಕ್ತೇನೆ sir. Okay madam, okay, thank you very much. Thank you. Thank you. Okay madam, thank you, thank you for calling. ಅಯ್ಯೋ ಎನ್ನಂಗೆ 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 ಅವ புன்னகை மன்னா புன்னகை மண்ணா அண்ணா கைಗೆ ಕುಟುನು வெற்றியில் கண்ணா வெற்றியில் கண்ணா ನಿಕ್ಕುದಾನೆ ಕಣ್ಣು ಇಲ್ಲ ಕರ್ಮ ಇಲ್ಲ ಅದು ಗೊತ್ತಿಲ್ಲ ಗುಡ್ ನ್ಯೂಸ್. அப்படியா? குடஞ்சா? ಮತ್ತೆ ಎಂಗೊಂಜಿ ಫೋನ್ ಬತ್ತ ನಾ ಫೋನುಡು. அப்படியா? 10 கோட்டியா? 2 கோಟಿ. 5 கோಟಿ. 5 ಕೋಟಿ 2 ಕೋಟಿ. ஆமா 2 கோಟಿ 3 ಅಡಿ ಮೊತ್ತ 5 ಕೋಟಿ. ಡಿ ನಮ್ಮ 2 ಕೋಟಿ ತಿಕ್ಕೊಡಲ್ಲ ಸುಲುಕ 5 ಲಕ್ಷ ರೂಪಾಯಿ ಬಾಡುಡಿತೆ. ಅದೆಲ್ಲ ಮೋಸ. ಈಗ 5 ಲಕ್ಷ ಆದ ಅನ್ಕೊನಿ ಮೋಸತ್ತು ಸತ್ಯ. அப்படியா? ಅಮ್ಮ ಏತ್ ಬೇಡಮ್ಮ, ಅಮ್ಮ ಏತ್ ಬೇಡಮ್ಮ. 5 ಲಕ್ಷ ಅಪ್ಪ. 5 ಲಕ್ಷ ಬೇಡ. 5 ಲಕ್ಷ. ಐನು ಬೇಡ. ಅಲ್ಲಪ್ಪ ಐನು ಬೇಡ. ದಾದಾ ಬಾ ಒಮ್ಮೆ போடா ஒரு ஆகாத ஆளு. ನೀ ಬಾಡ. ಯಾಕೆ சொல்லக்கூடாது பணம். ಅಪ್ಪು ಇಡಿ ಬಲ್ಲೆ ಇಡಿ ಬಲ್ಲೆ ನಾನು 2 ಕೋಟಿ ತಿಕ್ಕೊಂಡು 2 ಕೋಟಿ ತಿಕ್ಕೊಂಡು 2 ಕೋಟಿ. ಹ್ಞೂ 2 ಕೋಟಿ ತಿಕ್ಕೊಂಡು ಹೆಂಗೆ ಕೊಂಡ ಐದು ಏತು ಬೊಳ್ಳ ಕೊರಕ 2 ಕೋಟಿ ತಿಕ್ಕಿಬೇಕಲ್ಲ ಬಿತ್ತು ಪಾಪ ಅಂಚತ್ತು ಕಾಸುಡು ಬಿತ್ತು ಪಾಪ ಬಂದಿನಿ. ಅಪ್ಪು ನಮಗ ಕಾರ್ಡ್ ಪೇರುಂಡು. ಆ ಕಾರ್ಡ್ ಗ್ಲಾಸ್ ಉಂಡಾ? ಆ ಗ್ಲಾಸ್ ಉಂಟು. ಅಪ್ಪು ಅದು ಏಳ ಪನ್ನೀರ್ ಬಲ್ಲಿ ಗುಟ್ಟುಡು ದಿವಡು. ಆ ಕಾರ್ಡ್ ಶೆಡ್ ದಿವಡು. ಅಪ್ಪ ಶೆಡ್ ದಿಗ ಈ ಏಳ ಪನ್ನೀರ್ ಬಲ್ಲಿ ಬಂದಿನಿ. ಅವೇ ಅನುಚಿ ಬಾಲ ಬಂದು ಅನುಚಿ ಅನುಚಿ ಯಾರ 90 ಧರ್ಮದಿಗೆ ನಲ್ತೀನಿ ಇದೆ ಸೈಕಲ್ ಬರ್ತೀನಿ ಸೈಕಲ್ ಮಗ ಮಾಮ ಮಾಮ ದಾದಗೊತ್ತನ ಕೇಸವನ್ನ ಇಂಕೊಂಚ ಫೋನ್ ಬರ್ತಾನ ಫೋನ್ ಕೋಟಿ ಅಂದು ಈಗ ರಜಿಸ್ಟರ್ ಮಾರೆ ಕೇಸವ ಈರೆಗೆ ಒಂತೆ ಸಮಯ ತಿರ್ಗಾವಲಿಯ ಬಾಬಾ ಅವಳಾಪನು ಅವಳಾಪನು ನಡುಕೆಟ್ಟು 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 ಅವಳಾಪನು ಓ ಬಾಬಾ ಅವ ಬೋಪನು ಅವಳು ಬೋಂಡವ ಅಯ್ಯೋ ನನ್ನ ಕೈದಾಗೆ ಬಂದು ನೀನು ಈಯತ್ತ ಬನ್ನಿ ಒಂದೇ ಸಮಯ ತಿರ್ಗಾವಲಿ ಉದಾಮ ಅಂಚತ್ಯಾನ್ ಬಂದಿನಿ ಒಂತೆ ಸಮಯ ಕಾಸು ತಿರ್ಗಾವಲೆ ಬಂದಿನಿ ಮಂಡೆ ತಿರ್ಗಿ ಕಾಸು ನೆಲಕರೆ ಕುಂದ ನೆಲಕರೆ ಕಾಸು ಬರೋದ ನೆಲಕರೆ ಇಂಚಿನಿಗೆ ವಾ ಕರ್ಮ ಕೊಂಚ ಮಂಡೆ ಚಲ್ ಬರೋಣ ಮಸ್ತ್ ಕಾಸತ ಉಪ್ಪು ಅಮ್ಮಸರಜ್ಜಿ they ಯಾನೇಡ 10 ರೂಪಾಯಿ ತಿಂದಿನಿ 5 ಲಕ್ಷ ರೂಪಾಯಿ 5 ಲಕ್ಷ ಇಂಚಿನ ತೂಗು 5 ಲಕ್ಷಕ್ಕೆ ಎನ್ನಿಂದ ಐದು ಲಕ್ಷ ice cream ice cream ice cream ice cream ice cream ಕಾಸು ಕಟ್ಲೆ ಕಾಸು ಬರೀ ಎಣ್ಣ ಕಾಸು ಬರು ಉಪ್ಪುನ ಕೊಡ್ಬ ಇದು ಉಂಡದ ಇದು ಉಂಡದ ಉಂಡದ ನನ್ನ 5 ಲಕ್ಷ ಕಾಸು ಬೋಡಿದ್ದು ದಾದ ಬರ್ಪಿನ ಬಾ ಕಾಸು ಇಚ್ಚ ಸಂಗದ ದಾದ ಬನ್ನಿ ಇದಕ್ಕೆ 5 ಲಕ್ಷ ಕಾಸು ನೀವು ವಸಂತ ರವಣಿ ವಸಂತ ವಸಂತ ಮೊದಲಿ ಔಟ್ ಔಟ್ ಯಾನ್ ನಾನು ನಿಖಲೇರನ ರೈಡ್ ಬಲ್ಲೆ ವಾ ಮೂಜೆ ಕಸೆ ಬನ್ನಿ ಹುಡಿಯೇ ಈರಗೆಂದು ಕಾಸು ನಕ್ಕದೆ ದೆಬ್ಬೆಸೊಂಡು ಅವೇನು ಅಗಲೆಲ್ಲ ಒಂದು ಉರಿಯದೆ ಅದು ವಿಷಯ ಬೇರೆ ನಿನ್ನ ದಾದ ಗೊತ್ತು ಫೋನ್ ಬರ್ತನ ಫೋನ್ ಇಡು ಚಾನ್ಸ್ ಮಾರ್ರೆ ಐದು ಲಕ್ಷ ತಿರ್ಗಾವು ಐದು ಲಕ್ಷ ಯಾವ ಯಾವ ಐದು ಲಕ್ಷ ಐದು ಪೈಸೆ ಕಣ್ಣು ಬಣ್ಣ ಕೊಡಂದೆ ಹೋವೆ ಐದು ಲಕ್ಷ ಅತ್ತ ಮನ್ಕಲೆ ಮಾರಿ ಯಾನು ಮುತ್ತೋಳಿ ಮ್ಯಾನೇಜರ್ ಇನ್ನು ಉಂತ ಇಲ್ಲ ನಿನ್ನ ಕಾಸಿ ನಿಂಗೆ ತುಂಬೇತಿಜ್ಜ ನಿಂದು ಕಾಸು ತಿಂದಾನೆ ನಿನ್ನ ದನಿಟ್ಟ ಕಾಸು ಇಜ್ಜ ನಿನ್ನ ದನಿನ ಕಾಸಿನವರ ಟರ್ನೋರ್ ಅಂತ ಇಜ್ಜ ಗೊತ್ತಾಗುತ್ತ ಇಂಚ ಗೊತ್ತಾಗ್ಬಿಟ್ಟು ನಿನ್ನ ಲೆಕ್ಕಾಚಾರ ಬರೋ ತಿಂಗಳು ಗೊತ್ತ ಮಾರೆ ಇರೋ ದಿನ ಪಿರಿಯಾರ ನೋಡು ಕಾಸು ಕವರ್ ಆಪುಜ 5 ಲಕ್ಷ ಮಾಡಿ ಪತ್ತು ಲಕ್ಷ ಓ 10 ಲಕ್ಷ ಬುರ್ಚಿ ಅರೆ 10 ರೂಪಾಯಿ ಕೊನ್ನ ಯಾವ 10 ರೂಪಾಯಿ 10 ರೂಪಾಯಿ ಡಬ್ಬಿಗೆ ಮಾಡಿ 10 ಲಕ್ಷ 10 ಕೋಟಿಗೆ ಮೂರು 10 ಲಕ್ಷನು ಒಂದು ಬೋರ 10 ಲಕ್ಷ ನಿನಾದ ಕಾಲು 20 ಲಕ್ಷ 20 ಲಕ್ಷನಾ 20 ಲಕ್ಷ ನೀನು 10 ಕೋಟಿ ನಿಕ್ಕುಜಿ ಒಂದು ಬೋರ 2 ಕೋಟಿಗೆ 20 ಲಕ್ಷ 40 ಲಕ್ಷ ನಲ್ಪಲೆ ಯಾವ ನಲ್ಪಲೆ ಯಾವ ನಲ್ಪಲೆ 40 ಇದಕ್ಕೆ 2 ಕೋಟಿ ಒಂಜಿ ಕೊಟ್ಟ ನಾನೇ ಒಂದಕ್ಕೆ ಲಡ್ಡು ಕೊಡ್ಕ ಓ ಲಡ್ಡು ಕೋಟಿ ಮಲ್ಲ 5 ಲಕ್ಷ ಎಲ್ಲಿ ಓ ಮಲ್ಲೆ ಓ ಎಲ್ಲಿ ಪಲ್ಲೆ ಪೈನ ನಾನು ನಟ ತಿರ್ಗ ஆமணமணி சொல்லக்கூடாது சொல்லக்கூடாது பணம் வரும் பணம் வரும் ಗೊತ್ತಾಡ ಪುನಃ ಬರು ಡೆಕೋರೇಷನ್ ಆರ್ಡರ್ 5 ಲಕ್ಷ ಆತ ഞാൻ ಕುರಿ ಅಂದೆನ್ನಲೆ ನೆಲಟಿ ಅಂಚ ಅಂಚ ರಡ್ಡು ಕೋಟಿ ತಿಕ್ಕಿ ಬೊಕ್ಕ ಎಂಕ್ ಬಂಗ್ಲೆ ದೆಪ್ಪೊಡು ಬಂಗುಡತ್ತು ಬಂಗ್ಲೆ ಬಂಗ್ಲೆ ನನ್ನ ಕಟ್ಟಡ ಕಟ್ಟಡ ರಡ್ಡು ಕೋಟಿ ಚಿಕ್ಕನಟ್ಟು ಒಯ್ತು ಕಟ್ಟಿ ಓಕೆ ರಡ್ಡು ಕಾರ್ ದೆಪ್ಪೊಡು ಕಾಡು ಗ್ಲಾಸ್ ಉನ್ನದಾ ಗ್ಲಾಸ್ ಉಂಟು ಗ್ಲಾಸ್ ಉಂಟು ಒಂಜಿ ಕಾರ್ ಎಂಕ್ ಪಾರ ಉಡೊಂಜಿ ಕಾರ್ ಬಾಲೆಗ್ ಪಾರ ಮೂಜಿನ ಕಾರ್ ನಮ್ಮ ಓಕೆದ ನಾಯಿಗ್ ಪಾರ ಅಪ್ಪ ಎದಕ್ಕೆ ಈ ರೈತ ಡ್ರೈವರ್ ನಾಯಿಡ್ಲ ಕಡೆ ಬೊಕ್ಕ ಜೈಮಲ್ಲ ಮಂತನ ಆಪುಡಿ ಇಂಚ ಪುರ ಅಂಚ ಅಂಚ ಇತ್ತದ ನಿನ್ನಾತೆ ಅತ್ತ ಎನ್ನ ಏತೆ ಇಂಕ ಅಜ್ಪ ಲಕ್ಷ ತಲಾಶ ಅಂತ ನಿಕಲು ವಾರ್ಡ್ ಅಜ್ಪ ಲಕ್ಷ ಬತ್ತೈನದು ಬೊಕ್ಕ ಎನ್ನ ಮೊಳಮೊಲ್ಲ ಕಣ್ಣನ್ ಪುರ ನಿಜವನ್ ಪುಡ ಕೇಸವ ಇನ್ನೇ ನಿನ್ನ ಮೊಳಮೊಲ್ಲ ಕಣ್ಣು ಸುರೂಪು ಇಂಕಲ ಬೆಂದುರ ಪಲ್ಲಗು ಸಾರ್ಲೆ ಐದು ಬೊಕ್ಕ ಮೊಳಮೊಲ್ಲ ದೇವಸ್ಥಾನ ದೈವಸ್ಥಾನ ಪುರಜ ಐಕ್ ಜೀರ್ಣೋದ್ರ ಬ್ರಹ್ಮಕಲಸ ಅವನು ಕಡೆಕ್ಕೆ ಕಡೆಗೆ ನಿನ್ನ ಮೊಳಲ ಗುರಿ ಎತ್ತಕ ಇಚ್ಚೆ ಮಗ ಇನ್ನೇ ಮೊಳಮೊಲ್ಲ ದೇವಸ್ಥಾನ ಪುರ ಸುಮಾರು ದೇವಸ್ಥಾನ ಬ್ರಹ್ಮಕಲಸ ನೋಡಿ ನೀನು ನಾಲ್ಕು ಒಂಜಿ ದೇವಸ್ಥಾನಕ್ಕೆ ನೀನು 4 ಲಕ್ಷ ಸುಮಾರು ಅಂಚತ್ತೆ ಇಂಕ್ ಪನೋಡ್ಚಿ ನಿನ್ನ ಅಣ್ಣೆ ಅಂಚದಲ್ಲ ನಮ್ಮ ಮಂಜೆ ಬಿಸ್ನೆಸ್ ಪಾರ್ಟ್ನರ್ ಬೆಂಕಿ ಜನ ಉಂಡದು ದನಿ ಆರನೇ ಅದು ಮಲ್ಲ ದನಿ ಅವಳಿಗೆ ಆರನೇ ಅದು ಮಲ್ಲ ದನಿ ಆರು ಕಾಲಿ ಕಾಡುವುದು ಕಾಡು ಅದನ್ನ ಈ ಕೈಟ್ಬೋದು ಕೈಟ್ಬೋದು ವಿಮಾನ ವಿಮಾನ ಐದಕ್ಕ ಅಜತ್ ಪುತ್ರ ಈಗ ಬರತ್ರಿ ಕಾಸೊನ್ನಗಲ ಆ ಜನ ಕಾಲಿ ನಾಗರಾಜಿ ಯಾನು ವಸಂತರಾಜ್ ಮಣಿರಾಜ್ ಯಾನು ರಾಜಪತಿ ನಾಯ್ದ ಏನು ಕೇಸರಿ ಕಾಸು ಎಂಕ್ಲೆ ಎಂಕ್ಲೆ ಗಾಣಮನೆ ಕೊಡ್ನಾಗ ಎಂಕೊಂಜಿ ಮುಪ್ಪ ಕೊರ ಡೈಲಿ ಒಂಜಿ ಪಾಟ್ ಮಾಲ್ ವಣ್ಣೆ ತೊಂಜಿ ಮುಪ್ಪ ಸಾರ ಕೊರ ಮ್ಯಾನೇಜರ್ ದಾದ ಗೊತ್ತಿದೆ ನಾನು ಅನ್ನೆ ಪನ್ಪಿನಿ ನಾಯ್ದಲಿಕ್ಕೆ ಮೂಲ ಉಪ್ಪುಡಿಗೆ ಅನ್ನೆ ಪಣ್ಣು ಪನಡೆ ಕೈಯ ಸಣ್ಣೀರಡೆ ಆಲ್ ಮರ್ಮಲ್ ರಾಮಾಲ್ ಮುರನ್ನಿರ್ನ ಅವಸ್ಥೆನ ತೂಗೋಡಿಯೇ ಆನು ಉಮ್ಮಿ ಇದೆ ಬ್ಯಾಟ್ ಬಟನ್ ಮಲ್ಲ ಮಲ್ಲ ಬಾತೇನು ನೆರ್ಪುಣಿದೆ ಬೇಜಾರಾದ ಆಳಿನ ಮಣಿ ತಟ್ಟುನ ಆಳಿನ ಮಣಿ ತಟ್ಟುನ ಬೊಕ್ಕ ಕೊಂಜಿ ಪುಳ್ಳಿ ತಟ್ಟುಳಿ ಆಳಿನ ತಟ್ಟಿ ಅದನ್ನ ಬಿಡ್ಬುದೆ ಈ ಟೈಮಲ್ಲಿ ನಮ್ಮ ಭಾರತಕ್ಕೆ ಐಕೆ ದಾದ ಗೊತ್ತದ ಅಕ್ಕಲ ಅಹಂಕಾರಗೆ ದೇವಿ ದಿಗ್ಲೆ ಕಣ್ಣು ಬಲದಿನಿ 2 ಕೋಟಿ ಕೊಡ್ನಿ ನಾನುಂಡತ್ತ ಒಕ್ರಾಸಿ ಪೋಪುನತ್ತ ನಮ್ಮ ದುಂಬು ನನ್ನತ್ತ ಪ್ರತಿ ಒಂಜಿ ಎಂಚಲ ಕರೆಕ್ಟ್ the ನಮ್ಮ ದಂಡರಲ್ಲಿ ಅಂಚತ್ತು ಕಾಸುಂಡು ಅದನ್ನ ಕಾಸು ಖರ್ಚು ಮಾಡ್ಬಾರ ಅಪ್ಪಾಜಿ ಇತ್ತೈಕ್ ವಿದ್ಯಾಭ್ಯಾಸ ಬೋಡು ನಿಕಲ್ನ ಮಗನು ಸೋಕು ನಿಕಲ್ ಶಾಲೆ ಕಲ್ಪೋಡು ಅವು ಖಂಡಿತ ಸಾಧ್ಯ ಆಯ್ ಶಾಲೆಗೆ ಪೋಯಲೇನಿಜಿ okay tell me why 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 this ಕೊಲಾರಿಡಿ ನಾನು ಒಂದು ವರ್ಷ ಶಾಲೆ ನಾನು ಶಾಲೆ ಹೋಗಿ ಓಕೆ ಕಾಲೇಜು ನನ್ನ ತೂಕದೇರಿ ಜೋಕ್ಲಿನ್ ತೂಕುದಿರಿ ಇಲ್ಲೇ ಬಂದಾನೆ ಇಲ್ಲೇ ನನ್ನ ತೂಕುದಿರ ತೇನ ತೂಕಿದ್ದೀನಿ ಅಬ್ಬ ತೂಕುದೇರಿ ಬೊಕ್ಕ ಮನದನ್ನು ಹೋದಾಗ ಏನನ್ನು ಮಾಸ ಮಲ್ತುನ ಮಾಸ ಅಂಗಡಿ ಶಾಲೆ ನಮ್ಮ ದಾಯ ನಮ್ಮಡ ಕಾಸಿದ್ದ ಶಾಲೆ ಗಾಯ ಭೋಜನ ದಾನೆ ನಮ್ಮ ಶಾಲೆ ನಿಲ್ಲಡ ಕರ್ಪಾಗ ಕಮ್ಮಿದ ಮಾಲ್ ಬರ್ದು ಮರಲೆಲ್ಲ ಕಾತಾರಲ್ಲಿ ಶಾಲೆ ಕಂಡ್ರೆ ಶಾಲೆ ತತ್ತಿ ಶಾಲೆ ಟೀಚರ್ ಕರ್ಪಾಗ ಇಲ್ಲಡೆ ಟೀಚರ್ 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 ಒಂಜಿ ಬದುತ ನಂಬರ್ ಇತ್ತರ ಟೀಚರ್ ನಂಬರ್ ಹಲೋ ಏ ಟೀಚರ್ ಅದ ಸಾರಿ ಮಾಸ್ಟರ್ ಸಾರಿ ಹಲೋ ಏನು ಮಾಸ್ಟರಾ ಟೀಚರಾ ಸಾರಿ ಸಾರಿ ಹಲೋ ಹಲೋ ಟೀಚರೇ ಏನು ಪೊದಗೆ ಸೇವತಿರಲಿ ಬಾಳೆ ಕೊಂಚ ಕಲ್ಪಾರಿ ಹೌದಲ್ಲ ಬಡ್ದು ಬಡ್ದುಲಿ ಬಡ್ದುಲಿ ಬಾಳೆ ಬಂಡೇಜಿ ಬಾಳೆ ಬಂಡೇಜಿ ತೊಂದರೆ ಇದೆ ಬರ್ಬರ್ರ ಬರ್ಬರ್ರ ಬರಲಿ ಬಲ್ಲೆ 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 ಟೀಚರೇ ಟೀಚರೇ ಬರ್ಲಿಕ್ಕೆ ಬರೆಯೋ ಬರ್ಬಂಡ ಬರೀತೆ ಬಲ್ಲೆ ಆವು ಟೀಚರ್ ಆವು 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 ಟೀಚರ್ ಆವು ಇಂಚಿನ ಉಮ್ಮ ಉಮ್ಮ ಇಂಚಿನ ದೀಪ ಆ ಉಮ್ಮ ಬಣ್ಣ ಅಮ್ಮ ಅಮ್ಮ ಆಂಡತ್ತ ಮಾತೇನ ಆಸೆ ಈಡೇರ ಕಾಲ ಬತ್ರತ್ತ எனக்கு இருக்கிற ஒரே ஆசை இந்த கர்நாடகத்தில் இருக்கிற காவேரி ஆத்து எங்க தமிழ்நாடுக்கு இறங்கி வரணும். இங்கல கர்நாடகದ காவேரி சுதே இங்கல தமிழ்நாடுக்கு எப்பொழுது ತಮಿಳ್ನಾಡಿಗೆ ಏನು ಕಾವೇರಿ ಸುದೆ ತಮಿಳ್ನಾಡಿಗೆ ಜಪ್ಪಡತ ಎಂಗಳಪ್ಪ ನೇತ್ರಾವತಿನಿ ತಿರ್ಗಾಯನ ಬುಟ್ಟಿ ಜಮಗ ನನ್ನ ಕಾಟು ನೋಡ್ಪಾನೆ ಇನ್ನಲ್ಪ ನೀರು ಕಾತುದಿಲ್ಲ ದಾಖಲೆ ತಮಿಳ್ ದಾಖಲೆ ಒಂಜಿ ಪನಿ ನೀರು ಕಾನು ನಾನು ಗಿಡಕ್ತೀನಿ. ನಾಗರಾಜ್ ಬಾ ಅರ್ನ ಇಲ್ಲ ಒಂದುವೆ ಅಂಡ ಆರಿಜ್ಜಿರು. ಅಚ್ಚಾ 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 ಆ ನಿನ್ನ ಪುದರ್? ಎನ್ನ ಪುದರ್ ಅಕ್ಷತಾ. ಅಕ್ಷತಾ ಆ ಗೊತ್ತಾಂಡ್ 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 ಸ್ಟೇಟ್ ಲೆವೆಲ್ ಸೆಲೆಕ್ಟ್ ಆತಿನ ಬ್ಯಾಡ್ಮಿಂಟನ್ ತಾರೆ ಅಕ್ಷತಾ. ಆ ಪಂಡಿಲೆಕ್ಕ ನಿನ್ನ ಪಪ್ಪಳ ಅಣ್ಣೆಲ ದಾದ ಮಲ್ತೊಂದುಲ್ಲೆ? ಅಣ್ಣೆ ಚಾ ತಿಂಡಿ ಬೇರೆ ಮಲ್ತೊಂದುಲ್ಲೆ. ಪಪ್ಪನ ವಿಷಯ ಪಂದು ದಾಲ ಸುಖ ಇತ್ತು. ಛೆ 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 ದೇವರು ನಿಖಿಲಂಚಿನ ನಕಲಿಗೆ ಇಂಚಿನ ಕಷ್ಟ ಕೊರಿಯರ ಬಳ್ಳಿತ್ತು. ಆ ಬಡ ಕುಟುಂಬದ ಬೈದಿನ ಈ ನಿನ್ನ ಸಾಧನೆ ಎಲ್ಲ ಮೆಚ್ಚೋಡೆ ಅಕ್ಷತಾ. ಈ ನಿನ್ನ ತೆಲಿಕೆ, ಈ ನಿನ್ನ ನಡಕೆ, ಈ ನಿನ್ನ ರೂಪ ಎಂಗೆ ಮಸ್ತ್ ಖುಷಿ ಆಗ್ತದೆ. ದಾಯ ನಾನು ದಾಯ ಇಂಚ ಪಂಡೆ ಪಂಡ ನಾನು ಬಾಲಿವುಡ್ 10 ಕೋಟಿ ರೂಪಾಯಿ ಅಂಜಿ ಫಿಲ್ಮ್ ಮಲ್ತೊಂದುಳ್ಳೆ. ಆ ಫಿಲ್ಮ್ ನೀನು ಹೀರೋಯಿನ್ ಮಲ್ತನ ಆ ಫಿಲ್ಮ್ ನೂದತ್ತು 1000 ದಿನ ಬಳಿಪು ಎಂಚ ನಿಕ್ಕೊಪ್ಪಿಗೆ ಕೇನ್ ನೆಕ್ ಮಸ್ತ್ thanks ಅಣ್ಣ. ಇಂಕ ಆ ಫೀಲ್ಡ್ ಮತ್ತೆ ಇಂಟ್ರೆಸ್ಟ್ ಇಚ್ಚಿ. ಅಕ್ಷತಾ ಇಷ್ಟ ಇಚ್ಚಿಂದು ಯಾಪಲ ಪಗೇರ ಬಳ್ಳಿ ವಾರ ಕಾರ ಮೊದಲಿಗೆ ಬರ್ತೀನಿ ಅವಕಾಶ ಕುಡೋರ ಯಾಪಲ ಬರಂದು ತುಳಾ ಈ ನಿನ್ನ ಆಸೆ ಉಂಡತ್ತ ಅವು ಸತ್ಯ ಹಾಕೊಂಡು ಈ ಕಟ್ಟಿನ ಕಣ ಉಂಡತ್ತ ಅವು ನಿಜ ಹಾಕೊಂಡು ಅಂಡ ಎನ್ನ ಆಸೆನು ಮಾತ್ರ ನಿರಾಶೆ ಮಾಡ ಅಕ್ಷತಾ. ಯಾನ್ ಎರಡನೇ ಪಂಡಿನಿ ಕೈ ದೆಪ್ಪುಲೆ. ಅಕ್ಷತಾ ಒಂದೆನ್ನ ಬಾಲಿವುಡ್ ಸ್ಟೈಲ್ ಒಂದು ಎಂಕ್ಲೆನ ತುಳುನಾಡ ಸ್ಟೈಲ್. ಪೊಣ್ಣು ಕಂಡ ದಾದ ಬಂದೇನಿಯ ಭೋಗದ ವಸ್ತು ಬಂದೇನಿಯ ಅತ್ತ ಬೋರ್ಡ್ ಬಂದಾಗ ಕಾಸು ಕೊಡದ ದತ್ತನ ವಸ್ತು ಬಂದೇನಿಯದ ನಿನ್ನಂಚಿನ ಕಾಮಕ್ಕೆ ಇತ್ತಿನೇಟೆ ಇನಿ ಅಪ್ಪೆ ಪಾಲಿ ತಂಗಡಿ ಬೇಲೆ ಗೊತ್ತಿ ಚಂದೆ ಆಜು ವರ್ಷದ ಬಾಲಕ ಬತ್ತಿನ ಆಜುಪ ವರ್ಷ ಕೊಂಜನ್ ಮುಟ್ಟ ಅತ್ಯಾಚಾರ ಎಣ್ಣ ಮಿತ್ತು ಕೈ ಮಾಡ್ತೀನಿ ನಿನ್ನನ್ನು. ಹಾಕುದಿಲ್ಲ ಸೇಠ್ಜಿ ಚಂದು ದಾಯಿಡಿಕ್ಕೆ ಹಾಕೋದಿಲ್ಲ. ನಾಗರಾಜ್ ಬಾಯ್ ಯಾನೀರೇ ನಾಡೊಂದು ಇಡ ಮುಟ್ಟ ಬತ್ತೆ ದಾದನನ್ನ ಕಾಯಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಅಲ್ಲ ಮಿತ್ತು ತಾಗಂಡಿ ಆಯ ಸುಳ್ಳು ಬಂದುಳ್ಳೆ ಆಯನೆಲ್ಲ ಮಿತ್ತ ಕೈ ಮಲ್ತೆ ಮುಚ್ಚಿಯ ಬಾಯ್. ಸೇಟ್ ಎಂಚಿನ ಜನ ಬಂದು ಈ ಕೆಟ್ಟೇನೆ ಗೊತ್ತುಂಡು ಇದನ್ನು ನಂಬೋಡ ದಾಯ ನಂಬುಜರಿ ಹಾ ದಾಯ ನಂಬುಜರು ಉಂದುವೆ ಪರಿಸ್ಥಿತಿ ಇನ್ನ ಮಗನಿಗೆ ಬೈದು ನಾನು ನಂಬುದರ तू मेरा ऊपर हाथ उठाया ये अग्रवाल क्या चीज तेरे को नहीं मालूम वक्त आने पर बता दूंगा मैं। ಸಾಧಾರಣ ವ್ಯಕ್ತಿ ಅತ್ತು ಇಡೀ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಆಯ್ದ ಕೈ ತೊಲ ಇಂದು ಇತ್ತೆ ಪೋದ ಕಂಪ್ಲೇಂಟ್ ಕೊಟ್ಟೆ ತಾತನ ಮಾಡ್ಕೊಂಡವ. ಹಲೋ ಆ ಪರ್ಸೆಂಟಿ ತುಲಾ ದಾನ ಬಾಳೆ ತೆರಿಯಂದೆ ತಪ್ಪು ಅಂತೆ ಯಾನ ಬುದ್ಧಿ ಬನ್ಪೆ ಅದೇ ನನ್ನ ಅಂಚಿನ ಸಮಸ್ಯೆ ಬರಲ್ಲ ಯಾನ್ ತೋಳುವೆ ತಾನೇ ಪೊಲೀಸ್ ಕಂಪ್ಲೇಂಟ್ ಕೊಡೋದು ನಾನು ಪೊಲೀಸ್ ದಾಖಲೆ ಲಾಟಿದ ಪೆಟ್ಟು ಬೂರ್ನಾಗ ಆಗ ಬುದ್ಧಿ ಬರೋದು ಬರೋದಿಲ್ಲ ನಾ. ಹಲೋ ಸೇಠ್ಜಿ ದೇವ ತಂದೆ ಮಲ್ಪಕ್ಕಿ ತುಲ ಯಾನ್ ಪಾತೆ ಸರಿ ಮಲ್ಪಂಡು. ಹಲೋ ಸೇಠ್ಜಿ, ಹಲೋ ಹಲೋ ಸೇಠ್ಜಿ. ದಾದಮ್ಮ ಒಂದು ಮಾತಾ ಅಧ್ಯಕ್ಷತ ನಿಖಿಲ್ ಒಂಜೊಂಜೇ ತಪ್ಪು ಅಂತ ಅನ್ಕೊಲೆ ಕಡೆ ಕನಗ ಬರ್ತದೆ ನನ್ನ ಡ್ಯಾಡಿನ ಕಾರ್ ಬರ್ತದೆ. ಈ ಪರಿಸ್ಥಿತಿ ನನ್ನ ಡ್ಯಾಡಿ ಅಲ್ಲ ದಾದ ಮಲ್ಪುನು ಅತ್ತೆ ಡ್ಯಾಡಿ ಅವ ಯಾರು ದಾದ ಮಲ್ಪುನಿತ್ತೆ ಚಂದು ಮಿಕ್ಕಿದ್ದಪ್ಪನ ಒಂಜೇ ಒಂಜಿ ಪರಿಹಾರ ದಾದ ಬಣ್ಣ ಪೊಲೀಸ್ ತಕ್ಲಿ ಬರ್ಬೇಕು ತುಂಬು ಈ ಊರು ಬಿಡ್ದು ಬಳಿ ಅಂದ ಚಂದು ಮಲ್ಲಿಗೆ ಒಂದು ವಿಷಯ ಸರಿ ಈ ಊರು ಬಿಟ್ಟು ಬಳಿಕು ಊರು ಬರೋ ಸಮಸ್ಯೆ ಪರಿಹಾರ ಆಯ್ಬುಕ್ಕ ನಿನ್ನ ಯಾನೇ ಹಿಡಿಯಲೇಕೋ ಮಾಡ್ತಾರೆ. ಓ ಚಂದು, ಓ ಚಂದು. Nav Bharat Circle, Mangalore. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ದೂರ ಪೋಪುನಿ ಬಾರದು ಅಂಚತ್ತು ಮುಲ್ಪೊಂಜಿ ಎಲ್ಲಿಯ ಬಾಲೆ ಉಂಟು ಕೇತ I ಕಲ್ಪಾರೆ ನಲ್ಲ ಇದೇರು. ಇದು ಟೀಚರಾ? ಯಾರು ಭಾರತಿ ಟೀಚರ್ ಬಂದು ಬರ್ತಿಲ್ಲ. ಓ ದೇವಾ, ಇದು ಬೇತ್ಲಾಲ ಬೇಲೆಂತ ಯಾರು ಟೀಚರ್ ಅಂದು ಆಯ್ ಜೋರ್ಲೆ ಯಾನ ಜೋರುಲ್ಲೆ ಗೊತ್ತಾಗ್ಬಿಟ್ಟು ಬಾಬಾ ಯಾನ ಜೋರುಲ್ಲೆ ಆಯ್ ಸುಮಾರು ಜೋರುಲ್ಲೆ ಯಾನ ಜೋರುಲ್ಲೆ ರನು ರನು ಟೀಚರ್ನ ಉಂಡತ ಈತ ಕುಜಲಿಜ್ಜಿ ಬೊಕೊಂಜಿ ಟೀಚರ್ನ ಈತ ಮೀಸಜ್ಜಿ ಇನ್ನೂ ಕುಜಲ್ ಪೋಪುನು ಬತ್ತಿ ಬೋಲೆ. ದೇವಾ, ಅವು ಜೆಂಟ್ಸ್ ಟೀಚರಾ? ಜೆಂಟ್ಸ್ ಟೀಚರಾ ಅಂದು ಗಂಟು ಟೀಚರ್ ಅತ್ತೆ ಆಣು ಟೀಚರ್. ಓ ದೇವಾ, ಯಾರು ಅವನ ಕೇಳಿ ನಾನು ಬಚ್ಚಿ ಮುನ್ಗಲ್ಪನ ಬಚ್ಚಿ ಬೋಲೆ. ಶೇ ಅನ್ ಕಲ್ಪೇರು ಬೈದಿನಿ ಇಂದು ಕಲ್ಪನ ಬಚ್ಚಿ ಬಂದದ ಇಂಕು ಗೊತ್ತಾಂಡಿ ಈ ಆಯನ ಬಗ್ಗೆ ದಾಯಿ ಇಂಚ ಪನ್ಪುನಿ ಪಂದು ಆಯನ ಕುಪ್ಪರ ಮಂತು ದಿಪ್ಪೊಡತ ಆಯನ ಕುಪ್ಪರ ಮಂತು ದಿಪ್ಪೊಡು ಅಯ್ಯೋ ಭದ್ರ ನಾವು ಯಾವನೇ ಆತ ಇಲ್ಲಿ ಬೋಲೆ ಬೊಕ ಮೂರು ಸುಮಾರು ಜನ ಬರ್ಬೇಡಿ ಇಲ್ಲಿ ಬೋಲೆ ಬಚ್ಚಿ ಶೇ ಅನ್ ಕಲ್ಪೇರು ಬೈದಿನಿ ಇಂದು ಬಾ ಈ ಲಾಕ್ಡೌನ್ ಇಲ್ಲಾಗ ಬರೀರೋ ಶುರು ಮಾಡ್ತಾರೆ ಟೀಚರ್. ದೇವಾ ಅಪ್ಪು ಸೀದಾ ಬಿದ ಇರ್ಪಿನ ಹಂಗೆ ಚಟ್ಲಾಗ್ತದೆ. ಮೈ ಬಾಡಿಯರ ಮೈ ಬಾಡಿನ ಮೈ ಬರ್ಪುಣ ಅದಕ್ಕೆ ಪ್ರಸಂಗ ಪಾತ್ರ ತೂಳನ್ನದು ಬಲೆ ಇಡಬಲೆ ಇಲ್ಲೇ. ಅಪ್ಪು ಏನು ಪೊರ್ಲ ತೋಜಾರು ಗೊತ್ತುಂಡ ಇದೆ ಕುಲೆತ್ತಲೆಕ ಆವನಂಚೆ ಮತ್ತೆ ಮನೆಯರ ದೃಷ್ಟಿ ದೆಪ್ಪುಗ ದೃಷ್ಟಿ ದೆಪ್ಪುಡು ನನ್ನ ಬಾಂಡೆರೆ ಒಂಚಿತ ದೃಷ್ಟಿ ದೆಪ್ಪುಡು ಬಾಲತ್ತ. ನಮಸ್ತೆ. ಅವು ಓಲಪ್ಪು ಓಲ ನಮಸ್ತೆ. ನಮಸ್ತೆ, ನಾನು ಭಾರತಿ ಟೀಚರ್ ಬಂದೆ. ಓ ಕೇಶವನೇ ಪಂಡದ ಕಟ್ಕೊಂಡು ಟೀಚರ್ ಈರಾ ಅಂದಂದೆ. ಹಾ ಬಾಲ್ನೆ ಟೀಚರ್ ಮುಲ್ಪೊಂಜಿ ಎಲ್ಲಿಯ ಬಾಲೆ ಉಂಟು ಅಂದಂದು ಬಾಲೆ ಅಲ್ಲೆ ಬೇಗ ಕಡ ಲೆಪ್ಪು ಒಂಜಿ ನಿಮಿಷ. ಆಯ್ ಉಳ್ಳಾಯಿ ಎತ್ತಿದ್ರೆ ಆಯ್ ಎತ್ತಿದ್ರೆ ಹಾಲಕ್ಕಿ ಟೀಚರ್ ದಿ ಮೂಲ ಬಾಲೆ ಉಂದಿತ್ತ ಬಾಲೆನಾ ಅಂಚ ಬನ್ನೀರು ಪೋಲೇನ್ ನೆಕ್ಕಿತ ಕಲ್ಪೌಡ ಉಸದಿತ್ತನ ಕಾಯಿ ಬಲಿತನ ಪೋಲೆ. ಓ ದೇವಾ, ಉಂದುವೆ ಎಂಕ್ ಕಲ್ಪೌಡ ಅಂದು. ಆ ಟೀಚರ್ ಅಂಚೆ ದಾಲ ಇಜ್ಜಿ ಒಂಚೂರು ಆಟ ಜಾಸ್ತಿ ಆಯೆ ತಮಿಳ್ನಾಡು ಒಂದು ವರ್ಷ ಕನ್ನಡ ಶಾಲೆಗೆ ಪೋತೆ ಅಂಚೆ ಕನ್ನಡ ಒಂದೇ ಗೊತ್ತಿಲ್ಲ ಇನೆ ಇದು ಜಸ್ಟ್ ಮಂತ್ ಕಲ್ಪೌಡಿ ಎಂಚ ಟೀಚರ್ ಇತ್ತೆ ಅನ್ ಟೀಚರ್ ಆದಿಂದ ಹೇಗೆ? ಓ ಏ ಟೀಚರ್ ಆದಿಂದ ಇದೆ ಗೊತ್ತಿದ್ದ ಕರ್ಮಪ್ಪ. ಶೋ ದೇವಾ, ಅಂಚತ್ತು ಒಂಜಿ ನಾಲ್ ಜೋಕ್ಲೆನ್ ಸಾದಿಗೆ ಪಾಡ್ಗ ಅಂದತ್ತ. ಅಮ್ಮ ಯಾಲ್ಲ ಬಾಯ್ ಮನ್ನ ಕುಡ್ಲ ಸಾದಿಗೆ ಬುರುವೆ ಸಾದಿಗೆ ಬುರುವೆ ಸಾದಿಗೆ ಬುರುವೆ ಸಾದಿಗೆ ಬುರು ಅತ್ತು ಅಂಚತ್ತು ಎಡ್ಡೆ ವಿದ್ಯಾಭ್ಯಾಸ ಕೊಟ್ಟು ಎಡ್ಡೆ ಸಾದಿಗೆ ಪಾಡ್ಗ ಅಂದು. ಓ ಎಡ್ಡೆ ಸಾದಿಗೆ ಪಾಡ್ಗ ಅಂದೆ ಡಾಮರ್ ರೋಡ್. ಶೋ ದೇವಾ, ಈ ಅದನ್ಪರ್ ಯಾನು ಉಲಾಯ ಅಡಿಗೆ ಮಂತಂದಿತ್ತೆ ಟೀಚರ್ ಅಂಚತ್ತು ಈರ್ದಾದ ಪನ್ಪರ್ ತುಕ ಯಾನ್ ಕಲ್ಪೈನ ಒಂಜಿ ಜೋಕ್ಲಂಡ್ಲ ಊರ್ಡಿಪ್ಪಡ್ಗೆ ಇದು ಊರ್ಡಿದ್ದೇನಾ ಬುಚ್ಚಿಮೆ ಬುಚ್ಚಿ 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 ಬೇಗ ಬೈ ಬೇಗ ದೇವ ಅಂಚತ್ತಿ ಮುಖಿಂಚ ಮಾತ ಕಲ್ತದ ಪಿದಯೂರುಗು ಪೋತಾಂದು. ಓ ಪಿದಯೂರುಗು ಅಮ್ಮ ಓ ಯಾಲ್ಲ ಪಿದಯಪ್ಪೆ ದೂರ ಯಾಲ್ಲ ಬೀಸಿರೋಡಪ್ಪೆ ಬೀಸಿರೋಡು ಪಿದಯೂರ ಪಿದಯೂರು ಫಾರಿನ್ ಫಾರಿನ್ ಅವಂದು ಬಾಲೆಕಾಯಿ ಮೈತ ಕೊಟ್ಟು ಬಾರ್ದಿನಿ. ಅವ್ವ ಟೀಚರ್ ಕಣ್ಣು ಮುಟ್ಟುನೆಗೆ ಪಕ ಇರೆಗೆ ಅವ್ ಪಪ್ಪ ಮುಟ್ಟುನೆಗೆ. ಶೋ ದೇವ ಒಂಜಿ ಕೊರಿಯನ ಇಲ್ಲ ಬೇಡ ಅದಕ್ಕೆ ಪ್ರಸಂಗ ಆತಾರ್ವ ಇಂದಾ ಏನಡ ಅಧಿಕ ಪ್ರಸಂಗ ಪಾತೇರೆ ಬಣ್ಣ ಟೀಚರ್ ಅಧಿಕ ಪ್ರಸಂಗ ಪಾತೇರೆ ಬಣ್ಣ ಜಾಗ್ರತೆ ಟೀಚರ್ ಪಲ್ಲೆಕಕ್ಕೆ ನೋಡು ಟೀಚರಿಗೆ ಎದುರುತ್ತರ ಕೊರಿಯರ ಬಲ್ಲಿ ಇಂದಾ ಒಂಜು ಕೊರ್ಪೆನಿಕ್ ಅಧಿಕ ಪ್ರಸಂಗ ಪಾತ್ರೆ ಬಲ್ಲಿ ಬನ್ನಿನಿ ಗೊತ್ತಾಡತ್ತ ಟೀಚರ್ ಪಲ್ಲೆಕಕ್ಕೆ ನೋಡು ಆ ಟೀಚರ್ ನಾನು ಏನು ಕಲ್ಪಲೆ ಇಲ್ಲಿ ಬಾರ ಇಲ್ಲಿ ಬಾರ ಓಲೆ ಇಲ್ಲಿ ಬಾರ ಓಲೆ ಓರಜ್ಜಿ ಟೀಚರ್ ಬಲ್ಲೆಗ ನೋಡು ಒಂದು ಬಣ್ಣದ ಓ ದೇವಾ ಎನ್ನ ಕರ್ಮ ಬಂದಿನ ಅಮ್ಮ ಒಂಜು ಕೊರ್ಪೆ ಟೀಚರ್ ಕಡೆ ಪೋಡು ನಿನ್ನ ಹೆಸರೇನಾ? ನನ್ನ ಹೆಸರು ಮಣಿರಾಜ್, ನನ್ನ ಅಪ್ಪನ ಹೆಸರು ಪರಿಹಾರದ ಆದವು ಟೀಚರ್. ಟೀಚರ್ ಅಂಚದ ಅಲೆಜ್ಜಿ ಕೇಶವನ ಓಟಾಡಿಂಚಿ ಈ ರೀತಿ ಪಾತ್ರೆ ಪೋಡು ಅವಿನ ಕೇಂದು ಪೋಡು ಆತೆ ಆತೆ ಟೀಚರ್ ಜೋಕ ಮಾತೆ ಇಪ್ಪನ ಗಿಂಚ ಮತ್ತೆ ಪಾತ್ರೆ ಬಲ್ಲೆ ಆತೆ ಆತಪ್ಪ ಆತ ಬಲ್ಲೆ ಅಂದು ಬಲ್ಲೆ ಆ ನಂಚ ಮತ್ತೆ ಪಾತ್ರೆ ಆ ಟೀಚರ್ ನಾನೇ ಯಾನು ಉಳಿತಿನ ಖಂಡಿತ ಹೋದೆ ಯಾನು ಉಳಾಯ್ಪೋ ಬೇವೆ. ನಾನು ನಿಂಗೆ ಪಾಠ ಶುರು ಮಾಡೋದಕ್ಕಿಂತ ಮೊದಲು ಶ್ಲೋಕ ಹೇಳಿಕೊಡ್ತೇನೆ, ಗೊತ್ತಾಯ್ತಾ? ಶ್ಲೋಕ ಶ್ಲೋಕ ಅಲ್ಲ ಶ್ಲೋಕ, ನಾನು ಹೇಳಿದಾಗ ಹೇಳ್ಬೇಕು. ಗುರು ಬ್ರಹ್ಮ ಅಮ್ಮ ನಾನು ಬಾಗಿ ಹೇಳ್ಕೊಡಿ. ನಿನ್ನಲ್ಲಿ ನಾನು ಕೇಳಿದ್ನಾ? ಅಮ್ಮ ಅಮ್ಮ ಅಲ್ಲ ಬ್ರಹ್ಮ ಇಲ್ಲಿ ಬಂದಿಲ್ಲ. ಜೀವ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಬಾಯಿಂದ ಕೈ ತೆಗಿಯಾ ಬಾಯಿಂದ ಕೈ ತೆಗಿಯಾ ಶೋ ದೇವ ನೀನೇ ಗುರುದೇವೋ ಗುರುದೇವೋ ಮಹೇಶ್ವರ ಮಗನೇ ಮಹಿಷಾಸುರ ದೇವ ಮಹಿಷಾಸುರ ಅಲ್ಲವ ಮಹೇಶ್ವರ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ಬಸಬ್ರಹ್ಮ ಅದೆಂತದ ಬಸಬ್ರಹ್ಮ ಪರಬ್ರಹ್ಮ ಮೊದಲು ಕಲ್ತಿದ್ದೇನೆ ಕಲ್ತಿದ್ದೇನೆ ಕಲ್ಪರಿ ಅಂಕಾಬುಜಿ ದೇವ ಇದು ಶ್ಲೋಕ ಹಳೆತ್ತ ಹೊಸ ಪರಬ್ರಹ್ಮ ತಸ್ಮೈ ಶ್ರೀ ವಾಸ್ಮೈ ಶ್ರೀ ವಾಸ್ತು ಅಲ್ಲವ ತಸ್ಮೈ ಶ್ರೀ ತಸ್ಮೈ ಶ್ರೀ ಗುರವೇ ನಮಃ ಗುರೇ ನಮಃ ಗುರುವ ನಮಃ ಅಲ್ಲವ ಗುರವೇ ನಮಃ ಗುರು ನಮಃ ನಿನಗುಂಟಲ್ಲ ಇವತ್ತು ಶ್ಲೋಕ ಕ್ಯಾನ್ಸಲ್. ಅಬ್ಬ ಒಂಜಿ ಮುಗಿನಪ್ಪ. ಈಗ ನಾನಿಗೆ ವ್ಯಾಯಾಮ ಹೇಳಿಕೊಡ್ತೇನೆ, ಗೊತ್ತಾಯ್ತಾ? ವ್ಯಾಯಾಮ ವ್ಯಾಯಾಮ ಅಲ್ಲ ವ್ಯಾಯಾಮ ವ್ಯಾಯಾಮ. ಅಬ್ಬಾ ಕನ್ಯರ್ನೇ ಇತ್ತು ಬಂಗೊಂಡು ಮಲ್ಪರೆ ಇತ್ತು ಬಂಗೊಂಡು. ಏನು ಕಷ್ಟ ಇಲ್ಲ, ಒಂದೇ ಒಂದು ಸುತ್ತು ತಿರುಗಿದ್ರೆ ಆಯ್ತು ಅಷ್ಟೇ. ಈಗ ಆ ಚೇತನಲ್ಲಿ ಕೂತ್ಕೋ. ವ್ಯಾಯಾಮ ಮಲ್ತಿನ ಬಚ್ಚು ಮಜಾ. ನಿನ್ನಲ್ಲಿ ಚೇರಲ್ಲಿ ಯಾರ ಕುತ್ಕೊಳ್ಳಿಕ್ಕೆ ಹೇಳಿದ್ದು? ವಾಸು ಮೇಸ್ತ್ರಿ. ಶೋ ದೇವ ಕೆಳಗೆ ಕುತ್ಕೊಳ್ಳ ಕೆಳಗೆ ಕುತ್ಕೊಳ್ಳ ಶೋ ದೇವ ಕೆಳಗೆ ಕುತ್ಕೊಳ್ಳ. ವಾ ಎಂಕು ಕಲ್ಪೇರ ಬರ್ತೇನೆ ಅಂತಿರ್ತಾರೆ ಬಿಟ್ಟೆವ. ಶೋ ದೇವ ಹಾ ತಟ್ಟು ಬರಿ ಉಂಟು. ದೇವ ಹಾಗಾದ್ರೆ ನಿಂತುಕೋ, ಪಾಠ ಶುರು ಮಾಡ್ತೇನೆ. ಪಾಠ ಒಂದು ಪಾಠ ಒಂದು ಹುಳ ಉಂಡು ಎಂತದ? ಪಾಠ ಉಂಡು ಅಂದಕ. ದೇವ ನಿನ್ನಲ್ಲಿ ನಾನು ಪಾಠ ಒಂದು ಅಂತ ಕೇಳಿದ್ನಾ? ಪಾಠ ಒಂದು ಪಾಠ ಉಂಟು. ಗುಲಾಬಿಯ ಮನೆ ಗುಲಾಬಿಯ ಗಿಡ ಗುಲಾಬಿಯ ಮನೆ ಗುಲಾಬಿಗೆ ಮನೆ ದಯ. ಶೋ ದೇವ ಶೋ ದೇವ ಗುಲಾಬಿಯು ಗುಲಾಬಿಯು ಕೆಂಪು ಸೀರೆ ಇಟ್ಟು ಕೆಂಪು ಸೀರೆ ಉಟ್ಟು ಬಾವಿಯಿಂದ ಬಾವಿಯಿಂದ ನೀರು ಸೇದುತ್ತಿರುವಳು. ಇಲ್ಲ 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 ಎಂತ? ಇಲ್ಲ ಗುಲಾಬಿಯಾಗ ಕೆಂಪು ಸೀರೆ ಉಟ್ಟದಲ್ಲ ನೈಂಟಿ ಹಾಕಿದ್ದು. ದೇವ ಇದು ಆ ಗುಲಾಬಿ ಅಲ್ಲ ಈ ಗುಲಾಬಿ. ಗುಲಾಬಿಯ ಮಗ ಸತೀಶನು ಗುಲಾಬಿಯ ಮಗ ಸತೀಶನು ಅಂಗಳದಲ್ಲಿ ನಿಂತಿರುವನು. ಇಲ್ಲ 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 ಸತೀಶ ಅವಳು ಬೈತೆ. ಇದು ಆ ಸತೀಶ ಅಲ್ಲ ಈ ಸತೀಶ. ಶೋ ದೇವ ಇವತ್ತುಂಟ ನಿನ್ಗೆ ಪಾಠ ಕೂಡ ಕ್ಯಾನ್ಸಲ್. ಬೇಗ ಬೇಗ ಮುಗಿಯುಂಡು. ಈಗ ನಾನಿಗೆ ಲೆಕ್ಕ ಹೇಳಿ ಕೊಡ್ತೇನೆ, ಗೊತ್ತಾಯ್ತಾ? ಈಗ 2 ರಿಂದ 2 ತೆಗೆದ್ರೆ ಎಷ್ಟು? 2 ರಿಂದ 2 ತೆಗೆಯುದಾದ್ರೆ ಅಲ್ಲಿ ಇಡುದು ಯಾಕೆ? ಶೋ ದೇವ ಇರುದೇ 2 ಅಂತ ಅದನ್ನ ಮತ್ತೆ ತೆಗೆಯುದು ಅಂತ ನಿಮಗೆ ಬೇರೆ ಕೆಲಸ ಇಲ್ವಾ? ಶೋ ದೇವ ತೆಗೀರಪ್ಪ. ಅದು ಬೇಡ. ಈಗ 2 2 4 4 4 8 8 8 16. ಹಾಗಾದ್ರೆ 2014 ಮತ್ತು 3014 ಸೇರಿದ್ರೆ ಎಷ್ಟು? ಅಬ್ಬಾ, ಇದು ಡೋಂಗಿ ಇರ್ಬತ್ತಿ ಹಂಗ್ ಬೇಕಾಗತ್ತೆ. ಬತ್ತಿ ಇರ್ಬತ್ತಿ. ಅಮ್ಮ, ಅಮ್ಮ. ಎನ್ನಡ? ಎನ್ನಡ ಅಮ್ಮ? ಅಮ್ಮ ತೂಲಮ್ಮ, ಅದು ಗೊತ್ತಮ್ಮ, ಅದು ಸುಲಭ ಸುಲಭದ ಮಾತು, ಆರೆ ಉತ್ತರ ಬಂದದ್ದು ಕಷ್ಟ ಕಷ್ಟದ ಮಾತೇ ನಡಕೇನು. ಗೊತ್ತಿ ನೀವು ನೀವು ನನ್ನ ಹತ್ರ ಕೇಳಿದ್ರಿ ಅಂತ ನೀವು ಬರುವಾಗ ಕಲ್ತು ಬರಬೇಕು. ಒಬ್ಬ ನನ್ನ ನಂಬುದು ಬರ್ಪುನಾರು. ದೇವ, ಅದು ಬೇಡ, ಇಲ್ಲಿ ಬಾ. ಈಗ ನನ್ನ ಕೈಯಲ್ಲಿ ಒಂದು ಕಟ್ಟೆ ಉಂಟು. ಎಲ್ಲಿ ಉಂಟು? ನೆನೆಸ್ಬೇಕು. ನೆನೆಸ್ಬೇಕು. ಈಗ ಅದರಲ್ಲಿ 2 ಇಡ್ಲಿ ಉಂಟು. ಇಡ್ಲಿ ಉಂಟು. ನೆನೆಸ್ಬೇಕಾ? ಇಡ್ಲಿ ನೆನೆಸಿದ್ರೆ ಮುದ್ದೆ ಆಗುದಿಲ್ವಾ? ಶೋದೇವ ಇಲ್ಲ. ಶೋದೇವ ಇಲ್ಲಪ್ಪ. ಶೋದೇವ, ಈಗ ನಾನು ಆ ಇಡ್ಲಿಯನ್ನು ತಿಂದೆ. ಅದು ತಿಂದುದು ಆಯ್ತು. ಶೋದೇವ, ಈಗ ತಟ್ಟೆಯಲ್ಲಿ ಏನು ಉಳಿತು? ತಟ್ಟೆಯಲ್ಲಿ ಚಟ್ನಿ. ಶೋದೇವ, ಚಟ್ನಿ ನಾನು ಹೇಳಿದ್ದ ಚಟ್ನಿ ಎಲ್ಲಿಂದ ಬಂದದ್ದ? ಚಟ್ನಿ ಉಂಟು ಅಂತ ನೆನೆಸಬೇಕು. ನಾವು 10 ಗಂಟೆಯ ಪ್ಲೇಟ್ ಅನ್ನು ನೆನೆಸುವಾಗ ನಿಮ್ಗೊಂದು ಅರ್ಧ ಗಡಿ ತಾರೆದ ಚಟ್ನಿ ನೆನೆಸ್ಲಿಕ್ಕೆ ಆಗುದಿಲ್ವಾ? ಶೋದೇವ, ಶೋದೇವ, ಬೇಕಾದ್ರೆ ನೆನೆಸಿ ಅಪ್ಪ, ನೀವೇ ತಿನ್ನಿ. ದೊಂಡೆಯಲ್ಲಿ ಸಿಕ್ಕಿದ್ರೆ ನಾನು ಜನ ಅಲ್ಲ. ನಿನಗೆ ಉಂಟಲ್ಲ ಇವತ್ತು ಲೆಕ್ಕ ಕೂಡ ಕ್ಯಾನ್ಸರ್. ಬೇಗ ಬೇಗ ಮುಗಿಂದು. ಈಗ ನಾನಿಗೆ ಜನರಲ್ ನಾಲೆಜ್ ಹೇಳಿ ಕೊಡ್ತೇನೆ. ಜನರೇಟರ್? ಶೋದೇವ, ಜನರೇಟರ್ ಅಲ್ಲ, ಜನರಲ್ ನಾಲೆಜ್. ಜನರಲ್ ನಾಲೆಜ್ ಅಂದ್ರೆ ಸಾಮಾನ್ಯ ಜ್ಞಾನ. ಸಾಮಾನ್ಯ ಚೀಟ? ಸಾಮಾನ್ಯ ಚೀಟ ಅಲ್ಲ, ಸಾಮಾನ್ಯ ಜ್ಞಾನ. ಈಗ ಮಹಾತ್ಮ ಗಾಂಧೀಜಿ ಯಾರು? ಮಹಾತ್ಮ ಗಾಂಧೀಜಿ ಮಂಗಳ ಗೊತ್ತಿಲ್ಲ. ಸುಭಾಷ್ ಚಂದ್ರ ಬೋಸ್ ಯಾರು? ಸುಭಾಷ್ ನನ್ನ ಕ್ಲಾಸ್ ಅಲ್ಲಿ. ದೇವ, ರವೀಂದ್ರನಾಥ್ ಟಾಗೋರ್ ಯಾರು? ರವೀಂದ್ರನಾಥ್ ಟಾಗೂರ್ ಟಾಗೂರ್ ಟಾಗೂರ್. ಶೋದೇವ, ಅದು ಗೊತ್ತಿಲ್ಲ. ಮತ್ತೆ ಯಾಕ ನೀನು ಇಷ್ಟು ಬೆಳೆದದ್ದು? ನಿನ್ನ ತಲೆಯಲ್ಲಿ ಏನು ಬೈಯುಲ್ಲ ಬೆಳೆಸಿದಿ? ನನಗೆ ನನ್ನ ಸರ್ವಿಸ್ ಅಲ್ಲಿ ನಿನ್ನಂತ ಸ್ಟೂಡೆಂಟ್ ಸಿಗ್ಲಿಲ್ಲ. ಪೆದ್ದ ನೀವು ಉದ್ದ. ಶೋದೇವ, ಹಾಗಾದ್ರೆ ಲಕ್ಷ್ಮಣ್ ಕುಂದರ್ ಯಾರು? ಗೊತ್ತಿಲ್ಲ. ಗೊತ್ತಿಲ್ಲ. ದೇವದಾಸ್ ಕಾಪಿಕಾಡ್ ಯಾರು? ಗೊತ್ತಿಲ್ಲ. ನವೀನ್ ದೀಪಡಿ ಯಾರು? ಗೊತ್ತಿಲ್ಲವಾ. ಅರವಿಂದ್ ಬಳ್ಳಾರಿ ಯಾರು? ಗೊತ್ತಿಲ್ಲವಾ. ಭದ್ರಜ ಮಂದಿರ್ ಯಾರು? ದೇವ, ಗೊತ್ತಿಲ್ಲವಾ. ಪ್ರಕೃತಿ ಯಾರು? ಗೊತ್ತಿಲ್ಲವಾ. ಹಾ, ಮತ್ತೆ ನನ್ನ ದೋಸ್ತಿಗಳಾದ್ರೆ ನಿಮಗೆ ಗೊತ್ತಿಲ್ಲ, ಮತ್ತೆ ನಿಮ್ಮ ದೋಸ್ತಿಗಳಾದ್ರೆ ನನಗೆ ಗೊತ್ತುಂಟಾ? ಹಾಗಾದ್ರೆ ಗಾಂಧೀಜಿ ನನ್ನ ಫ್ರೆಂಡನಾ? ಯಾರಾಗತ್ತು ಐಕೆ ನಾಟಕ ಮತ್ತೆ ತೋರು. ನಿನಗುಂಟಲ್ಲ ಇವತ್ತು ಎಲ್ಲ ಪಾಠ ಕೂಡ ಕ್ಯಾನ್ಸಲ್. ಬೇಗ ಬೇಗ ಶಾಲೆ ಮುಗಿ, ನಿಂಚನ್ನ ಶಾಲೆ ಹೋತಲ್ಲ ನಾನು. ಈಗ ಇವತ್ತು ನಾನು ಮೊದಲನೇ ದಿವಸ ಹೇಳಿ ಸುಮ್ಮನೆ ಬಿಟ್ಟಿದ್ದೇನೆ, ಗೊತ್ತಾಯ್ತಾ? ನಾನು ನಾಳೆ ಹೀಗೆ ಬರುದಿಲ್ಲ. ಮತ್ತೆ ನಾಳೆ ಚೂಡಿದಾರ ಹಾಕುದಾ? ಶೋದೇವ, ನಾನು ಯಾವ್ದಕ್ಕಿದ್ರು ನಿನ್ಗೆ ಯಾಕೆ ಚಿಂತೆ? ಶೋದೇವ, ಯಾವ್ದಾದ್ರು ಹಾಕೊಂಡು ಬನ್ನಿಯಪ್ಪ, ನೋಡ್ಬೇಕಲ್ಲ. ದೇವ, ನಾನ್ ನಾಳೆ ಜೋರಾಗಿ ಬರ್ತೇನೆ, ಗೊತ್ತಾಯ್ತಾ? ಒಂದು ಸಪುರ ನಾಳೆ ತೋರವ. ಶೋದೇವ, ನಾನ್ ನಾಳೆ ಜೋರಾಗಿ ಬರ್ತೇನೆ ಹೇಳಿದ್ದು. ಇವತ್ತು ನಿನ್ನ ಗಮನ ಪಾಠದ ಕಡೆಗೆ ಇರ್ಲಿಲ್ಲ, ನಾಳೆ ನಿನ್ನ ಗಮನ ಪಾಠದ ಕಡೆಗೆ ಇರ್ಬೇಕು, ಗೊತ್ತಾಯ್ತಾ? ಬರ್ತೇನೆ ನಾನು. ಮಸ್ತ್ ಮಸ್ತ್ ಹುಡುಗಿ ಬಂದ್ಲು, ನಾನು ನನ್ನ ದೋಸ್ತು ಅಂದ್ರೆ. ಗಮನ ಯಾವಾಗಲೂ ಪಾಠದ ಕಡೆ ಇರಬೇಕು. ಇವತ್ತು ಮೊದಲು ಅಂತ ಬಿಟ್ಟಿದ್ದೇನೆ. ಹಾ, ನಾನು ನಿನ್ನ ಅಡುಡಿಚಿನ ಗುಮನನೇ ಇದ್ದಾಗಲ ಅಂಬಿ ಅಡಿತಂದುಲ್ಲೆ. ಇಂದು ಈರೆ ಯಾನ್ ಭಾರತಿ ಟೀಚರ್ ಬಂದು ಈರೆ ಕಡೆ ಬೈತಾರೆ. ಇಂದು ಹ್ಯಾಂಬನ್ನ ಬಿಚ್ಚು ಲೇಟ್ ಅಣ್ಣ ನಮ್ಮ ಮ್ಯಾನೇಜರ್ ಅದೇ ವಸಂತ ಬಂದು ಕೂತಾರೆ. 40,000 ತಂಬೂರ ಡ್ರಗ್ ಲಾರಿ ಪ್ಲೇಟ್ ಉಳ್ಳೆ. ಬಚ್ಚಾನ ಊಟ ನಡತಂದೆ ಹೋಗು. ಅಜ್ಜ ಅಜ್ಜ, ಇಂದು ಮೇಡಮ್ ಪೆನ್ ಪೆನ್ ಉಂಡೆ? ಪೆನ್ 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 ಎನ್ನ ಪೆನ್ ಇಡ್ಲ ಸಾಯಿಂದು. ಮತ್ತೆ ಈ ಪೆಂದ ಇದೆ ತನಿ ಬಂಡ ಕಾಸ ಲೆಕ್ಕದ ದನಿ ಬನ್ನ 2 ಲಕ್ಷ ಕೊಡಿವೆ. ಓಕೆ, ಎಂಡ 2 ಲಕ್ಷ ನಾವು ಎನ್ನನೆ ದೇವರಾಜ ಅಂತ ಅವು ಒಂದು ಏತಾಣದು 2 2 2 2 4 ಐತೆ ಸಾಲೆ ನೋಡೋಣ. ಪ್ಯಾಂಟ್ ನೊಳಗೆ ಏಕ್ಕಲೆ, ಪ್ಯಾಂಟ್ ನೊಳಗೆ ಫೋನ್ ಫೋನ್ ರಿಂಗ್ ಉಪದ್ರ ವೈಬ್ರೇಷನ್ ಇದ್ದೀನಿ ಒಂದು. ಹಲೋ, ಏ ಶೇಖರೆ, ಹಾ ಹಾ, ಬನ್ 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 ಬನ್ನಿ. ಎಂಚ ದೇವಸ್ಥಾನ ಡೊನೇಷನ್ ನಂಜಿ ಎನಂಜಿ ಪಾನಿಕಲು ತೈರಡ್ ನಂಬುದು ಅದ ಡೊನೇಷನ್ ನಂಬುದು ಗೆಟ್ಟಿರಕು. 10 ಲಕ್ಷ 10 ಲಕ್ಷ ಬರೆಯುಂಬೆ ಬರೆಪುನ ಮಾತ್ರ ಕೊರ್ಪುದೇ ಕೊರ್ಪೆ ಕೊರ್ಪೆ ಯಾವ ಯಾವ 10 ಲಕ್ಷ ಬರೆಯು ಬರೆ ವಾಯನ ಪೆನ್ನುದತ್ತ ಸಾಯಿಬಾಬು ಓಡೆ ಮಾತ ದೇವಸ್ಥಾನ ದೇವಸ್ಥಾನ ಕೊರ್ಪೆ ಬಂತಿರು ಆ ದೇವಸ್ಥಾನ ದೇವಸ್ಥಾನ ಎಲ್ಲ ತೀರ್ನೋದರ ಆತ್ರ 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 ಬಾಲೆ ಬಾಲೆ ಅಚ್ಚ ಅಚ್ಚ ಬೆತ್ತ ದೇವಸ್ಥಾನ ಬೋಡ ಗಜಮುಖನೇ ಗಣಪತಿಯೇ. ಇತ್ತೆ ಸತ್ಯ ಇತ್ತೆ ಬತ್ತಿನ ಸತ್ಯ ಎಕಡೆ ಬತ್ತಿನ ಸುಳ್ಳು ಅತ್ತು ಅವು ರಡ್ಡು ಸಿಮ್ ಉಂಡು ರಡ್ಡು ರಡ್ಡು ಸಿಮ್ ರಡ್ಡು ಸಿಮ್ ಉಂಡು ಬ್ಯಾಟ್ರಿ ಅಂಚ ಇಂದು ಪುದರ್ದ ತಂದು ಗೊತ್ತಾಯಿಜಿ ಇರ ಪುದರ್ ಭಾರತಿ ಬಂದು ಟೀಚರ್ ಇದನ್ನ ನಂಬರ್ ದಾದಕ್ಕೆ ಅಂಚತ್ತೆ ಇರ ನಂಬರ್ ಮಿನಿ ಕೊರಿಯರ್ ಈ ಎಲ್ಲ ಮಂದಿ ರೆಡಿ ಮಂದನ ಕ್ಯಾಂಡಿಡೇಟ್ ಕಾಲ್ ಕೊಡ್ತೆ ಇನ್ನೊಂದು ರೆಡಿ ಒಂದು ಅನ್ನ ಗೋಲಿ ಹೋಗ್ಯಾನ ಅಂಚ 93 ಪಕಡು ಪಕಡು ಕೊಡ್ಲೆ 88 57 ನಂಬರ್ ಬಂದು ಕೊಡ್ಲೆ ಟೀಚರ್ ಇದನ್ನ ಬರೆಯೋದು ಗೊತ್ತಾಯಿಜಿ ನಾ ಬರಿ ಮಣಿ ಹಾ ಬನ್ನಿ ಯಾನು ಬರ್ಪೆ ಹಾವು ಎಲ್ಲ ಯಾನು ಜೋರಾದ ಬರ್ಪೆ ಸಂಶಯ ಉಂಡು ಇತ್ತೇನೆ ಇತ್ತು ಪಿಂಟ್ ನಂಗೆ ಎಲ್ಲೆಂದೇ ಇರ್ಲ ಪಾಪ ಪರಾನ ಇಜ್ಜಿ ಯಾನು ಎಲ್ಲೆಲ್ಲ ಜೋರಾದ ಬರ್ಪೆ ಗೊತ್ತಾವು ಯಾನು ಬರ್ಪೆ ಬರೆಯು ಅನ್ನ ಇತ್ತೆ ಸಾದಿ ಬರಿ ಎಣ್ಣ ಈ ಬರಿ ಮಣಿ ಹೊರ ಬನ್ನಿ ಎನ್ನ ಬರಿ ಕುಂದರ್ ರೆಂಕೆ ಬಿಟ್ಟುನ ಗೇಟ್ ಇತ್ತು ಮರಲಿದೆ ನಿನ್ನ ಪೋಂಡೆ ಕಾಸು ಬರೋ ಕಲೆಕ್ಷನ್ ಬಂತಾನ ಪೂರ ಹತ್ರ 12 ಲಕ್ಷ ಬರ್ರಿ 12 ಲಕ್ಷ 12 ಲಕ್ಷ ರೂಪಾಯಿ ಬಾಕಿ ಚೀತೆ ಐದು ಮತ್ತೆ ಮರಲೇ ಕಟ್ಟೋದು ಇಲ್ಲಿ ಎಲ್ಲ ಕಾಂಡ ಮಾತಾ ಕಲೆಕ್ಷನ್ ಅದು ಗೊತ್ತಾಡ ಹೋ ನಡಬು ಕಡಬಂದ ಅವನಿಗೆ ಬೋಲ ಅಂದಿ ಬೋದು ಬೋದು ಇಚ್ಚಿನೆಲ್ಲ ಬೇಲೆಗೆ ನಿಂತ ಎಂಕ್ ಮಾಡಲಿ ಹಲೋ ಏನಾರಿಪು ಏತ ಮಲ್ಲ ಜನನೇ ಅರಿಪು ವಾ ಸಂಘಟನೆ ಅರಿಪು ಎಂತ ಲೆಕ್ಕಚ್ಚಿ ఆయన ಕಟ್ಟಂಜಿ ತಕ್ಕೆ ಅದು ಎಣ್ಣು ಮಗಳೇ ತಾಲಾಯರ ಬಳ್ಳಿ ಅರ್ಧ ಗಂಟೆ ಹೆಣ್ಣು ಮಗಳು ಎಣ್ಣೆ ಗಂಟೆ ತಿರುಪೋಡು ಅರ್ಧ ಗಂಟೆಗೆ ದಾಯಿ ಇರ್ನ ಕಣ್ಣೆದುರುಲ್ಲ ಭಲೆ ದಾದರ್ ಮಗ ದಾದರ್ ಮಗ ಪಾತರ್ ಮಗ ಪಾತರೆ ಆಲ ಮತ್ತಿನ ಗನಂದರ ಕೆಲಸನು ಅಲ್ಲಿ ವಾರ ನಾರಾಯಣ ಬನ್ವಲ್ಲಿ ಮಿಸ್ಟರ್ ಸುಧಾಕರ್ ತುಲೆ ಯಾನು ಎನ್ನ ಖುಷಿ ಪ್ರಕಾರ ಬದುಕುನಿ ಯಾನು ಎನ್ನ ಖುಷಿ ಪ್ರಕಾರ ಬದುಕಿನ ಡ್ಯಾಡಿ ಫ್ರೀಡಮ್ ಕೊಡ್ತೇನೆ ಎನ್ನ ಫ್ರೀಡಮ್ ಬಟ್ಟಿ ಬರು who are you ಭಲೆ ದಾದರ್ ಮಗ ನಿನ್ನ ಸ್ವತಂತ್ರ ಏರ್ ಅಡ್ಡಿ ಬಂತೆ ಡ್ಯಾಡಿ ಯಾನು ಎನ್ನ ಫ್ರೆಂಡ್ಸ್ ನಗಲ ಪಾರ್ಟಿ ಸೆಲೆಬ್ರೇಟ್ ಮಲ್ಪುನಿಗೆ ಮೇರ್ಲ ಮೇರ್ಲ ಸಂಘಟನೆಗಳ ಬಂದದ ಹಾಲ್ ಮಲ್ಪುನಿಗೆ ಉಪ್ಪುನಿಗೆ ಏನೇ ಡ್ಯಾಡಿ ಸುಧಾಕರ ಎನ್ನ ಮಗಳ ಮತ್ತೆ ಕೈ ಮಾಡ್ಕೊಳತ್ತ ಧೈರ್ಯ ಮಾತ್ರ ಏನಿತ್ತು ಅಂದಿ ಅಂದು ಮಾನಕಲನ್ನು ಮತ್ತೆ ನಮ್ಮ ಮಗಳನ್ನ ಬುದ್ಧಿನ ಸರಿ ಮಲ್ಪಲಿ ತುಲೆ ಆಲ್ ವಾ ವೇಷ ಸುರು ತುಲೆ ಸುಧಾಕರ ಸುಧಾಕರನೇ ಇನ್ನು ನಮ್ಮ ಸಂಸ್ಕೃತಿ ಪುಟ್ಟ ಬರ್ಬನು ಅಪ್ಪೆಮ್ಮೆ ಬಂಧು ಬಳಗ ಇತದ ಆಚರಣೆ ಮಾಡ್ಕೋ ಆಂಡ ಇತರ ಕೆಲವು ಆನಪುನಲು ಅಪ್ಪೆಮ್ಮೆ ಬಂಧು ಬಳಗ ತನ್ನ ಇಲ್ಲನ್ನು ಮರೆತದ್ದು ಲಾಡ್ಜ್ ಪಬ್ ರೆಸ್ಟೋರೆಂಟ್ ಅರ್ಧ ಅರ್ಧ ಡ್ರೆಸ್ ಬಾರ್ದು ಮೂಂಕು ಮುಟ್ಟ ಡ್ರಿಂಕ್ಸ್ ಬಾರ್ದು ಆಚರಣೆ ಮಾಡ್ತೀರಿ ಇನಿ ಇರ್ನ ಮಗನ ಮಂತಲ್ಲ ಆತೆ ಎನ್ನ ಮಗ ತಾನು ಬಡ ಮಕ್ಕಳಿಯ ಐದು ಕೇಳಿದ್ರೆ ಈ ಏನೇ ಸಂಘಟನೆ ನಾಗರಾಜರೇ ಇರ್ನಂಚಿನ ಅಪ್ಪೆಮ್ಮೆ ಈ ಪೊನ್ನುಲಿಗೆ ಸಸಾರ ಕೊರ್ನಟಿ ಇನಿ ದಿನಕ್ಕೊಂದು ಪೊನ್ನುಲು ಕಾಣೆ ದಿನಕ್ಕೊಂದು ಪುಣ್ಯ ಮತ್ತೆ ಅತ್ಯಾಚಾರ mister Sudhakar listen to me ಇನಿ ಇನಿ ನಿಕ್ಲು ಬತ್ತು ನಂಗೆ ಪಾರ್ಟಿ ಹಾಲ್ ಮಾತು ತಿಪ್ಪರು ಬಟ್ ಎಲ್ಲ ಎಲ್ಲ ಎಂಗ್ಲ ಪಬ್ಲಿಕ್ ಪಾರ್ಟಿ ದೀಪ ಪಬ್ಲಿಕ್ ನಲ್ಪ ತೀರ್ಲ ಈರ್ಲ ಈರ್ಲ ಸಂಘಟನೆ ನಕುಲ ಬದು ಉಂಟಲೆಯ ಆ ಉಂಟಲೆಯ ಮಲ್ಲಿಕ ನಿನ್ನಂಚಿನ ಪೊನ್ನುಲಿಗೆ ಅಪ್ಪೆ ಮಗಳ ಎದುರೇ ಕೆಪ್ತಂಡೆ ದರ್ಪುಡಿಯ ಅಂದರೆ ಈ ಈ ಎಂಕ ಸಂಘಟನೆ ಪೊನ್ನುಲ ಇನಿ ಎಂಕ ಸಂಘಟನೆ ಗಟ್ಟಿತ್ತಿನಡೆ ಅವೇತ ಪೊನ್ನುಲು ದಯ ನುಡಿ ಸೇರೊಂದಿಲ್ಲ ಈ ಮಾತ್ರ ಪ್ರಾಯದ ಮದ ಹಿಡಿದು ಕಾಸು ಅಂಕಡು ಎಚ್ಚರ ರಾವಡ್ಚಿ ಒಂಜತ್ತು ಒಂಜಿ ದಿನ ಈ ಸೊಂಟ ಬಂದು ಭೂಮಿದ ಮಿತ್ತ ಬೂರ್ವನೆ ಅಪಗನಿಗೆ ಗೊತ್ತಾವಿಯ ಮೂಲ ಎಂಚ ಬದುಕೋಡು ಬಂದು ಎನ್ನ ಮಗ ಎಂಚ ಬದುಕಾಡು ಬಂದು ಎಂತ ಇಡೇನೆ ಗೊತ್ತುಂಡ್ಯ ದಯ ಪಂಡ ಈಗ ಸತ್ಯಡು ಸುಳ್ಳು ಮನ್ಪೆರೆ ಗೊತ್ತುಂಡು ಸುಳ್ಳು ಸತ್ಯ ಮಲ್ಪೆರೆ ಗೊತ್ತುಂಡು ಎಲ್ಲ ಕಾಸಲುಂಡು ಅಧಿಕಾರ ಉಂಡು ಯಾರು ದಾದ ಬಡಲ ಮಲ್ಪೆ ನಾಗರಾಜರೇ ಎರಡು ಕಾಸುಪ್ಪು ಅಧಿಕಾರಪ್ಪು ಅವು ಇರೆಗಣಿ ಮಲ್ಲಿಕ ಎನ್ನ ಕಣ್ಣಿನ ಬಲತನ ಬಾಲೆ ಎಲ್ಲ ಸಾಥ್ ಟಿವಿ ಪೇಪರ್ ಅನ್ನ ಮಾನ ಪಪ್ಪನ ಬೊಡ್ಚಿ ಬಂದ್ಲೆ ಮತ್ತೆ ಒಂಜಿ ನೆನಪುದಲ್ಲಿ ಆನು ಪೊಣ್ಣು ಸೇರ್ ತಪ್ಪಂತಲ್ಲ ಈ ಸಮಾಜ ಬಿರಲ್ ತೋಜವನಿ ಪೊಣ್ಣಗ ಮಾತ್ರ. ಟಿವಿ ಪೇಪರ್ ಸರ್ಕಲ್ ಮಂತ್ ಪಟ ಪಾಡ್ನಿ ಅವು ಪೊಣ್ಣನ ಮಾತ್ರ ನಾಗರಾಜ ಬೊಕ್ಕ ನ್ಯೂಸ್ ನೆನಪುದಿಲ್ಲ ಕೆಸರು ಚೆಪ್ಪುನ ನಾಯನ ಕಂಡು ಅಮೃತ ಮುಪ್ಪಾದು ಪಲ್ಲಕ್ಕಿನ ಮಿತ್ತು ಕುಲ್ಲನಲ ಆ ನಾಯಿ ಪಿರಪೋದು ಚೆಪ್ಪುನಿ ಕೆಸರಡೆಗೆ B. Devdas Ganapati Pai Enterprises, one-stop shop for all your interior needs like plywood, laminates, veneers, doors, modular kitchen and wardrobe. Our specialities, we have more than 500 full sheet laminate display and 200 veneers full sheet display. Also have widest range of cabinet handle, main door handles and locks. Glass shutter for kitchen, pantry, lift ups and magic corner. Wardrobe and wardrobe accessories. Visit today. B. Devdas Ganapati Pai Enterprises near New Chitra Talkies, Dongarakeri, Mangaluru. Mobile 9886 725 347 or 9945 043 788. Abaca Queen Cruise AQC, a new crown jewel for tourism in coastal Karnataka. Mangaluru's one and only floating restaurant with world-class hospitality. AQC has two halls, Den Lounge and Breeze. Den is an AC hall with a seating capacity of 150 members with fine dine service. Enjoy the open-top natural river experience in Breeze, an open-top hall with capacity of 200 customers. Also enjoy the variety of mouth-watering seafood delicacies in a unique riverside floating experience. Come, enjoy and convert your time into a wonderful experience. Abaca Queen Cruise AQC, a unit of Star Queen Enterprises. Behind Sri Brahma Babarai Temple, Bokkapatna, Mangaluru. For bookings, contact 92433 01874. Hello ತನ್ನಿ ಮೀರಿ ರಕ್ಲೆ ಫೋನ್ చెప్పారు ಅಯ್ಯೋ hello. The customer you're trying to call is unreachable at the moment. Please call back. ಅಪ್ಪು ದಾದ ದಾದ ಕೇನ್ಲೆ ಮೊಬೈಲ್ ಮೊಬೈಲ್ ಗೊತ್ತು ಪಾತಿನ ದಾದ The customer you're trying to call is unreachable at the moment. Corona ಓದ್ ಓದ್ ನಾಟಕ ಎಂಕ ಎಂಕ ನಿಕ್ಕು ಮಾಡ್ಲೆ ಅಂಕ ಮಾಡ್ಲೆ ಅಂಕ ಮಾಡ್ಲೆ ಎನ್ನ ಕಾಸು ಗೋವಿಂದ ಅಂಕ ಮಾಡ್ಲು ಅಯ್ಯೋ ಯಾನು ಪುಸಾಲಕ್ಕೆ ಬಂದಿನಿ ಪುಸಾಲಕ್ಕೆ ಮಾಡ್ಲಿ ಮಾಡ್ಲೇಟ ಆಂಡ್ ಆಂಡ್ ಇದೆಡ್ಡೆ ಬಾಲೆ ಸರಿ ಅಕ್ಕ ಅಯ್ಯೋ ದೇವ ಯಾರು ಬಾ 9 ಲಕ್ಷ ಗೋವಿಂದ ಒಳ್ಳೆ ಗೋವಿಂದೆ ಕಾಸು ಬೋಡು ನನ್ನ ಗೋವಿಂದ ಬೇಡ ಅಮ್ಮ ಮಹಾತ್ಮ ಗಾಂಧಿಯರು ಇವರು ಅವನು ಮಲಿಪನ್ನೆ ಕುಲ್ಲು ಮಹಾತ್ಮ ಗಾಂಧಿ ಮಲಿಪನ್ನೆ ಕುಲ್ಲಡ ಸುಭಾಷ್ ಏನು ಸುಭಾಷ್ ದೈ ಬೆಟ್ಟ ತಿನ್ಪ ಸುಭಾಷ್ ಬೆಟ್ಟ ತಿನ್ಪಾರ ಮುಖ ರವಿ ರವೀಂದ್ರ ತಾಗು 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 ಪೂರ್ಣ ಮಾತ್ರ ತಾಗು ತಾಗುನ ಮೂರು ಇಂದ ಕೂಚಿ ಕೊರಿಯನ ಮೂರು ಕಾಸು ಕೊಡುದು ನಾನು ಮಂಡೆ വെച്ചിട്ടില്ല ಮಿ ಬೇಟೆನೆ ಪಾತ್ರದಿಲ್ಲ ಎನ್ನಂಗೆ ಓ ನಂಗೆ ಅವು ಅಯ್ಯೋ ಬಾಗ್ಲತ ಇದಾಯನ ತಾರೆ ತಿನ್ಪ ತಾರೆ ತಾಯಿ ತಿನ್ಪನೆ ಅವು ಕುದಲತ ಇಂದು ಮುಲ್ಪಲ್ ಕುಲ್ಲೆ ಮಂಡೆ ಚಡುಲೆ ಮುಳು ಬೇರೆ ಬೇಟೆನೆ ಎನ್ನಂಗೆ ಎನ್ನಂಗೆ அதுர்சு பப்பா அதுர்சு போனால் போகட்டும் போடா ரொம்ப மண்டித போடா இந்த பூமியில் நிலையாய் வாழ்றவன் யாரடா வாடி வாடி மாட்டிக்கிட்டே ஐட்டரே போனா ஊர்ந்துட்டே ಎಂಚ ಮರೇಜಿ ಬರ್ಪಣ ಅಲ್ಪ ಕುಂಟುಪುರ ಅರ್ಧೊಡುತ್ತೆ ಕುಂಟುಪುರ ಅರ್ಧದ ಬಾರುಡು ಲೆಪ್ಪುನಾಗ ಅಡಿಗೆ ಮನ್ಮಡು ಕುಂಟು ಅರ್ಧೊಡು ಮನ್ಮಡು ಉಗೆ ಮನ್ಮುನಿ ಅವಳ ಹಾಕೊಂಡು ಮೂಳು ನೇರ್ಪುಂಡು ಪಾತ್ರದ ಕೊಲ್ಲೆ சொல்லு டே நான் பாரி மண்டை வச்சடுல்லே அப்படியா என்னாச்சு ನಂಗೆ ಕಾಸು ತಿಕ್ಕು ಒಂದ ಮೈ ಕಾಸು ಪಾಡ್ದತೆ ஆமா ಡೋಂಗಿ ಬಚಾವ್ ಬಚಾವ್ ದಾಯಿಗೆ ಕಾಸು போயிட்டே நம்மಾವು ಎಂಚಿನ ಬಾರಿ ಆಪದಲು ಸೂಪರ್ ಬಂಪರ್ ಓಪರ್ ಬಂದ ಪಾಪರ್ ಬಂದು ಬಾರ್ಮಂತ ಕಾಸು ಬಂದು ಮಸ್ತ್ ಅತಿ ಆಸೆ ಕಲ್ತೀನಿ ದಾಂಡಿ ಆದ ಮಾಡ್ಕೊಂಡಿದ್ದೆ ಕಾಸು ಮಹಾತ್ಮ ಗಾಂಧಿ ಚುಮ್ಮಾ ಅವ ಅಮ್ಮೇರೆ ಬುಕ್ಕ ಬುಕ್ಕ ಸುಭಾಷ್ ಸುಭಾಷ್ பாரு அம்மா கோவத்துல இருக்காரு அது இது கேட்க சும்மா சொன்னல சொன்னே சொன்னே ஓ சுபாஷ் ஏறு மணி ஒரு தடவை எல்லா டைம் சொல்ல மாட்டாது சும்மா சுரேஷ் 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 அம்மி என்ன பாப்பா சுரேஷ் இல்லடா இல்லடா நான் தாண்டா உன்ன ரூம் ரூம் ல கொண்டு கட்டுபாடல கட்டுபாடல என்ன பாப்பா சுரேஷ் தான் நீ வேற தெரியல பாரு நீ நம்ம இந்த காசுக்கு தான் வந்து காசுக்கு நான் என்ன பண்றது ஒரு ஐடியா இருக்கு ஹலோ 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 ஓ கேண்டா கேண்டா கேபி கேபி ಆ ಕೆಪಿ ಕೆಪಿ ನನ್ನ ಅಣ್ಣ ಮೂರು ಕರೆಂಟ್ ಉಂಡು ಮೂರು ಕರೆಂಟ್ ಉಂಟು ಕರೆಂಟ್ ಉಂಟು ಮಂಡೆ ಸಮಾಧಾನ ಕೆವಿ ಕರೆಂಟ್ ಇಜ್ಜಿಲತ್ತೆ ಅಂಚತ್ತೆ ಯಾಪಲಿ ತೋರ್ತು ಕರೆಂಟ್ ತೆಪ್ಪುರದ ನಿನಗೆ ತೆಪ್ಪರೆ ನೆನಪಿಜ್ಜ ನಾನು ಫೋನ್ ಹೇಳ್ತೀನಿ ನಾನು ಹೊತ್ತ ಮಾರ್ರೆ ಆಗಲೇ ತೆಪ್ಪರೆ ನೆನಪಿಜ್ಜಿ ಫೋನ್ ಅಂದ್ರೆ ಹೆಂಗೆ ನೆನಪಿರು ಬಂಡ್ರೆ ಎಣ್ಣ ಪಪ್ಪ ಸುರೇಶ್ கேசவண்ணா நீ என்னல சொல்றது நன்றி தலைவா நன்றி தலைவா ஏனக்கு ಈ ಕೊರೋನಾ ಮತ್ತೆ ನಿನ್ನ ಮಂದಿರ ತಲೆ இல்ல கேசவண்ணா என்ன புடிச்சின ಒಂಜಿ ಬಾಮಲ್ಲ ಆಸೆ ಈಡೇರ್ಸಾಲ ಈ ಜಿಯೋಡು ಪುಣ್ಯ ಹಿಂಗೆ ಸರಿಯಾ என்ன சொல்றது ನಿನ್ನ ಆಸೆ ಈಡೇರಿಸರ ಅದು ಆದ ಬನ್ನಿ ಗೊತ್ತುಂಡೆ ನಮಗೆ ಕಾಸು ನಮ್ಮ ಕಾಸು ಪಾಡ್ದತೆ ಆமா ಅವಿತ ಡೋಂಗಿ ಏನ್ ಮಾಡ್ತೀಯ ಡೋಂಗಿ ನಾನು ಏತು ಫೋನ್ ಬಂದ ಫೋನ್ ಎತ್ತಿಕೊಂಡಿದ್ದು ನಾನು ಹೊಸದರ ದಾದಾರ ಯಾರ ಯಾರತ್ರ ಬಂದಿಗ್ಲೇ ದಾದಾರ ಫೋನಿಗೆ ಒಂದುಂಡು ಸಂಗತಿ ನಮ್ಮದೇ ಮಂಡ್ಯಗಳು ಕಾಸು ನಮ್ಮದು ವಸಂತ ಅಂದ್ರೆ ಪಾಯಿಂಟ್ ಪಾಯಿಂಟ್ ಐತಿ ಕಾಸು ಕೊಡ್ಲ ಅವು ಕಾಸು ಕಾಸು ಐತಿ ಎಂಜಲ್ ಒಂಜಿ ಬೊದು ಅದು ಮಂಗೇನ್ ಬೇರೆ ನೀ ಮಣ್ಪೆ ವಸಂತ ಬರೋದಿಲ್ಲ ಮಣಿಪೋಚಿ ಇತ್ತೆ ಪನೊಚ್ಚಿ ಲಾಗಿದ್ ಕೊಂಡೊಚ್ಚಿ ನಮ್ಮ ಸಮಯ ಸಂದರ್ಭ ತೂದು ಬಂಗ ದಾದ ಬೋಂಡು ದಾದ ಬೋಂಡು ಇದು ಯಾ ಬೈದಿನಿ ತುತ್ತೇನ ಯಾ ನಿಚ್ಚ ಬತ್ತಿ ನಿಂಚ ಎಂಚ ಬತ್ತಿ ನಿನ್ನ ಪಲೆಯೇ ನಾಗರಜಾಲಕ ಬತ್ತಿ ನಿಂಚ ದೇವತಿನಿ ನಾನು ಒಂತೆ ದಿನ ಡಾಯಲ ಕಡೆಯಲ್ಲ ಮೊಲ್ಲದ ನೀ ಅವನು ಅವೆಂಚ ಕೇಳಿ ಎಂಚ ಬಂದು ಮುರಳಿ ಕೊಟ್ಟನ ಅಡ್ರೆಸ್ ಬೊಂಬೈದ ನಮ್ಮ ಕಾಸು ಕೈತಲ್ ಕೈತಲ್ ಬರೋದುಂಡು ಕೋಟೆ ಕೊಟ್ಟ ಅಡ್ರೆಸ್ ಬೆಂಗಳೂರ್ದ ಐಕ್ಲ 7 ಲಕ್ಷ ಬಾಡಿಯೆ ಇದು 7 ಲಕ್ಷ ಬಾಡಿಯರ ಹೆಂಗ್ ಬ್ಯಾಂಗ್ಳೂರ್ಗೆ ತನಕ ಏತು ನೀ ಇದೆ ಬರ್ರೆ ನಮ್ಮ ಕಾಸು ಬರೋದುಂಡು ಏಲ ಟೆನ್ಷನ್ ಬಚ್ಚಿ ಕೈತಲ್ ಕೈತಲ್ ಇತ್ತು ಮ್ಯಾನೇಜರ್ ಹೌದಾ ಮಣಿಪ್ ಬಚ್ಚಿ ಮಣಿಪ್ ಬಚ್ಚಿ ಹೆಂಗಿತ್ತು ಬಾರಿ ಖುಷಿ ದಾದ ಬಂಡ ಕಾಸು ಸುರು ಬತ್ತಿ ಕುಲ್ಲೆ ಕೇಸಣ್ಣ ಸುರು ಕೆನ್ನ ಈ ಮದಿ ಕಲ್ಯಾಣ ಕಲ್ಯಾಣ ಹೆಂಗೆ ಹೆಂಗೆ ಹೆಚ್ಚಿನ ಬೇಕು ಟೌನ್ ಅಲ್ಲಿ ಬಾರಿ ಕವಚಿದ ಮದಿ ಸಾರ எனக்கு ஒரு அவகாசம் கொடுக்கணும் அது குண்டு மாறுற ಒಂಜಿ ಅವಕಾಶ ಆನ ಕಡೆ ಬತ್ತದ ಕುಂಟು ಮಾರ್ಲು ಟೌನ್ ಅಲ್ಲಿ ಇದ್ದುಂಬಿ ನಮ್ಮ ಪುರಾಣ ಕಡೆ ಬಾರಿ ಕವಚಿಡ ಅವು ಇದೆಲ್ಲ ಬರ್ಬಿಜನ ಎಂಜಿನ ಪಾತುನಿ ಎಲ್ಲ ಪಾತನೆ ಬಿಡೊಂದಿದ್ದಾರೆ ಅಲ್ಲ ತಂಗಡಿಲ ಕರಿ ಕೋಪನೆ ಗೊತ್ತೀನಿ ನಮ್ಮ ಕಾಸು ತಿಕ್ಕು ಬಂದ ಈ ಕಾಸು ಪಾಡ್ದತೆ ಅವಿತ್ತೆ ಕಾಸು ಪಾಡ್ದ ಬರೋದುಂಡು ಡೋಂಗಿ ಆತೇನು ಪಂಡ್ರಿ ಮೂಲ್ ಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ ನಮ್ಮ ಮಡಿಮೆ ತುಮಿನಾಡು ಬಸ್ ಸ್ಟ್ಯಾಂಡ್ ಕಾಣ ಏನ್ ಬನ್ನಿ ಏತು ಕಾಲ್ ಬಂದ ಕಾಲ್ ರಿಸೀವ್ ಮಾಡ್ಕೊಂಡಿದ್ದೀರಿ ಡೋಂಗಿ ಬನ್ನಿ ಕಾಲ್ ತೆಗೆದ್ರೆ ಹೋಗದ ಅಲ್ಪಿಣಿ ನೋಡಿ ಬರುದುಂಟು ಡೋಂಗಿ ಕೇಸಣ್ಣ ಕೇಳ ಬಾರಿ ಗೋಗೋಯ್ಯ ನಮ್ಮದೆಲ್ಲ ಬಣ್ಣ ಕಣ್ಣಿದಣ್ಣ ಇದು ಬಣ್ಣ ಕಣಕ್ತಾರೆ ಅವಳು ಮೂಳೆ ಹಿಡ್ದಿದ್ದು ಅವು ಬೇತೆ ಬಣ್ಣ ಕಣ್ಣಿದಣ್ಣ ಫೋನ್ ಕೊನೆರುಂಡ ಹೋಯ್ನಾಗ ಸ್ಪಾರ್ ನಮಕ್ ದೇವರು ಉಳ್ಳ manager don't worry don't worry don't worry ಏತ್ ಅಮೌಂಟ್ ಏತ ಹೆಂಗು ಒಂಜಿ 3 ಲಕ್ಷ ಯಾವ ಇನಿ ಬಯ್ಯದಲೆ ಪಡ್ತಿ ಪರವೂರ್ದ ಏನಲ್ಲ ಕಾಸು ಅಟ್ಟಿಡು ಕಾಸು ಹೊತ್ತು ಒಂಜಿ ಬೀಡಿ ತೋಚೆ ಸರ್ ಬ್ಯಾಂಕ್ ಎಡ್ಲೆ ಸಾರ್ ತಮಿಳ್ನಾಡು ಗುಡ್ಸಲೆ ಎಂಚಿನ ಅವಡಿ ಎಂಚಿನ ಕೊಡಿಕ್ ಇರ್ದಾಲ ಮಂಡಿಚ ಮನ್ಪುರ್ಚಿ ಮ್ಯಾನೇಜರ್ ಪೋಂಡ ಪೋಂಡ ಪಾಡು ಅದ ಏತು ಸುಲಭ ಪಂಡರು ಆದರೆ ನೀ ತಜಪ್ಪು ನೀ ಬಯ್ಯದಲ್ಲ ಇದು ನಿಕಲ್ ಕಾಸು ಬಿಡಿಯಾರಲ್ಲ ಬಿಡಿಯಾರತ್ತ ಆಂಡ ಯಾನ್ ಬುಡ್ತಿಜಿ ಆ ಕಾಸು ಓಲುಂಡು ಅವಿನ ಎಂಚ ಕನ್ನಡ ಕೆಟ್ಟ ಗೊತ್ತುಂಡು ಯಾನ್ ನಂಬಿನ ಮಾರ್ತಾಂಡ ಕರ್ಕ ಗುರುಜಿ ಮಾರ್ತಾಂಡ ಗುರುಜಿ ದಾದಾ ಗುರುಜಿ ಮಾರ್ತಾಂಡ ಮಾರ್ತಾಂಡ ಗುರುಜಿ ಮೇ ಅರೆ ಗೊತ್ತುಂಡು ಆರ್ನಾಥ್ ಮಲ್ಲಂಜಿ ದಿವ್ಯಜ್ಞಾನಿ ಬ್ರಹ್ಮಜ್ಞಾನಿ ಏರ್ಲಜ್ಜರಿ ಅರೆ ಕಾರ್ದಿನ ಗೊತ್ತಾಪುಂಡು ಅಂಬಿಯೋಳುಂಡು ಇಂತತ್ತ ಕಾಸು ಓಲುಂಡು ಅವಿನ ಎಂಚ ಕನ್ನಡುಂದು ಆಂಡ ಕಾಸು ಬತ್ತಾ ಇಂದು ಬಕ್ಕ ಏರಾನ ಹೆಂಗ್ ಬತ್ತ ಹತ್ತು ಬರ್ಲಿ ಇಪ್ಪ ಬರ್ಲಿ ಕನ್ನಡ ಮಿನಿ ಹಲೋ ಹಲೋ ಗುರುಜಿ ಓಲರ್ ಗುರುಜಿ ಓಲ್ ಮುಲ್ಪ ಬಸ್ ಸ್ಟ್ಯಾಂಡ್ ಅಲ್ಪ ಅವೇ ಗುರುಜಿ ಅಂಚತ್ತೆ ಗುರುಜಿ ದಾದ ಗೊತ್ತಿಲ್ಲ ಗುರುಜಿ ನಾನು ಒಂಜಿ ಮಲ್ಲ ಸಮಸ್ಯೆ ಇರ್ಬೋದು ಗುರುಜಿ ಒಂಜಿ ಮಲ್ಲ ಸಮಸ್ಯೆ ಅನ್ಕೊಂಡಿ ದಾದ ಸಮಸ್ಯೆ ಉಲ್ಲ ಗುರುಜಿ ದಾದ ಗೊತ್ತನೆ ನಮ್ಮ ನಾಗರಾಜರ ಜಾಲುಡತೆ ಅದೇ ಒಂಜಿ ಬರ್ರೆ ಅಪ್ಪ ಗುರುಜಿ ಭಾರಿ ಮಲ್ಲ ಸಮಸ್ಯೆ ಇಲ್ಲ ಇತ್ತ ಬರ್ರೆ ಇತ್ತ ಬರ್ತೀನಿ ಆರು ಬತ್ತೇನೆ ಬೊಕ್ಕ ಆರು ಹಿಂಗೆ ಕಾಸು ಇಂಚ ಕೊಡ್ಪೇರೆ ಇಂಚ ಬರ್ತಾರೆ ರಡ್ಡು ಕೊಟ್ಟದ ಎಂಚಲ ಬತ್ತೇನೆ ಆಂಡ ಐದು ಬತ್ತನಾಡುಲ್ಲ ಬತ್ತನಾಡುಲ್ಲ ಮಲೇರಿ ಒಂಜಿ ಮಗ ಕೊಂಜ ಐದು ಬೈ ಯಾನ್ ನಂಬಿನ ಮಾತನ್ನ ಗುರು ಜಲಾಲ್ಪ ತುಲೆ ದಿವ್ಯಜ್ಞಾನಿ ಬ್ರಹ್ಮಜ್ಞಾನಿ ಬಲೆ ಅಕ್ಷತ ಅಕ್ಷತ ಹೋದಲ್ಲ ನಮ್ಮ ಅಂದುಬ್ರ ಕತ್ತರಿ ಬರ ಮಾತಾಡಲಿಕ್ಕೆ ಕತ್ತರಿ ಸಣ್ಣ ಗುರುಜಿ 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 ಮೂರು ಸಮಸ್ಯೆ ಉಂಡು ಸಮಸ್ಯೆ ಇದ್ದು ಮುಳು ಕಜಾವ್ ಮಾತುಂಡು ಆಮ್ಲೆಟ್ ಮಾಲ್ತು ಮಾಲ್ತು ಏರಂದು ನೇರೆ ಗೊತ್ತ ಬಾಸಿ ಜನ ಎಂಕ ಅಸರೇರವಾಣಿ ಕಡಪುನ್ನ ಬಾಲೆ ದಾಯಿ ಮಣಿ ಪಂಜುಕುಲಂದ ಬಾಯ್ ಬಿಡು ಮೂಗು ಬತ್ತಲೆ ಬಾಯಿ ಬಿಡ್ಬೇಕು ಸಾಬಿಡ ಕುಂಬುಡು ಕುಂಬುಡಕ್ಕೆ ಸೌತೆ ಈ ಬಾಲೆ ಏನಕ್ಕೆ ಬುರುಂಡಿಯಾ ಎಂಕ್ಲೆ ಬುಂಡು ಸ್ವಾಮಿ ಬಡ ನಿಕ್ಲಾಗೆ ಸಮಸ್ಯೆ ದಾದ ಬನ್ನಿ ಸಮಸ್ಯೆ ಇಲ್ಲ ದಾದ ಸಮಸ್ಯೆ ಈ ಪೊಂಜು ಈ ಪೊಂಜೋರ್ದು ಸಮಸ್ಯೆ ಉಂಟು ಅತ್ತದ್ದು ಮಗ ಈ ಪೊಂಜನ ಮೊಬೈಲ್ ಮೊಬೈಲ್ ಅತ್ತ ಮೊಬೈಲ್ ತಕ್ಕನಾಡಿ ಗುರುಜಿ ನಾನು ಬನ್ನೋಡು ಬಂದಿದ್ದ ಬನ್ನೋಡು ಬನ್ ಗುರುಜಿ ದಾದ ಗೊತ್ತುಂಟು ಈ ಪೊಂಜನ ಮೊಬೈಲ್ ಗಿಂಜಲ ಕಾಲ್ ಬರ್ತದೆ ಬಂದು 2 ಕೋಟಿ ತಿಕ್ಕೊಂಡು ಬಂದಿರು ಅದಕ್ಕೆ ನಾನು ಬಂದು ಇಲ್ಲ ಉಂದತ್ತ ಬಂದಿಲ್ಲ ಸಿಮ್ಮು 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 ಸಿಂಹ ಮಾರನೇ ಗುರುನಾಥದ ಗುರುನಾಥದ ವರ್ಣನಾಥ ಈ ಬಾಲ ಏನಕ್ಕೆ ಬುರುಂಡಿಯಾ ಎಂಕ್ಲೆ ಬುಂಡು ಎಂಕ್ಲೆ ಬುಂಡು ಬಡ ಬತ್ತಲ್ಲೆ ಸಿಮ್ ಐಡಿಯಾ ಐಡಿಯಾ ತಿಕ್ಕಣೆ ಮುಡಚ್ಚಿ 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 ಆ ಕಡೆ ಹೆಂಗೆ ತುಚ್ಚಿದಿಂದು ಉಮಿಲ್ ಈ ಬಾಲ ಏನಕ್ಕೆ ಬುರುಂಡಿಯಾ ನಾಗಲೇ ಪಟ್ಟಣ ಮೇಲೆ ಹಾ ಬತ್ತಲ್ಲೆ ಶಿಷ್ಯ ನಿನ್ನ ಪೋಯಿನ ಕಾಸು ಪೋನು ಪಂಡಿಜ ಅಲ್ಲ ಐನು ಈತ ಬರ್ತದೆ ಬರೋ ಇಂತ ಬರ ಬತ್ತು ಬರೋ ಕಡೆ ಅಂತೆ ಗುರುಜಿ ಗುರುಜಿ ಹೇಗದಲ್ಲ ಪರಿಹಾರ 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 ನಾಡುವೆ ಅರೆ ನಾಡಿನ ಬಣ್ಣ ಕಣ್ಣಾರ ಇದ್ದ ಶಿಷ್ಯ ಪರಿಹಾರ ನಾಡುವೆ ಅವ್ರು ಎತ್ತಿದ್ದಾರೆ ನಾವು ಬಾರ ಖಾಲಿ ಸಯ್ಯರಂದ್ರೆ ಬೈದಿನಿ ನಿಕ್ಲೆ ಸಮಸ್ಯೆ ಪರಿಹಾರ ಬರ್ಚ ಆಯ್ತಾ ಅದೇ ಪೋಂಡ ತನಿ ಜಾಂಡು ಪುನವಾಡ ಅಂತೀರಿ ಹಾ ಮಣಿಪಚ್ಚಿ ಸಮಸ್ಯೆಗೆ ಪರಿಹಾರ ನಾಡುವೆ ಓ ಎಂತ ಬಲಿ ಈಗ ಅಂಗನವಾಡಿ ಮಕ್ಕಳು ಇನ್ನೊಂದಿಷ್ಟೇ ಕಾರ್ಯಕ್ರಮ ಶಿಷ್ಯ ಗಟ್ಟಿ ತಿಕ್ಕಣೆ ಗಟ್ಟಿ ಬದಲು ಬಿಡಿ ಕೆಂಕೊಂದು ಬೋಡು ಅವು ಪೆಲಕದ ಗಟ್ಟಿ ಎತ್ತು ಶಿಷ್ಯ ಐತ ಉಲೈ ಬಂಗಾರದ ಗಟ್ಟಿಂಡು ಹೌದು ಮಾರ ಮಾರಿ ಬತ್ತನ ಯಾ ನೀವು ಕಾಣಲಕ್ಕೂ ಇಡ್ಡಿ ನಾಡ್ನಿ ಮಾರ ಅದೇ ಮಂಜಲ್ಲ ಚಡ್ಡಿ ಮಂಜಲ್ಲ ಚಡ್ಡಿ ಎತ್ತಿ ಐತ ಉಲೈ ಬಂಗಾರದ ಗಟ್ಟಿಂಡು ಉಲೈ ಬಂಗಾರದ ಗಟ್ಟಿ ಅಯ್ಯೋ ಬಂಗಾರದ ಗಟ್ಟಿಯ ಎಲ್ಲ ಮಾತಾಡ್ಲೆ ನಾನು ಕೇರ್ಲೆ ಕರೆಕ್ಟ್ ಇರ್ಬಣ್ಣ ತಲೆ ಬಂಗಾರದ ಗಟ್ಟಿ ಉಂಡೆ ಇದ್ದಡಿ ಬಾಕಲೆ ಬರೋಡು ಪೂಜೆ ಗುರುಜಿ ಗುರುಜಿ ಇತ್ತೆ ದನಿ ಗೊತ್ತವನಿಲ್ಲಕ್ಕ ಆ ಬಂಗಾರದ ಗಟ್ಟಿ ನಮಕ್ಕೆ ದೆಪ್ಪೆರ ಅಜ್ಜ ದೆಪ್ಪೆರೆ ಹಾಪುಂಡು I ಕೊಂಚ ಮಲ್ಲ ಓಮ ದಿವೋಡು ಓಮಕ್ಕೆಲ್ಲ ಸಾಮಗ್ರಿ ಅವಡು ಐನಿಕೆಲ್ಲ ಮುಂಚಿ ಬೊಕ್ಕ ಕೋರಿ ಬೊಕ್ಕ ತಾರೆ ಬೊಕ್ಕ ಕೇಪು ಕೊತ್ತಂಬರಿ பாடுறது ஃபர்ஸ்ட் கிளாஸ் கட்டி போகும் சும்மா சாமி நீங்க சொல்லுங்க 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 ಬೇಗ ಕಡಿಪಾವಡು ಆಮೇಲೆ ಏನಕ್ಕೆ ಬರುಂಗ್ಯ ಬನ್ನತ ಚೂರು ಕೈ ಕಟ್ಟ ನಿಕ್ಕಿಲ ಕಾಸು ಪೂರ ನೆಕ್ಕಬಾರ್ದು ಕೋರಿ ಕಂಡ್ರೆ ಕಾಸು ಇಜ್ಜಿ ಗುರುಜಿ ಕೋರಿ ಪೂರ ಕಾಸು ಕೊಡ್ದು ಪಾತೋಡು ದಾಲಜ್ಜಿ ಕಂಡದೇ ಪತಾತ್ನಾಂಡಿ ಕೋರಿ ಕಣ್ಣು ನೀರಿಂದ ಯಾನ್ ಪನ್ಪೆ ಕೋರಿ ಕಂಡರೆ ಫಿಟ್ ಜನ ಗುರುಜಿ ಆಯ್ತು ಮಂದಿರ ಮಾರೊಂದು ಪೋದು ಇಲ್ಲಿ ಇಲ್ಲಿ ಪೋದು ಕೋರ್ದು ಕೊಡು ಒಲ್ ಕರೆಕ್ಟ್ ಗೊತ್ತು சாமி அவ கேரி எஞ்ச சாமி கண்டு ಕೋರಿ ಮಾರಿ ஆமா கோரி எஞ்ச சாமಿ ಗಾಲ ಬಡುಂಗಜ್ಜಿ ಒಂಜಿ ಮೀನು ಪಾಣ ಗಾಲದೆತ್ತನು ಗಾಲ ಕೊಡಿ ಕೊಂಜಿ ಮುಂಚಿ ತಿಕ್ಕಾವು ಉದ್ದಕ್ಕೆ ಬಲ್ಲು ಬಿಡು ಕೋರಿ ಬರ್ಪುಂಡು ಮುಂಚಿ ತಿನ್ಪುಡು ಮುಸ್ಕೊಯ್ அப்படியா பயங்கரமான ஐடியா சாமி போ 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 ದಾದ ಮರ ஒரு ஐடியா கொடுத்து சோபுக்கு ஒரு கால் பிடிக்கிறது இல்லையா போண்ணா ஒரு நமஸ்காரம் கொடுக்கிற சாமி வர ವಾರೆ ಕೊಡ್ತಿ ಸತ್ತ ಬಾಂಬೆ ಓಲು ಕುಬಾಲುಡ ನಿರುಪ್ಪುಡ ಒಂದು ತೋರಿಪ್ಪಡ ಗುರುಜಿ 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 ಯಾನ್ ದಾದ ಅಲ್ಪನಿ ಅವಳು ಅವಳು ಆತ ಯಾರು ಆತ ಕೋರಿ ಬರ್ತನಾಗ ಬೊಕೇರಿ ಎನ್ನ ಪೊಕ್ಕ ಸುರೇಶ್ ಬರ್ತನ కొంచెం కొన్నాయని నీకు బయట తూలు ಈ ದಾಲ ಮಂಡ್ಯಕ್ಕೆ ಮನ್ಪಚ್ಚಿ ಆ ಯಾತ್ ಕೋರಿ ಬತ್ತಿವತ್ತ ಅವಿನ ಬಟ್ಟಿ ಬರ್ದಿಲ್ಲ ಬೋ ಬರ್ಪೆ ಗುರುಜಿ ಆ ಗುಜಿರಿ ಗುಜಿರಿ ಓ ಗುಜಿರಿ ಗುಜಿರಿ ಗುಜ್ಜಿರಿ ಎತ್ತಮೆ ಗುರೂಜಿ ಗುರೂಜಿ ನನ್ನ ದಾದ ಈ ಶಿಷ್ಯ ಮೆ ಮಸ್ತ್ ಜೋರು ಲೆತ್ತ ಬೆ ಐನಿಕೆಲ್ಲ ಮುಂಚಿತ ತೊಟ್ಟದೆ ಪಡ ಕುಕಾರದ ಕೇಪ್ಲ ಪೂರ ರೆಡಿ ಮನ್ಪಡು ಅಣ್ಣ ಬಕ್ಕ ತಾರ ಯಾವಡತ್ತ ತಾರ ಯಾವಡತ್ತ ತಾರ ಕರ್ಬನು ಶಿಷ್ಯ ತಾರ ಇದೆ ಪೆರ್ಮೆ ಫಿಟ್ ಜನ ಈ ಯಾನ್ ಈ ಪರ್ಸೆಂಟ್ ತಾರೆ ಮಿತ್ರನ ತಾರೆ ಉರಿಯುವ ಐಕ್ ದಾಲ ಬಂಗಜ್ಜಿ ಒಂಜಿ ಉದ್ದದ ದೋಂಟಿ ದೆತ್ತನು ಹಾ ಗೊತ್ತಾಂಡು ಗೊತ್ತಾಂಡು ಒಂಜಿ ಉದ್ದ ದೋಂಟಿ ದೆತ್ತ ನೋಡು ಆಯ್ತ ಕೊಡಿ ಕೊಂಜಿ ಮುಂಚಿನ ಕಟ್ಟೋಡು ಆ ಮುಂಚಿ ನಿಂತ ತಾರೆಗೆ ತೊಯ್ಬೋಡು ಅವಾಗ ತಾರೆ ತಿಂದ್ರೆ ಆಡ್ಬಿಡು ಅವಾಗ ಪುಸುಕ್ ಕೊಯ್ಬೋದು ಮುಂಚಿದ ಅಕ್ಷತ ದೂರ ಹೋಗಲ್ಲ ದೂರ ಗೊಬ್ಬೆ ಗೊಬ್ಬರತಿ ಅಕ್ಷತ ನನಮತಿ ಗೊಬ್ಬರ ಬೋರ ಬಲ್ಲಿ ಇದಾದ ಕುಸಲ್ ಪಾತ್ರ ನಾನು ಅಕ್ಷತ ಏನು ಸೀರಿಯಸ್ ಅಪ್ಪ ನಮ್ಗೆ ನನಮತಿ ಇವಾಗ ಗೊಬ್ಬರ ಗೊಬ್ಬರ ಬೋರ ಬಲ್ಲಿ ಯಾನ್ ಗೊಬ್ಬು ನಾವೆನ್ನ ಅಣ್ಣನ ಕನ ಅವತನ ಯಾನ್ ರಾಜ್ಯ ಮಟ್ಟಡು ಸೆಲೆಕ್ಟ್ ಆತಿನ ಅಕ್ಷತ ನಿನ್ನ ಅಣ್ಣನ ಕನ ದಾದಲ ಆದಿಪ್ಪು ಮೊಕ್ಕ ಈ ರಾಜ್ಯ ಮಟ್ಟ ರಾಷ್ಟ್ರ ಮಟ್ಟ ಬಂದು ಪೋಂಡ ನಿನ್ನ ಪಿರ ಬಲಿ ಬಾರ ಯಾನ್ ತಯಾರಿಚಿ ಇಂಚ ಮಾತ ಪಾತ್ರದಲ್ಲ ಪ್ಲೀಸ್ ಅಂಕಿತ ಅರ್ಥ ಮಾಡ್ಕೊಳ್ಳಿ ಅಕ್ಷತ ಯಾ ನಿನ್ನ ಕಂಡನಿ ಅಂಕಿತ್ ಪನೊಂದಿಲ್ಲ ನಾನು ಮಿಕ್ಕಿ ಓ ಗೊಬ್ಬರ ಗೊಬ್ಬರ ಪೋಯರ ಬಲ್ಲಿ ಚಂದು ಓಡಿ ಓದಿತ್ತಣ್ಣ ಈತ ದಿನ ಓದಿತ್ತಣ್ಣ ಮಲ್ಲೆ ಜಿತ್ತಣ್ಣಲ್ಲ ಬತ್ತಾತ ಅಣ್ಣ ಯಾನೊಂಜಿ ತಪ್ಪು ಮಲ್ತೆ ತಾತ ಗೊತ್ತಿಲ್ಲ ಈ ಜನ ಪೊರ್ತುಡು ಎನ್ನಲ್ಲ ಅಂಕಿತ ನಾನು ಮದಿನ ಅಣ್ಣ ಯಾನ್ ಸೌಖ್ಯ ಅವಂದು ಈ ಕುಡದಾಯ ಬತ್ತ ದಾದೀರು ಆ ಯಾನ್ ಇಲ್ಲದ ಬರಂದು ಬಕ್ಕ ಓಡೆ ಪೋಡು ಓಡೆ ಪೋಡಂಡ ಪೋವಾಡು ಅವ ಎಂಕ ಗತಿಚ್ಚಿ ದಾದೀರು ನಮಕ್ ಈ ಲಡುಕುಲರ್ ಅವಕಾಶ ಮಲ್ತು ಕೊಡ್ತೀನ ಪುಣ್ಯಾತ್ಮೆಯಾಯೇ ಮನುಷ್ಯತ್ವ ದಂದಿಲಕ ಪಾತಿ ರುಚಿದ್ದಾನೆ ಅಕ್ಷತ ಮನುಷ್ಯತ್ವ ಇತ್ತಿನಕ್ಕೆ ಎಡ್ಡೆಡೆ ಪಾತೆರೊಂದಿಲ್ಲ ನಿಕ್ಕ ಗತಿ ಅದ ನಿಕ್ಕ ಗತಿ ಬಂದು ನಿನ್ನ ಇಲ್ಲಾಡ ಕುಲ್ಲಾಂಡ ಯಾನೆ ಇಲ್ಲಿ ಬಿಡ್ದು ಬೋಡವು ತಾಯಿ ಅಂಕಿತ ಇಂಚ ಪಾತ್ರದಲ್ಲರು ಎನ್ನ ಅಣ್ಣೆ ಓಡೆ ಪೋಡು ಪನ್ಲೆ ಆಯನ ಇಲ್ಲತೆ ಅರ್ಥ ಮಲ್ಪಲೆ ಆಯನ ಓಡೆಲ್ಲ ಪೋಚಿ ಪಂಚಿ. ಸರಿ ಅಕ್ಷದ, ಅವಾಗ ನಿಕ್ಕು ನಿನ್ನ ಅಣ್ಣನ ಖುಷಿ ಪೋ ನಿಕ್ಕಲೇ ಇಲ್ಲ ಅಡುಪುಲೆ ಯಾನೆ ಬಿದ್ದು. ನನ್ನ ಮಿತ್ತು ಅಕ್ಷತ ವಾ ಗೊಬ್ಬಲ ಗೊಬ್ಬೆರ ಬಲ್ಲಿ ಯಾನ್ ಪಂಡಿಲಕ್ಕೆ ಕೇಂಡ ಅಕ್ಷತನ ಕಣ್ಣು ಒಂಜಿ ಬೊಟ್ಟ ಕಣ್ಣ ನೀರು ಬರಲಕ್ಕೆ ಯಾನ್ ತೂವನ. ಮಾತ ಮಣ್ಣಾದ ಕೊಂಡಣ್ಣ ಈ ಪುಲಿ ಪೊಚ್ಚಣ್ಣ. ಎಲ್ಲ ಎಲ್ಲ ಜಾಸ್ತಿ ನಾನು ಓಡಲಿದ್ದೇನೆ. ಅವರು ಪೋಣ ಆ ಓಡ್ಲು ಮೊಬೈಲ್ ಹೊಡ್ಚಿ ಆರು ಪಾರ್ಬಿಟ್ರಿಂದ ಏನು ಚಂದು ಈ ಚಿನ್ನಪ್ಪಗ ಮುಕ್ಕಳಿರುವ ನಾಸ ಇಲ್ಲಕ ಅದನ್ನ ಮದುವೆ ಅಂತ ಮುಡಿಯ ಮಗ ಇಲ್ಲ ಕುಳ್ಳ ನಾನು ನಿಕ್ಕೆ ಗತಿ ಜಲಕ ಆಡತ್ತವೆ ಬಲೆ ಈ ಆಪಲ್ ಬಳಂದಿತ್ತಾಗ ಪಪ್ಪ ನಂಗೆ ದೈವ ದೇವರಿಲ್ಲ ಪಪ್ಪ ನಂಗೆ ದೈವ ದೇವರಿಲ್ಲ ಒಳ್ಳೆ ದೈವ ದೇವರು. ಮಾಜಿಂಡ ತಿಳಿಮುಗಳು ಬಾವೇದ. Vasudev Stores, store for your inner needs. Visit us to find trendy innerwear from major brands. Visit Vasudev Stores, ground floor, Ideal Towers near Sharao Ganapati Temple, Mangaluru. ಬಲೆ ಬಲೆ ಯಾವ ಲೇಟ್ ಅಲ್ಲಿ ಹೋಯ್ ಈ ಫರ್ನಿಚರ್ ಹಿಂಗ್ ಮಸ್ತ್ ಇಷ್ಟ ನಿಲ್ಲಡಿ ಬತ್ತಂ ಪೋಯಿ ಬಾಬಾ ಇಲ್ಲರ ಮಸ್ತ್ ಖುಷಿ ಆಪುಂಡು ಬಾಬಾ ಕುಲ್ ಕುಲ್ಲೇರ್ನ ಬುಡ್ಸೋದಿಚ್ಚಿಗೆ ಅಂದ್ ಕೈತಲ್ ಇಲ್ಲಡ್ ಮಾತಾಡಲು ವೀಕೆದ ಫರ್ನಿಚರ್ ಉಂಡು ಈರಿಂಗ್ ದಾಲ್ ದೆತ್ಕೋರ್ ಬಿನೆಜಿ ಪೋಲೇರ್ ಬೇಬಿ ಯಬಾ ವೀಕೆ Bola 2.0. ವಿಕೆಗೆ ಬಲ್ಲೆ ವಿಕೆಗೆ ಬಲ್ಲೆ ಕನನ ನಿಜ ಮನ್ಪಲೆ ಕಮ್ಮಿ ಕಾಸಿಡು ಇಲ್ಲು ಜಿಂಜಾಲೆ ಗರ್ದುಡಿಂಚ ಕುಲ್ಲುಲೆ ವಿಕೆಗೆ ಬಲ್ಲೆ ವಿಕೆಗೆ ಬಲ್ಲೆ ಅಲ್ಲೆ ಪೋಯಿಂದು ಕಾಪಡೆ ಇನ್ನಿಯ ಬಲ್ಲೆ ಬಿತ್ತನೆ ಬಲ್ಲೆ ವಿಕೆ ನಂಗೆ ಓಕೆ. ಸರ್ವಸಮರ್ಪಣ ಸರ್ವಸಮರ್ಪಣ ಓ ಎನ್ನುವ ಗಣಪ ಮರೆನೊರೆಯಪ್ಪ ಗುಣಪ್ಪ. ಬಾಬಾ ಬಾಬಾ ಓ ಬಾಬಾ. ಏನ್ ಮಾರಾಯ? ನಿನ್ನ ಗೋಪತೆ. ಓ ಬಾಬಾ ಓ ಬಾಬಾ. ದಿಂಚಿನ ಮರ ನರಕಲಿ ವ್ಯವಸಾಯ ಆಡಿಪಿಲೆ ನಮ್ಮ ಸ್ವಚ್ಛ ಭಾರತ ಓರ್ದೋಡ ಬೆಳಿಗ್ಗೆ ಮುನ್ನ ಗೋಡೆ ಕುಡ್ತಿಲ್ಲ. ಎನ್ನ ಸ್ವಾಮಿ ಮಗೆ ಮಲ್ಲಾದ ಅಮ್ಮ ಕುಲ್ಲಾಯ ಬಂದ್ಲಗ ಪಾತ್ರನಾಗ ಹಾಕಿರ ಬರ್ಪು ಸ್ವಾಮಿ. ನೀ ಕಾಕಣ್ಣ ಹಾಕಿರು ಮಗ್ಗ ಸ್ವಾಮಿ. ಬಾರಿ ಬಂಗಾತ್ರ ಸ್ವಾಮಿ, ಐನು ಪೊರ್ತು ನೀರ ಕಷ್ಟ ಆತ್ರ ಸ್ವಾಮಿ. ಐನು ಪೊರ್ತು ಆಮ ಮೂರು ರಡ್ಡು ಪೊರ್ತು ಪುಣ್ಯ ಬಾರಿ ಬಂಗೋಡು. ಆಮ ಸ್ವಾಮಿ, ಧರ್ಮ ಕೊಂಚ ಊರ್ದ ಪೊಣ್ಣು ತಿಕ್ಕೊಂಡು ಮದ್ವೆ ಅದು ಊರ್ದೆಲ್ಲ ಕಾದು ಬಂದು ಕುಂಟಾರ ಅರಿಗ ಪೂರ ವೇಲೆ ಮನ್ಪಬೇಕು ಸ್ವಾಮಿ. ಎಡ್ಡೆ ಎಡ್ಡೆ ನಾವು ಸ್ವಾಮಿ, இந்த இரு சாமி வேலை மண்புணத்தா ಅಂದು அந்த சாமಿ வேலை எட்டு காசுக்குல சாமி. ಏರ್ ಬನ್ನಿ. ஆமா கமிஷன். ಎಂಜಿನ ಕಮಿಷನ್? ಕಮಿಷನ್ ದಾಲಜ್ಜಿ ಎಂಕೆ ನಿಷ್ಠೆ ಬನ್ನಲ್ಲ. அப்படியா சாமಿ? ಯಾನಿ ರಸ್ಸಿ ಸ್ವಾಮಿ. ಒರ್ಚಿ ಮಾರ ಇನ್ನ ಊರ್ದಾಕ್ಲಿ ಬತ್ತದ ಮೂರು ಸೇಮೆ ತುಕಡಿ ಮಾರನುಲ್ಲರು ಅವೇ ಯಾವ ಅಪ್ಪಿಲ್ಲ ಸ್ವಾಮಿ, ಮಾತಾಡ್ರಿ ಮಂತ್ ಬಿಡ್ಬೆ ಸ್ವಾಮಿ, ಅವಕಾಶ ಕೊಡ್ಲಿ ಸ್ವಾಮಿ. ಬಟ್ ಬಟ್ಟಿ சாமி, இரு மூணு பொண்டா தண்டா ஒரு பண்டரத்தா ಅಂದ அந்த உலை தாதும் சாமி. ಬಂಗಾರದ ಗಟ್ಟಿಂಡು. அப்படியா? அந்த பங்காரத கட்டி தேரை கொடுக்கணும் சாமி. இது ಯಾನು ವಸಂತ ಕೊರ್ಪು. உங்களுக்கு வேலை இல்லையா? ஆயக்கு தாய் கொடுக்கணும் சாமி. இது எங்க கொடுக்கல சாமி. நம்ம தமிழ்நாட்டு மல்ல அங்கடி பாடுதா தாத மல்படு சாமி. இப்போது ஜல்லிக்கட்டு போ. என்ன ஜல்லிக்கட்டு? அது வேண்டாம். எங்குள்ள ஊர்த ஜல்லிக்கட்டு விஷயம் எனக்கு வேண்டாம். நிக்கல ஊர்த கம்பள தாதா வந்துரு சாமி. ಈ ಓಡುಲ್ಲ ಮಾರ, ಅವು ಏಪನೆ ತೀರ್ಮಾನದ ಆಗ್ತದೆ. ಎನ್ನಾಚೆ? ಈ ಸರಿಯಾದ ಕೆಬಿ ಕೊಡ್ತಕ್ಕೇನು ಈ ತುಳುನಾಡ ಜನಕ್ಕಳು ಲಕ್ಕದ ಒಂತೇರ್ನಾಂಡ ತುಳುನಾಡ ಬಿಡು, ತುಳುನಾಡ ಸಂಸ್ಕೃತಿನೇ ದೆರ್ತು ಪತ್ತುವೇರೆ. ತುಳುನಾಡದ ಬಗ್ಗೆ ಆತ ಮತ್ತ ಬಾತೆ ರುಚಿ ಈಡೆ ಬತ್ತಿನೇ ಮುಲ್ತ ನೀರ್ ತಿಂತಿನೇ ನೆನಪಪ್ಪಾಡು. அப்படி இருந்தா ஒரு வேலை செய்ய, அந்த காசு உண்டதா இந்த என்னோட குரலே கரோடு பத்தி யானு ஈரோடு பத்தி போனக ದೇವರೇ ಗತಿ ಹಲವಸಂತೆ ಬತ್ತೆತ್ತ. ಅವಾಗಲೇ ಬೋರ್ಡ್ ನಮ್ಮ ಮನಸ್ಸನ್ನು ಜಮಾತರಗಳಲ್ಲಿ ಹೇಗೆ ಬೇತ್ರ ಗುರು ಜೀರ್ ಬತ್ತ ಮೂಲ್ ಕುಲ್ತಿನ ಯಾನಲ್ ಬಿಡಿ ಲಾಡ್ಜ್ ಇರ್ಬೋದು ನಾಡ್ನ ತೀರಿ ಅಂದ ಶಿಷ್ಯ ನಾನು ಬಂಗಾರದ ಗಟ್ಟಿ ಎಂಚ ದೇಪುಡಿ ಬಂದು ದೀವ ದಿಶೆ ತೂಂತ ಗುರುಜಿ ಇರ್ಲಿ ಜರ್ದ ಬೆದ್ದ ಅದ ಗೊತ್ತೇ ಓಮಗ ಬೋಡೈನ ಮಾತ ಐಟಮ್ ತಿಕ್ಕಡು ಪೂರಾಡತ್ತ ಇಂಚಿನ ನಾಚಿಗೆಟ್ಟಿಯ ದನಂಡಿ ವಾ ಮಾರ್ಕೆಟ್ ಹೋದಕ್ಕೆ ಏನಗಲ ಮಾಕಳ ಪೂ ಇಜ್ಜತಿ ಅವು ಮಾಕಳ ಬತ್ತಿಯ ಅವು ಕಾಪಳ ಪೂ ಅಪ್ಪ ಮಾತಾಡಿ ಚೇಂಜ್ ಅನ್ಕೊಳು ಈಗ ಬನ್ನಿ ಮಾಕಳ ಪೂ ಮರನಿ ಅವು ಕಾಪಳ ಪೂ ಅಲ್ಲ ತಪ್ಪ ಎಂತಲ್ಲ ಆಟ ನಮ್ಗೆ ಪೆನ್ನು ಪೊಣ್ಣು ಪೊಣ್ಣು. ಶಿಷ್ಯ ಶಿಷ್ಯ ನಿನ್ನ ತಂಗಡೆ ಅತ್ತಪ್ಪ ಬಾರಿ ಬಂಗೋರ್ ತಿಕ್ಕದು ನಿಂಕು ಅವು ಏರಿಗೆ ಊರುಂಡು ಅವು ಏರಿಗೆ ಊರುಂಡ ಅವು ಯಾದಾಗತ್ತನೆ ಮದ್ಮೆ ಅಪ್ಪನ ಪೊಣ್ಣು ಗುರುಜಿ ಗುರುಜಿ ಇನ್ನು ದಿವ್ಯ ದೃಷ್ಟಿನಿ ಎಂಕಲ ಮದ್ಮೆ ಏಪಾಪಡ ತೂಲೇಗಿರು ಒಂದು ನಿಮಿಷ ಓ ಶಿಷ್ಯ ಅಲ್ಲ ದೃಷ್ಟಿ ಪೂರ್ತುಂಡಿಯಾ ಅನ್ನ ದೃಷ್ಟಿ ಪೂರ್ ಆ ದೃಷ್ಟಿ ದೆಪ್ಪರ ತುಪ್ಪೆ ಎನ್ನ ದಿವ್ಯ ದೃಷ್ಟಿ ಆಪಣ ತುಪ್ಪೆ ಅವು ವ್ಯವಸ್ಥೆ ತುಂಬುದಾನೆ ಕೋರಿತಾರೆ ಮುಂಚೆ ಮತ್ತೆ ಇತ್ತೇನೆ ಕೈ ಕಟ್ಟದ ನಾವು ಅಂತದೆ ದಾದ ಗೊತ್ತನೆ ಮದ್ಮಾತನಕಲ ದೃಷ್ಟಿ ದೆಪ್ಪನ ಓಮ ಮನ್ಪೊಲೆ ಆಪಣ ದೆಪ್ಪಲೆ ಆಪಣ ಆಪಣ ಆರ ದಾಯ್ತವ್ಯ ಈ ರಕ್ತ ಆರ ನೀನನ್ನು ಕೆತ್ತ ದಾದೆ ಗೊತ್ತುಂಡೆ ಇಂಕೊಂಜಿ ಉಪಕಾರ ತಾದ ಪಡಿತಲ ತಾದ ಪಡಿತಲ ಬಾಯ್ತರ ಮಣ್ಣಾವ ಬೂಡಿತರ ಬೊಳ್ಳಿಯ ದಾದೆ ಗೊತ್ತುಂಡೆ ಇಂಕೊಂಜಿ ಪೊಣ್ಣು ಬಾಲೆ ಬೋಡಿತ್ತು ಟೀಚರ್ ಅವಿತ್ತೆ ಪನ್ಪುಣೆ ಅಂಚದಲ್ಲ ಇಜ್ಜಿ ಪೊಣ್ಣು ಬಾಲೆವಾಡು ಆಣ್ ಬಾಲೆವಾಡು ಮದ್ಬಿಡ್ದು ತುಂಬ ತಪ್ಪದೆ ಅವು ದಾದಿ ಗೊತ್ತುಂಡೆ ಎಂಗ್ಲ ನಂಗನವಾಡಿದ ಒಂಜಿ ಪ್ರೋಗ್ರಾಮ್ ಉಂಡು ಐಕೊಂಜಿ ವೇಷ ಪಾಡ್ನೊಂಜಿ ಪೊಣ್ಣು ಬಾಲೆಗೆ ಹುಷಾರ್ ಇಜ್ಜಿ ಅಂಚ ಒಂಜಿ ಬಾಲೆ ಬೋಡು ವಸಂತ ಒಕ್ಕಡೆ ತನ್ನಲ್ತೀನಿ ಅಂಚ ಅಂಚ ಈ ದಾಯ ಮಂಡೆ ಚಾಂಬನು ಇಂಕೇತು ಜೋಕುನು ಅತ್ತೆ ಏನೇನು ಗುರ್ತದಿಂಚ ಅದಲ್ಲ ಯಾಕೆ ಅಂಚವರ ಅಂಚ ಅಂಚ ಇದೀಗ ಇರ್ನ ಅಂಗಡದ ಪ್ರೋಗ್ರಾಮ್ ಆನಂದ ಎನ್ನಲೆ ಯಾನಿರೇನೆ ನಂಬುದೆ ಎಲ್ಲ ಇರೇನೆ ನಂಬುದೆ ನಂಬುದೆ ಇರೇನೆ ನಂಬುದೆ ಓಕೆ ಕಾಸು ಬಿಜಿರ್ಬೋ ಹಾ ಅನ್ಬಗ ಮಣಿ ಹಾ ಬನ್ನಿ ಯಾನ್ ಬರ್ಪೆ ಇರ್ಬೋ ಪೂಜಾರ ಮಣಿ ಒರ ಬನ್ನಿ ಬರ್ಪೆ ಆವು ಎರಡೆ ಪನ್ ಪೂಜನ ಬರ್ಪೆನ್ನ ಇಜ್ಜಿ ಅವು ದಾದಿ ಗೊತ್ತುಂಡೆ ಎಂಕ್ ನನೊಂಜಿ ಉಪಕಾರ ಅವಡಿ ಅವು ದಾದಿ ಗೊತ್ತುಂಡೆ ಎಂಕ್ ಇಲ್ಲನೊಂಜಿ ಅಜೇಲುಂಡು ಐಕೊಂತೆ ಕೇಪುಲ ಪೂ ಬೋಡಿ ಕೇಪುಲ ಪೂ ಮಾಕಳಪು Many celebration. Malabar Gold and Diamonds. ಏರೇ ಏರೇ ಚಂದು ಈಯ ಈ ಆಣಿ ಇಲ್ಲಿ ಬಿಡ್ತು ಪೋಯಿನೇ ಕುಡ ಇದೆ ಬತ್ತ ಎಂಚ ಕೆಂಚ ಶಬ್ದ ಕೇಳಿದ್ನ ಅತ್ತೆ ಸತ್ಯ ಬನ್ನಿ ಈ ಮುಲ್ ದಾದ ತೂತ ದಾ ಈ ಬಟ್ಟು ಗಿಡ ಬತ್ತ ಪಣ್ಣು ಚಂದು ಪಣ್ಣು ಚಂದು ಪಣ್ಣು ರಾಗಿಯನ್ನು ಬಾಲಿ ಬಿದ್ದು ಕೈ ಮೇಲೆ ಅಜ್ಜಿ ತಪ್ಪೇ ದಾದ ಬಲ್ತೆ ಏನಿದೆ ಏನು ಕರ್ಮಡು ಕೆಂಡೆ ಕಲ್ಲಿನಲ್ಲಿ ಕುಂತೋದೆ ತಾ ಆನೆ ಕೇಳು ಓ ನಟ್ಟು ಪರದೇಸಿ ಹೊರ ಇಲ್ಲು ಬಿಟ್ಟು ಬರ್ತಾನೆ ಕೂಡ ದಾಯ ಬತ್ತಾಮೆ ಮುಚ್ಚೆ ಬಾಯಿ ಅನ್ ಅನ್ ವಾನ್ ನಾಳೆ ಪಣದಲೆ ನಟ್ಟು ಬದಿಸ್ ಬಂದು ಈಗ ನಟ್ಟು ಬದಿಸ್ ಎಂಗ್ಲಂಡ್ ಬಾರಿ ಬಿಡಿದಿ ಈ ಸುರುವಾಣಿಕಲ್ಲ ಅಮ್ಮೆ ಜೋಕಲ್ಲ ನಾಟಕ ಸುರುವಾಣಿಕಲ್ಲ ನಿನ್ನ ಬಾಯಿ ಎಂಚ ಬುಡ್ಪೋರ್ ಬಂದು ಹೆಂಗೊತ್ತುಂಡು ಚಲು ಚದು ಏಗ್ಲ ಕಣ್ಣೆದುರು ಇಜ್ಜಿಲ್ಲ ಮಲ್ಲೇಜಿ ಮಗ ಆಡ ರಕ್ಕಸನೆ ಕೈಗೆ ಮಾಡಿ ತಿಕ್ಕೋ ಚಂದ ಓ ಚಂದ ಚಂದ ಪಣದಲ್ಲ ಪೋ ಒಂಜಿ ಪಜ್ಜ ತುಂಬುಜಿಯನ್ನು ಶುಟ್ ಶುಟ್ ಮಾಡ್ತಿಗಿಡುವೆ ಸತ್ಯ ಬಂದು ಇಡೀ ಜಾಗ್ರತ ಮೂಡಿ ದಾದ ತೂತ ಮನೆ ಚಂದು ನಿಕ್ ದಾದ ಬಂದ್ರೆಂಡು ಅವನ ಸತ್ಯನೇ ಬನು ಸುಳ್ಳು ಬಂದಿನ ಡಾಟ ಕಡಿ ಇದಾಗಿ ಸೈಯಡು ಸತ್ಯ ಬನು ಚಂದ ಈಡೇ ದಾಬತ್ತ ಮೂಡಿ ದಾದ ತೂತ ಕಣ್ಣು ದಾದ ಮಲ್ಪ ಚಂದ I ಪಾಪ ಅಂಕಲ್ ಮುಚ್ಚೆ ಈ ಬಲೆ ನನ್ನ ಕಾದಾಡ್ತಿ ಸೈಪನ ಚಂದು ನಿಕ್ ದಾದ ಬಂದ್ರೆಂಡು ಅವನ ಸತ್ಯನೇ ಬನು ಸುಳ್ಳು ಬಂದಿನ ಡಾಟ ಕಡಿ ಇದಾಗಿ ಸೈಯಡು ಅನವಶ್ಯಕವಾದ ಎನ್ನ ಕಡಿ ಸೈಯೊಟ್ಟು ಸತ್ಯ ಪನು ಈ ಮುಳು ದಾದ ತೂತ ದಾಯ ಕೊಡದಿನಿ ಬತ್ತೈ ಪಣ್ಪು ಜನ ಪಣ್ಪು ಜನ ಈಡೆ ದಯಬತ್ತ ಮೂಳಿ ದಾದ ತೂತ ಚಂದು ಪಣು ಚಂದು ಪಣುಬೆ ಚಂದು ಪಣ್ಯ ಕೈ ಮಾತಾಡ ಕೆರುವೆ ನಮ್ಮ ಚಂದು ಬಾತ್ರದಲ್ಲಿ ಚಂದು ಅಮ್ಮ ದೈವ ತೋಚಿರಿ ಬಪ್ಪ ದೈವ ತೋಚಿಂದೆ ಡ್ಯಾಡಿ ಮುಕ್ಳು ಮಾತು ಸೇರ್ದು ದಾದನ ನಾಟಕ ಮಂದಗುಲೇನು ಪ್ಲೀಸ್ ಡ್ಯಾಡಿ ಈ ಮಾತ್ರ ಒಂದನ್ನು ಪೂರ ನಂಬಚ್ಚಿ ಡ್ಯಾಡಿ ನಂಬುಜಿ ನಂಬೋಡೆ ಹಾ ನಂಬೋಡೆ ಇಲ್ಲಿಪ್ಪನಾಗ ಜಾತ್ರೆಗೆ ಪೋಯಿನವಳು ದೈವನ ಪೋಡಿದ ಬಾಯಿ ಬರದಲ್ಲ ಕಲಿನ ಚಂದುಗು ಇಲ್ಲಿ ಕೂಡ ಅವೇ ದೈವದ ಅನುಗ್ರಹ ಬಾಯಿ ಬರ್ತದೆ ನಂಬೋಡೆ ದೈವ ತೋಜಿಂಡು ಬಾಯಿ ಬರ್ತದೆ ಇಂದೇನು ಯಾರು ನಂಬೋಡು ಅಲ್ಲ ಇಂದೇನು ನಂಬೆ ಯಾರು ಕೆಬಿಟ್ಟು ಪೂದಿನ ಮೂಡೆದಾಲ ಯಾರತ್ತೆ ಇಂದೇನು ಯಾರು ನಂಬುಜಿ ದೇವೇರೆ ಇಜ್ಜಿ ಪನ್ಪುನ ಇರ್ನಂಚಿನ ನಾಸ್ತಿಕಗು ದೈವ ದೇವರ ಬಿಲೆ ಆಟಲ ಎಂಚೆ ಗೊತ್ತಾಪಿನಿ ರಕ್ಷಕ ಉಂತಲ ಒಂಜಿ ಪಚ್ಚದ ಮುಂದಿನ ಜಾಗ್ರತೆ ಉದಕ್ಕೆ ತುಂಬು ಇರೇನು ಪೋಡಿದ ಬದುಕೆಂದು ನನ್ನ ಪೋಡಿದ ಕುಲ್ಲಾಯ ಹಾ ಚಂದುವೆ ಮಾತೇನಿ ನನ್ನ ಕೆರ್ಪರ ಕೆರ್ಲೆ ಕೆರ್ಲೆ ವಿಸ್ತೃತ ಬಂದು ಬಡಿಪೈ ಬೆಟ್ಟಿಗೆ ಊರು ಬಿಡ್ತು ಬಲಿಪೆ ಬಂದೆ ನೀ ತಂದ ಅವು ಇರ್ನ ಖಾಲಿ ಭ್ರಮೆ ದೈವದ ಚಾವಡಿಗೆ ಬಾಕಿಲ್ ಪಾಡ್ದು ತೂಪಲ ಕಣ್ಣಿಗೆ ಮಣ್ಣು ಪಾಡ್ಡವು ಉನಕ್ಕೆ ತುಂಬಾ ಅಂಡಿಯೇ ಉಂದಕ್ಕೆ ದುಮ್ಮು ಮೂಲಿ ಎಂಚಾದ್ರೆ ನಾನು ಅಂಚನೆ ಆಪಿನಿಯಾ ದೈವಲ ಉಂಡು ದೇವೆರ್ಲ ಉಂಡುಂದು ನೀ ಕುಲ ಬಾಯಿಡು ಪನ್ಪವೇನೆ ಚಂದು ಯಾನೀಡ ಸಾರಿ ಕೇನೊಂದುಲ್ಲೆ ಏನ ಮಸ್ತ್ ತಪ್ಪಂಡು ಪ್ಲೀಸ್ ವರ ಕ್ಷಮೆ ಕೊಪ್ಪ ಪನ್ಲ ಎಂಕ್ಲ ಮಾಪು ನಟನ ಗತಿ ಹೆಚ್ಚಿ ಅಂಚತ್ತು ನಾಗರಾಜರ್ಲ ಸಾರಿ ಕೇನೊಂದುಲ್ಲೆ ಆರೆಗಳ ಮಲ್ತಿನ ತಪ್ಪು ಅರಿವತ್ತು ಪ್ಲೀಸ್ ಅಂದು ಚಂದ್ರು ಅಂಕಿತ್ ಪನ್ಪುನೆ ಯಾಲ ಪಡೊಂದುಲೆ ಎಂಕ್ಲು ಮಲ್ತಿನ ತಪ್ಪಾಂಡು ಐಕ್ ಬೋಡದು ಯಾದಿನ ಮಾಪು ಕೇನೊಂದುಲ್ಲೆ ಎಂಕ್ ಮಾಪು ಮಲ್ಪೊಂದು ವರ ಪನ್ನತಿ ಅಕ್ಷತ ತುಲಮ್ಮ ಈ ಎಂಡ ನಿನ್ನ ಪಲಾಡ ಪನ್ನ ಎಂಕ್ಲ ಈ ಕ್ಷಮೆ ಕೊರ್ರ ಪನ್ನಮ್ಮ ಪನ್ನಮ್ಮ ಪ್ಲೀಸ್ ಅಕ್ಷತ ಅಣ್ಣ ಅಂಕಲ್ ಅವ್ರನ್ನ ತಪ್ಪು ತಿದ್ದೊಂದು ಕ್ಷಮೆಗೆ ಏನೊಂದಿಲ್ಲೇರಣ್ಣ ಪ್ಲೀಸ್ ಅಣ್ಣ ಎಂಕೋಸ್ಕರ ಮಾಪ್ ಮಲ್ಪಣ್ಣ ಹಾಂ ಎಂಕೋಸ್ಕರ ಮಾಪ್ ಮಲ್ಪಣ್ಣ ನನ್ನ ಮಾತು ಒಟ್ಟಿಗೆ ಖುಷಿ ಟುಪ್ಪುಗ ಸರಿ ನಿನ್ನೆ ಎಷ್ಟದಲ್ಲ ಕಣೆ ಒಳ್ಳೆ ಅಕ್ಷತ ಇದು ಮಸ್ತ್ ಖುಷಿಯಾನಲ್ಲೈತೆ ಮಸ್ತ್ ಖುಷಿಯಾನಿ ಯಾರು ಮಂತಿನ ತಪ್ಪು ಐಕ್ ಮಾಪು ಕುರಿ ಅತ್ತ ಚಂದು ಹಿಂಗೆ ಮಸ್ತ್ ಖುಷಿಯಾನಿತ್ತ ಮಸ್ತ್ ಖುಷಿಯಾನಮ್ಮ ಅಂಕಿತ್ ಹಿಂಗೆ ಈ ಖುಷಿ ಏತ್ ಮೊಲ್ಲೆ ಆತು ಬಂದ ಈ ಪೊರ್ತು ನಮ್ಮ ಪೇರು ಪಟ್ಟದ ಪಟ್ಟಣ ನಿಂಗೆ ಆಚೆ ಗುಡ್ ಐಡಿಯಾ ಅಂಕಲ್ ಇದಕ್ಕೆ ಪೇರು ಬರೋಣ ಸರಿ ನಿಕ್ಲು ಮೂಲೆ ಹೋಗ್ಲೆ ಯಾ ಪೇರು ಬರ್ತಾರೆ ಅಂಕಿತ್ ಪೇರು ಯಾ ಬಂದೋರ್ಪೆ ಅಕ್ಷತ ಇನಿ ಖುಷಿದ ದಿನ ಯಾ ಪೇರು ಬರ್ತಾರೆ ಚಂದು ಅಕ್ಷತ ಇಂಚಿನ ಎಡ್ಡೆ ದಿನ ಬರು ಬಂದು ಯಾರು ಕನವಲ್ಟ್ಲೆ ಎಣ್ಣಿದಿಜಿ ತುಲ ನಮ್ಮ ಒರೇ ಕೋರಿ ಕೋಪ ಮತ್ತು ದಾದ ಲಾಭ ಉಂಡು ಬನಿಗೆ ದಿನನಿತ್ಯ ನಮ್ಮ ಲಕ್ಕದೆ ಎಂಕ್ ಎನ್ನ ಮೋನೆ ನಿಕ್ಕಲು ನಿಕ್ಕಲ ಮೋನೆ ಎಂಕಲು ಎಂಚ ತೋಂದು ಪಡದ ಎಂಕಿತ್ತೆ ಮಸ್ತ್ ಖುಷಿಯಾನೆ ಅಕ್ಷತ ನಿಕ್ಕ ಖುಷಿ ಆಯ್ತಮ್ಮ ಮಸ್ತ್ ಖುಷಿ ಆಯ್ತು ಚಂದು ನಿಕ್ಕ ಖುಷಿ ಆಯ್ತಾ ಎಕ್ಕಲ ಖುಷಿ ಆಗಿ ನಿಕ್ಲ ಖುಷಿ ಆಡತ್ತ ಚಂದು ನಿಕ್ಕ ಖುಷಿ ಆಡತ್ತ ಎಕ್ಕಲ ಖುಷಿ ಆಡ ಏರೆಗೆ ಬೋಡಿಯ ನಿಕ್ಕಲ ಖುಷಿ ಏರೆಗೆ ಬೋಡು ನಿಕ್ಕಲ ಎಡ್ಡೆಪ್ಪು ಅಕ್ಷತ ಅಕ್ಷತ ಯಾನ್ ಇಂಚಿನ ಮಲ್ತ ಎನ್ನ ಮಗ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ ಆರ ಪೋಣಗ ಐದು ತಪ್ಪದು ಈ ಚಾಂಪಿಯನ್ ಆರ ಪೋಯ ಅತ್ತ ಏರೆಗೆ ಬೋಡಿಯ ನಿಕ್ಕಲ ಖುಷಿ ಏರೆಗೆ ಬೋಡು ನಿಕ್ಕಲ ಎಡ್ಡೆಪ್ಪು ಚಂದು ಈ ಆಣಿದಾದವಂತ ಚಂದು ದೈವದ ಪದ್ದೈ ಬಂಗಾರ ಯಾನ ಸೇಟಿಗ 5 ಕೋಟಿಗೆ ಡೀಲ್ ಮಲ್ತಿತ್ತೆ ಅಂಡ ಈ ಏರೆಗಳ ಗೊತ್ತಾವಂದಿರಕ ಸಂಶೋಧನೆ ಮಲ್ತದೆ ಎನ್ನ ಕೈ ತಪ್ಪುಲಗ ಈ ಮಲ್ತ ಅತ ಏರೆಗೆ ಬೋಡು ನಿಕ್ಕಲ ಖುಷಿ ಏರೆಗೆ ಬೋಡು ನಿಕ್ಕಲ ಎಡ್ಡೆಪ್ಪು ಐಕೆ ಐಕೆ ನಿಕ್ಲಿರುವೇರು ಪರ್ಪಡ ಬೇರೆಗೆ ಯಾನೆ ವಿಷ ಬಾರ್ದೆ ಚಂದು ಯಾನ್ ಎಂಚಿನ ಬಂಡ ದೈವಲುಂಡು ದೇವರುಂಡು ಬಂಡತ್ತ ತುಗ ನಿನ್ನ ದೈವ ದೇವರ ಕತ್ತರಿಕೆಯನ್ನು ಬದುಕವಡಿಗೆ ಐಕೆ ಆವಲ ಬಂತ ಇತ್ತಲ ಬಂತ ಎಲ್ಲಲ ಬಂತ ದೈವಲ ಇಚ್ಚಿ ದೇವರ ಇಚ್ಚಿ ಆ ಪಪ್ಪ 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 ಪರ್ಪುರ ಪೇರಿಗೆ ವಿಷ ಬಾರ್ದು ಕೊಡ್ತಾರೆ ಪಪ್ಪ ಸೋಲಿಗೆ ಜೋಗ್ಲಿಗೆ ಪೇರು ವಿಷ ಬಾರ್ದು ಕೊಡಿಯ ಅಂಚೆ ತಪ್ಪದು ದಾದ ಬರ್ತೀರಿಯ ತಪ್ಪು ಆಕೆ ಎನ್ನ ಕಣ್ಣೆದುರು ಉಳ್ಳೆರುತ್ತಾ ಅವು ಯಾಕಂತ ತಪ್ಪು ಐಕೆ ಐಕೆ ಆಕೆ ಬರ್ಬ ಬೇರೆ ಯಾರು ವಿಷ ಬಾರ್ದೆ ವಿಷ ಬಾರ್ಯ ಏನಿಗೆ ವಿಷ ಬಾಧೆ ಸುಂದರಿನ ಜೋಗ್ಲಿಗೆ ಪೇರು ವಿಷ ಬಾರ್ದು ಕೊಡಿಯ ಕೇಸಲು ಕೇಸಲು ಮಲ್ಪಲು ಲತ್ಯ ನಿನ್ನ ನೆತ್ತೆಯನ್ನು ಪಡೆದುಕೊಂಡ ಸತ್ತನಿನ ಜೋಕುಲು ಈ ನಟ್ಟು ಪರದೇಶಿಲು ಎನ್ನ ಜೋಕುಲು ಇಂದೇನು ಯಾರು ನಂಬೋಡ ನಂಬೋಡೆ ನಂಬೋಡೆ ನಾಗರಾಜರೇ 20 ವರ್ಷ ದುಂಗು ಇದನ್ನ ಜೀವನ ನಡೆಸಲ ಒಂಜಿ ಘಟನೆ ನೆನಪಂಪ್ಲೆ ಆರಿನ ಬಡಿದಿ ಅಮರ ಜೋಕ್ಲೆಗೆ ಜನ್ಮ ಕೊಡ್ದು ದೇವರ ಪಾತ್ರ ಸೇರಿದರು. ಪುಟ್ಟನಗನೆ ಅಪ್ಪನ ಮುಕ್ಕುತಿಂದ ದರಿದ್ರ ಜೋಕಲು ಕಣ್ಣೆದುರುಕ್ಕಲೆ ಬಲ್ಲಿ ಬಂದು ಏರು ಆ ರಡ್ಡು ಜೋಕ್ಲೆಲ್ಲ ಆಸ್ಪತ್ರೆ ವಾಚಿ ಮಂಡ ದಕ್ಕರೆ ಬಂಡರು. ಆಯಾ ರಡ್ಡು ಜೋಕ್ಲೆ ಪದೊಂದು ಎನ್ನ ರಿಕ್ಷರು ಬತ್ತಿ ವಿಷಯ ತೇರಿನ ಯಾನು ಆ ಜೋಕ್ಲೆ ರಕ್ಷಣೆ ಅಂತೂ ಎನ್ನ ಇಲ್ಲಲ್ಕುಲ್ಲ ಅಕ್ಲಿನ ಇರ್ನ ಕಣ್ಣೆದುರು ಬೆಲೆಪಾಡು ಬಂದು ಯಾನು ಕೇಶವನಂತ ಸಾಂಕ್ಯರ ಬಂಡೆ ಪರ್ಪುನ ಅಭ್ಯಸನ ಕೇಶವನ್ನಿ ಓಲು ಸತ್ಯನ ಬಾಯಿ ಪಡ್ಪಿರ ಅತ್ತು ಓಲು ವಿಷಯ ತೆರಿಪಾರ ಬಂದು ಪೋಡಿಕೆಡು ಅಪಕಪಕ ಬತ್ತು ಅರೆ ಕಾಸು ಕೊಡ್ದು ಅದನ್ನ ಬಾಯಿ ಮುಚ್ಚ ಒಂದಿತ್ತೆ. ಈ ಪಟ್ಟ ಸತ್ಯನಾ ಎನ್ನ ಜೋಕುಲು ಯಾ ತಪ್ಪುಲ್ತೆ ಜೋಕ್ಲೇನೆ ಯಾ ತಪ್ಪುಲ್ತೆ ನಿಖಲು ಬರ್ಪುಡ ಬೇರೆ ಯಾ ನಿಮಿಷ ಪಾಡ್ ಯಾ ತಪ್ಪುಲ್ತೆ ನಿಖ ಕೈ ಮುಗಿಯದಲ್ಲೇ ಎನ್ನ ಜೋಕ್ಲೇನು ಒರಿಪಲಕು ಕಾಕರ ಎನ್ನ ಜೋಕ್ಲೇನು ಒರಿತು ಕೊರುದು ಕಾಕರ. ನಾಗರಾಜರೇ ಇದನ್ನ ಜೋಕ್ಲೆ ಒರಿಪವನು ಆ ದೈವಗಳು ಸೇರ್ತಾನ. ಸ್ವಾಮಿ ಸತ್ಯನೇ ನಿಖಲ ಕಲೆ ಕಾಣಿಕ ತೆರಿಯದೆ ಯಾರು ನಿಖಲರಿ ಕತ್ತಲೆ ಕೋಡಿಡು ಬಾಡಿ ಯಾರು ಬರ್ತೀನಿ ತಪ್ಪು ಈಗ ಇಡಿಕಡಗ ಗೊತ್ತಾನೆ ನನ್ನದು ಬುಕ್ಕ ನಿಕ್ಲಕ್ಕೆ ಯಾರು ತುಡಲು ದೀದಿ ಯಾರು ನಿಖಲು ಬೆಳಗಾವುದು ಬರ್ತೆ ಎನ್ನ ಜೋಕ ನಿಂಗೆ ಒರಿಪಾದು ಕೊಡ್ಲೆ ದೈವನೇ ಯಾರು ಹೆಚ್ಚಿನ ಪಾಪಿನ ಬಣ್ಣ ಎನ್ನ ಸ್ವಂತ ಜೋಕಿಗೆ ಎನ್ನ ಕೈಯಾರ ಯಾರು ವಿಷ ಮಾಡಿ. ನಾಗರಾಜರೇ ಈರು ವಿಷ ಪಾಡ್ಯಾರ ಪಂಡಲ ಯಾನು ವಿಷ ಪಾಡ್ದುಜಿ ನಾಗರಾಜರೇ. ಅಂಚಿನ ವಿಷ ಪಾಡ್ನಂತ ಕಟುಕೆ ಯಾನತ್ತು ನಾಗರಾಜರೇ. ಯಾನ್ ಅಕ್ಷತನ್ ಮಸ್ತ್ ಪ್ರೀತಿ ಮಲ್ತೊಂದಿತ್ತೆ ಅಂಡ ಯಾನೋರಿ ನಿರ್ಗತಿಗೆ ಅಂಚೆ ನಿರುದ್ಯೋಗಿ ಓಲಿ ಎಂಕ್ ಬೇಲೆ ಜೀವನ ಗೊತ್ತಾಂಡ ಅಕ್ಷತ ಏನನ್ನು ದೂರ ಮಲ್ಪನ ಪೋಡಿಗೆಡು ಎಂಕ್ ಫಾರಿನ್ ಜಾಬ್ ಸೆಟ್ ಆತ ಬಂದು ಸುಳ್ಳು ಪಂಡೆ ಅಕ್ಕಲ್ ಇಲ್ಲು ಬತ್ತು ಸೇರಿಯ ಅಂಡ ಎನ್ನ ಅಸಹಾಯಕತೆ ತೆರಿನ ಈರು ಎನ್ನನ್ನು ಮಿಸ್ಯೂಸ್ ಮಲ್ತಾರೆ ಎನ್ನ ಕೈಯರ ಎನ್ನ ಭಾವ ಚಂದುನು ಇಲ್ಲಂತ ಪಿದೈ ಪಾಟ್ಪಾಯರು ಎನ್ನ ಅಕ್ಷತನ ಬ್ಯಾಡ್ಮಿಂಟನ್ ಚಾಂಪಿಯನ್ಶಿಪ್ ಕಣ್ಣನು ಮಣ್ಣು ಪಾಲು ಮಲ್ತಾರೆ ಇನಿ ಎನ್ನ ಕೈಯಾರ ಅಕ್ಕಳಿಗೆ ವಿಷ ಪಾಡ್ಯಾರ ಪನ್ನೊಂದುಲ್ಲ ಕಾಸು ಅಂತಸ್ತು ಇಂದ ಪೂರ ಏತು ದಿನ ಮುಕ್ಕುಲ ಪ್ರೀತಿ ದೆದುರು ಈನ ಕಾಸು ವಾ ಲೆಕ್ಕಗಿ ನಾಗರಾಜರೇ ಎಂಕೀರ್ನ ಕಾಸು ಓಲ ಬೊಚ್ಚಿ ಎಂಕು ಬೋಡಿತೀನಿ ಎನ್ನ ಅಕ್ಷತ ಎನ್ನ ಭಾವ ಎನ್ನ ಮಾಮ ಅಕ್ಕಲನೆದುರು ಈನ ಕಾಸು ವಾ ಲೆಕ್ಕಯೇ. ಹಲೋ ಹಲೋ ನಾಗರಾಜಪ್ಪ. ಹಾಂ ಪರ್ಸೆಟ್ ಈ ಪೊಳ್ಳಿ ಬಂಗಾರ ಬೋರ್ಡ್ ಮಾಡಿದ್ವಿ ನನ್ನ ರಟ್ಟು ಕೋಟಿ ರೂಪಾಯಿ ಅಡ್ವಾನ್ಸ್ ಇತ್ತು ಕಾಸು ತಿನ್ನಕ್ಕೆ ಇದಾದ ಪಂಡೆ ತೀರ್ಥ ವಸೂಲು ಮಲ್ತು ಯಾವ್ದಾದ ಮತ್ತೆ ನಿನ್ನ ಮಗಳು ಮಲ್ಲಿಕ ಸರಿ ತುಲಾ ಎನ್ನ ಬಾಲಿ ದಾಲ್ ಮಲ್ಪೋಡ್ಸಿ ನಿಕ್ಕೆ ನಿನ್ನ ಅಡ್ವಾನ್ಸ್ ಕಾಸತ್ತ ಯಾರು ಕೂಡ ಕೊರ್ಪೇಂಡೆ ಎನ್ನ ಬಾಲಿ ಬಿಡು ಎನ್ನ ಬಾಲಿ ದಾಲ್ ಮಲ್ಪೋಡ್ಸಿ. Hello you too late. Hello hello ತುಲೆ ಮಗ ಒಂದು ಏನು ಗೊತ್ತುಂಟಾ ಒಂದು ನಿನ್ನ ಅಣ್ಣೆ ಒಂದು ನಿನ್ನ ಅಕ್ಕ ಈ ತರ ಸತ್ಯ ವಿಷಯ ಗೊತ್ತಿದ್ದಂತೆ ಯಾರು ಮಗಳೇ ದೂರ ಇದ್ದಿತ್ತೆ ಅಕ್ಕಲಿ ಎಣ್ಣೆ ಜೋಕ್ಲು ಬಂದಕ್ಕೆ ನಿನಗೆ ಗೊತ್ತಲ್ಲ ಮಗ ಬಲೆ ಅಕ್ಕಲಿ ಎಣ್ಣೆ ಮುಟ್ಟಾರ ನನಗ ಏ ದೂರ ಹೋದಿಲ್ಲ ಮಗ. Thank you. ನೆಗತುಂಡ ತುಯ್ಯರೆ ನಾಗರಾಜರೇ, ಕಾಸು ಕಾಸು ಬಂದು ಕಾಸು ಆಸೆ ಮಾಡಿದು ದೈವದ ಬಳ್ಳಿ ಬಂಗಾರನ 4 ಕೋಟಿಗೆ ಡೀಲ್ ಮಾಡ್ತಾರೆ. 2 ಕೋಟಿ ಅಡ್ವಾನ್ಸ್ ತೆತ್ತೊಂಡವು ಇತ್ತೆ ಅವೇ 2 ಕೋಟಿ ಇನ್ನ ಮಗನ ಬದುಕು ಸರಿ ಮಾಡ್ತಾರೆ. ಅಪ್ಪನ ಪಲ್ಲೆ ಪಲ್ಲೆ ನಾಗರಾಜರೇ. ಸುಧಾಕರ ತಪ್ಪಲ್ತೆ, ಸುಧಾಕರ ಏನು ತಪ್ಪಲ್ತೆ. ಆನೆ ಎನ್ನ ಮಗಳು ತಪ್ಪು ಸಾಧಿದೆ ಪೋನಗ ಬುದ್ಧಿ ಬಂದು ಈ ಲೆತೋ ಬತ್ತ ಆಡ ಯಾನು ಆಡ ಯಾರು ನಿಕ್ಕಾನಿ ಬಾಯಿಗೆ ಬತ್ತಿಲಕ ನೆರೆಯೇ ಆನೆಯೇ ಎನ್ನ ಮಗಳಿಗೆ ಯಾನು ಬುದ್ಧಿ ಪಂತುಂದಾಂಡ ಇನ್ನು ಎನ್ನ ಮಗಳಿಗೆ ಯಾನು ಈ ಪರಿಸ್ಥಿತಿ ತೀಯರೆಜ್ಜನು ಸುಧಾಕರ ತೀಯರೆಜ್ಜನು. ಸುಧಾಕರ ಇತ್ತ ಗೊತ್ತಾಂಡ್ಯಾ, ಇತ್ತ ಗೊತ್ತಾಂಡೆ ಈ ಸಮಾಜಡು ನಿನ್ನ ಬೆಲೆದಾದ ನಿನ್ನ ಸಂಘಟನೆದ ಬೆಲೆದಾದ ಬಂದು ಇತ್ತ ಗೊತ್ತಾಂಡೆ. ಇತ್ತೆಲ್ಲ ಏತು ಕಾಸು ಅಧಿಕಾರ ಇದ್ದದು ದಾದ ಪ್ರಯೋಜನ ಪನಿಗೆ. ನಾಗರಾಜರೇ ಓಣಿಯ ಕಾಸು ಓರುಂಡು ಇನ್ನ ಎಲ್ಲಡಿಸಿನ ಬಂಗಾರ ಮತ ಇನ್ನ ತಂಗಡಿ ಪದ ಬಲ್ತಲಿ ಬ್ಯಾಂಕ್ ಅಡಿಸಿನ ಕಾಸು ಇನ್ನ ಸಿಗ್ನೇಚರ್ ಡೂಪ್ಲಿಕೇಟ್ ಮತ್ತು ಇನ್ನ ಮ್ಯಾನೇಜರ್ ವಸಂತಿ ಆ ಟೀಚರ್ನೇ ಪದ ಬಲ್ತಿ. ಇತ್ತೆ ಇತ್ತೆ ಮುಂದೆ ದಾರ ಒರಿದಿಜಿ, ಇದಕ್ಕೆ ದಾರ ಒರಿದಿ ಮುಲ್ಲು ಕೊರಿದ್ದೀನಿ ಸುಧಾಕರ ಕೊರಿದ್ದೀನಿ. ಎನ್ನ ಜೀವದ ಗಂಟು ಪೂಜಿ ಜೋಕ್ಲು ಉಲ್ಲೇರತ್ತ ಯಾತೆ ಯಾವ ಯಾತೆ ಯಾವ ಚುಟ್ಟಿಗೆ ಬಲೆ ಮಗ ನಿಖಲಿಲ್ಲ ಒತ್ತಿ ನಿಖಲಿಲ್ಲ ಒಂದು ಬಲೆ ನಿಖಲ ಬಲೆಮ್ಮ ಬಲೆ. ಎಂಕಲು ಓಡಲ ಬರ್ಪುಜ ಇಂಕಲು ಪೊಪ್ಪನ್ ಕೊಡ್ತು ಎಂಕಲು ಓಡಲ ಬರ್ಪುಜ. ಈ ಭೂಮಿದ ಬಿತ್ತು ಎಂಕ್ಲ ಜನ್ಮಕ್ಕೂ ಕಾರಣ ಈರು ಆಂಡ ಈ ಭೂಮಿದ ಮಿತ್ತು ಎಂಕ್ಲ ಎಂಚ ಬದುಕೊಡದು ಪಂಡದು ಕೊರ್ನಾರು ಅವು ಮೇರು ಮೇರು ಬಿಡ್ತು ಎಂಕ್ಲು ಓಡಲ ಬರ್ಪುಜ. ಕೇಶವ ನಿನ್ನ ಕೈಯತ್ತ ಕಾರೇ ನಾನು ಎನ್ನೋದಿಲ್ಲ ಎಲ್ಲ ಚೋಕ್ಲೇಟ್ ಹೆಂಗೆ ಕೊರು ಕೇಶವ, ಎಲ್ಲ ಚೋಕ್ಲೇಟ್ ಹೆಂಗೆ ಕೊರು ಕೇಶವ. ಅಲ್ಲೇ ಈ ನಿಕ್ಲ ಕುಚ್ಚಲೆ ಒಪ್ಪ ತುಂಬುಲವರಿಯೇ ಎತ್ತೀನಿ ಮಗ. ನಾಯ್ತು ನಿಕ್ಲು ಬೋಣಲ್ಲ ನೋಡಿ ಎಂಕ ಅಭ್ಯಾಸ ಆಚು ನಿಕ್ಲ ಬಾಬಾ ಎಂಕ್ಲ ಎಂಕ್ಲ ಪೋಪ್ರೆ ಬಾಬಾ ಎಂಗ್ಲ ಎಂಗ್ಲ ಬಾಬಾ ಬಾಬಾ ಎಂಗ್ಲ ಈ ಪಾಪಿ ಅಮ್ಮಿನಿಗ್ಲೇ ಬುರ್ಚ ಅಂದ ಮಗ ಇತ್ತೆಲ್ಲ ಕಾಸು ಅಧಿಕಾರ ಉಲೈಚಿ ಆಡ ఆయన ಯಾನ ಕೂಡ ಯಾನ ಸಂಪಾದನೆ ಮಲ್ಪೆ. ಎಂಕ್ಲಿಗೆ ಇನ್ನು ಆಸ್ತಿ ಬದುಕೂಲ ಬುಡ್ಚಿ ಎಂಕ್ಲಿಗೆ ಆಸ್ತಿ ಇಲ್ಲ ಪೊಪ್ಪನೆ ಎಂಕ್ಲಿಗೆ ಎಂಕ್ಲಿ ಪೊಪ್ಪ ಯಾವ ಇಂಕೇನೊತ್ತೆ ಮಲ್ಪೊಚ್ಚಿ ಮೇರೆ ಮುಡ್ದು ಎಂಕ್ಲು ಓಡೆಲ್ಲ ಬರ್ಪುಜ ಎಂಕ್ಲು ಇಲ್ಲ ಕಣ್ಣೆದುರಿ ಒಪ್ಪ ಅವಲತ್ತಿನ ನನ್ನ ಎಂಕ್ಲು ಈರು ಪಲ್ಲಾಕನೆ ಒಪ್ಪ ಪುಡ್ಚಿ ಯಾನ ಪಲ್ಲಕ್ಕೆ ಇತ್ತದು ಈತ ಮಾತ ಅನಾಹುತ ಆಯ್ನವೇ ಯಾವು ನನ್ನ ಎಂಚಿನ ಎತ್ತಿನಲ್ಲ ಅವು ಯಾನು ಪಲ್ಲೆಕತ್ತೆ ನನ್ನ ಎಂಚಿನ ಎತ್ತಿನಲ್ಲ ಅವು ಆರು ಪಲ್ಲೆಕ. ಕೋಟಿ ಜೀವರಾಶಿ ಬದುಕುನ ಈ ಭೂಮಿಡೆ ಭಗವಂತನ ಸಂಕಲ್ಪ ಇಜ್ಜಂದೆ ಒೌಲ ನಡಪುಜಿ ನರಮನಿ ಮಾತ್ರ ಯಾನೇ ಪಲ್ಲೆಕ ಆವಡು ಪನ್ಪಿನ ಮದೊಟ್ಟು ಮೆರೆಪಿ ಆಂಡ ಈ ಭೂಮಿದ ಮಿತ್ತು ಮಾತನ ನಡಪುನಿ ಆರು ಪಲ್ಲೆಕ್ಕ ಆರು ಪಲ್ಲೆಕ್ಕ. ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್ ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ Sun premium refine sunflower oil family star. Hi ಅಮ್ಮ, ಸಂಜೆ ತಿಂಡಿಗೆ ಹೊರಗೆ ಹೋಗನ್ವಾ? ಯಾಕೆ ಹೊರಗೆ ಹೋಗೋದು ಅಮ್ಮ? ತಿಂಡಿ ಬೇಕು. ಅಕ್ಕ, ನಂದಿನಿ ಪನ್ನೀರ್ ಮನೇಲಿರುವಾಗ 10 ನಿಮಿಷ ಸಾಕು ತಿಂಡಿ ತಯಾರಿಸೋಕೆ. ಪನ್ನೀರಲ್ಲಿ ತಿಂಡಿನಾ? ಹಸಿವನ್ನು ತಣಿಸಲು ಬೆಸ್ಟ್, ಮತ್ತೆ ಮತ್ತೆ ನೆನಪಿಸುವ ಟೇಸ್ಟ್. ನಿಮ್ಮ ಮನೆ ಮನದಲ್ಲಿ ಇರುವ ಪನ್ನೀರ್ ಪನ್ನೀರ್, ಪರಿಶುದ್ಧತೆಯ ಹೆಸರಿಗೆ, ರುಚಿಯಾದ ಅಡುಗೆಗೆ, ಬಗೆ ಬಗೆಯಾದ ತಿನಿಸಿಗೆ, ಪರಂಪರೆಗೆ ಹೆಸರಾದ ನಂದಿನಿ ಪನ್ನೀರ್. ಹೆಲ್ದಿ, ಟೇಸ್ಟಿ, ನ್ಯೂಟ್ರಿಷಿಯಸ್. ಮನ ಮನೆಗಳಲ್ಲೂ ನಂದಿನಿ.